ओम अज्ञानतिमिरान्धस्य ज्ञानाञ्जनाशलाकया चक्षुरुन्मिलितं येन तस्मै श्रीगुरुवे नमः। नमो विष्णुपादाय कृष्णपृष्ठाय भूतले श्रीमते भक्तिवेदान्त स्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्त वृंदा। हरे कृष्णा कृष्ण कृष्णा हरे हरे, हरे राम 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 हरे हरे। हरे कृष्ण माताजिला. So ನಮ್ಮನಿ ಭಕ್ತಿ ಶಾಸ್ತ್ರಿ ಯೂನಿಟ್ 1 ಅಧ್ಯಾಯ ವಂಚಿ ಯೂನಿಟ್ 1 ಮಣ್ಣ ವಂಚಿನತ ಅಧ್ಯಾಯದ ಆಚನೆತ ಅಧ್ಯಾಯ ಮುಟ್ಟ. ಓಕೆ, ಸೊ ನಮ್ಮನಿ ಮೂಜಿನೆತ್ತ ಬಣ್ಣ ನಾಲ್ನೆತ್ತ ಲೆಸನ್ ಎರಡನೇತ ಅಧ್ಯಾಯದ 12-42 ಮುಟ್ಟದ ಅದು ಒಂದು ಶ್ಲೋಕ ಉಂಡು. ಅವೇ ನಮ್ಮ ಇನ್ನಿ ಒಂದು ಚಾಪ್ಟರ್ ಒಂದಿಲ್ಲ. ಹರೇ ಕೃಷ್ಣ ಮಾತಾಡಿಲ್ಲ. ಸೊ ಹರೇ ಕೃಷ್ಣ. ಸೊ ಕೋಡೆದ ಒಂಜಿ ಕ್ಲಾಸ್ ಪಂಡ ಪೋತಿನ ಒಂಜಿ ಕ್ಲಾಸ್ ಆದಿತ್ತಂಡು ಐಟ್ ನಮ್ಮ ದಾನ ಮಾತ ತೆರಿ ಒಂದ ಅಂದವರ ನಮ್ಮ ತೂಕ ಐತ ಬೊಕ್ಕ ಈತ ಒಂಚಿ ದಾದ ಒಂಚಿ ಕ್ಲಾಸ್ ಉಂಡು ಅವೇನ ನಮ್ಮ ತೆರಿ ಇತ ತುಲೆ ಒಂಚಿನೆತ್ತ ಘಟಕ ಪಂಡ ಫಸ್ಟ್ ಅಧ್ಯಾಯ ಯೂನಿಟ್ ದಾದ ಉಂಡು. ಒಂಜಿನೆತ್ತ ಚಾಪ್ಟರ್ ಒಂಜಿನೆತ್ತ ಅಧ್ಯಾಯಡ್ ಆಚನೆತ್ತ ಅಧ್ಯಾಯ ರೈಟ್. ಅವು ಅಧ್ಯಾಯಡ್ ಇಕ್ಲೆಗ್ ನಾಲ್ ಯಾನ್ ಓಪನ್ ಬುಕ್ ಪ್ರಬಂಧ ಬರೆಯರೆ ಕೊರ್ಪ ಐಟ್ ಒವ್ವಾಂಡಲ ರಡ್ಡೆನ್ ಬರೆಯ ಆಚಿ ಚಾಪ್ಟರ್ ಪಂಡ ಮೋಸ್ಟ್ಲಿ ನನಲ ಮೂಚಿ ತಿಂಗೊಲುಪ್ಪು. ಸೊ ಯಾನ್ ಒವ್ವಾಂಡಲ ಒಂಚಿ ದಿನ ನಿಕ್ಲೆ ಕೊರ್ಪ ಪ್ರಬಂಧನ್ ಬರೆಯರೆ ಐಟ್ ಅಟ್ಲೀಸ್ಟ್ 8 ವರ್ಡ್ಸ್ ಅಂದ್ ಅನ್ಪನ್ಪ ಕರೆಕ್ಟ್ ಆದ ಆತ್ ಬರೆದ ಯಾನ್ ಫುಲ್ ಮೆಸೇಜ್ ಪಾಡು 8 ವರ್ಡ್ಸ್ ಬೋಡು ಇರ್ನ ಪ್ರಬಂಧ ದಾದ ಮಾತ ಇಂಪಾರ್ಟೆಂಟ್ ಉಂಡು. ಅವೆನ್ ಮಾತ ನಿಖಿಲ್ ಬರೆದ್ ಒವ್ವೇ ರೆಡ್ 4 ಕ್ವೆಶ್ಚನ್ ಕೊರ್ಪೈಟ್ ರೆಡ್ ಕ್ವೆಶ್ಚನ್ ಉತ್ತರ ಬರೆಯೋಣ ನಿಖಿಲ್. ಒಂಜಿ ಮೂಜಿ 4 ತಿಂಗಳು ಆಪುಂಡು. ಸೊ ಅಂಚಾದ್ ಮೆಲ್ಲ ಇಕ್ಲೆ ಫುಲ್ ಭಗವದ್ಗೀತೆ ದಾದೊಂಡು ವಂಚಿನೆತ್ತ ಆಜ್ನೆತ್ತ ಅಧ್ಯಾಯ ಮುಟ್ಟ ಇಜಿಂಡ ಫಸ್ಟ್ ನಮ್ಮ ಇತ್ತ ದಾದ ಕಂಪ್ಲೀಟ್ ಆತಂತುಲೆ ಐಟರ್ದು ನಮ್ಮ ಪ್ರಶ್ನೆ ಓಕೆ. ಎಸ್ ಹರೇ ಕೃಷ್ಣ ಮಾತಾಡಿಲ್ಲ. ಸೊ ಇತ್ತ ನಮ್ಮ ಓಕೆ. ಸೊ ಎಸ್ ಯಾನ್ ಕೋಡದ ಕ್ಲಾಸ್ ಒಂಚಿ ಭಕ್ತಿ ವೃಕ್ಷ ಮಲ್ದಿತ್ತ. ಯಾನ್ ಆಲ್ರೆಡಿ ಗ್ರೂಪ್ ಮಲ್ದೆ ಮುಕ್ಕ ನಿಕ್ಲೆಗ್ ಏರೇರ್ನ ಗ್ರೂಪ್ ಉಂಡು ಐಕೈಕ್ ಆಡ್ ಮಲ್ತೆ ಬಿಕಾಸ್ ಆಟೋಮ್ಯಾಟಿಕ್ ಆದ್ ಮಲ್ಪುನ್ ಯಾನ್ ಸ್ವತಃ ಮಲ್ಪುನ್ ಆಗ್ತ ಅದಕ್ಕೋಸ್ಕರ ಸ್ವಲ್ಪ ಆಡ್ ಆದುಲ್ಲಾರ ಅಲ್ಪನೆ ಒಪ್ಪುಲೆ ಅಂದ್ ಯಾನ್ ರಿಕ್ವೆಸ್ಟ್ ಮಲ್ಪುಲೆ. ಲಾಸ್ಟ್ ಕ್ಲಾಸ್ ಏರ್ ಇತ್ತಿಜೇರ್ ಅಕ್ಕಲ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಲಾಸ್ಟ್ ಕ್ಲಾಸ್ ಪೋತಿನ ವಾರ ಏರ್ ಇತ್ತಿಜೇರ್ ಏರ್ ಭಕ್ತಿ ವೃಕ್ಷ ಆಡ್ ಆತ್ ಜಾರ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಎಸ್ ಹರೇ ಕೃಷ್ಣ. ಲೀಲಾಧರ್ ಪ್ರಭುಜಿ ಗೊತ್ತೇರು ಮುಂಜೆ ಜನನ ದೀಕ್ಷಿತ್ ಪ್ರಭುಜಿ ಬಾಕಿ ಮಾತ ಜನಕ್ಕೆ ಆಡ್ ಆತಾರ ರೆಡ್ ಜನ ಉರಿದಿನತೆ. ಓಕೆ ಎಸ್ ಒಂದು ಸ್ಕ್ರೀನ್ ಶಾಟ್ ತಂದೆ. ಸೊ ನಿಕ್ಲೆ ನಾನು ಆಡ್ ಮಲ್ಪ ಭಕ್ತಿ ಈವನ್ ದಟ್ ಈಸ್ ಇಂಪಾರ್ಟೆಂಟ್ ದಾಯಕ್ ಪಂಡ ಅಲ್ಪ ಐಟಿಡ್ದಲ ನಿಕ್ಲೆಗ್ ಮಾರ್ಕ್ಸ್ ಉಂಟು. ಈವನ್ ಫಾರ್ ದ್ಯಾಟ್ ಯು ಹ್ಯಾವ್ ಮಾರ್ಕ್ಸ್. ಓಕೆ ಅವು ಖಾಲಿ ಒಂಚಿ ಗ್ರೂಪ್ ಬತ್ ಪಾತರ್ನ ಅಂಚತ್ ಐಕ್ಲ ಮಾರ್ಕ್ಸ್ ಉಂಡು. ದಟ್ ಈಸ್ ಆಲ್ಸೋ ಕೌಂಟೆಡ್ ಭಕ್ತಿ ಶಾಸ್ತ್ರಿ. ಓಕೆ ಅದಕ್ಕೋಸ್ಕರ ದಟ್ಸ್ ಆಲ್ಸೋ ವೆರಿ ಇಂಪಾರ್ಟೆಂಟ್. ಓಕೆ ನಮ್ಮ ಒಂದೆನ್ ಸ್ಟಾರ್ಟ್ ಮಲ್ಪ ಮಾತೆಲ್ಲ ವಿಡಿಯೋ ಆನ್ ಮಾಡ್ಕೊಡಂಗೆ ಅನ್ಕೇನು. ಓಕೆ ಎಸ್. ಸೊ ಹರೇ ಕೃಷ್ಣ.
ಎಸ್ ಕೋಡದ ಚಾಪ್ಟರ್ಡ್ ನಮ್ಮ ಪಂಡ ಪೋತಿನ ಕ್ಲಾಸ್ ದಾದ ಒಂಜಿ ಕಲ್ತದ ಇವನ್ ನಮ್ಮ ರೀಕ್ಯಾಪ್ ಮಲ್ಪುಗ ಎಸ್ ಹ್ಯಾಂಡ್ ರೈಸ್ ಮಲ್ತು ಪನ್ಲೆ ಓ ನಿಕ್ಲೆಗ್ ಓ ಒಂಜಿ ಟಾಪಿಕ್ ನೆನಪುಂಡು ಒಂಜೊಂಜಿ ಜನ ಒಂಜಿ ಟಾಪಿಕ್ ಇತ್ತ ಮಾತಾರ್ಲ ಹ್ಯಾಂಡ್ ರೈಸ್ ಮಾತಾರ್ಲ ಒಂಜಿ ಟಾಪಿಕ್ ಓಕೆ ನೀತ ಕ್ಲಾಸ್ ಎಸ್ ಅನಿತಾ ಮಾತಾಜಿ ಆಶಾ ಮಾತಾಜಿ ವರ್ಣಾಶ್ರಮ ಪಂದಿತ್ತಾರೆ ಬ್ರಾಹ್ಮಣ ಬೊಕ್ಕ ಕ್ಷತ್ರಿಯ ಬೊಕ್ಕ ಶೂದ್ರ ಅಕಲ್ನಪುರ ಏನೇನೋ ಕ್ವಾಲಿಟಿ ಉಂಡು ಅಕ್ಲು ಏನೇನ ಮಲ್ಪೊಡು ಪಂದ್. ಸೊ ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಎಸ್ ಶ್ರೀಲೇಖಾ ಮಾತಾಜಿ ಯಾನ್ ಅವೇ ಪಂದ್ ವರ್ಣಾಶ್ರಮದ ಬೊಕ್ಕ ಇಂದ್ರನ ಪುದರ್ ಪುರಂದರ ಇಂದ್ರನ ಪುದರ್ ಅವು ಪಂದಿತ್ತಾರೆ ಬಲಿ ಚಕ್ರವರ್ತಿ ಮಧುಸೂದನ ಪಂತ ಮಧು ರಾಕ್ಷಸನ್ ಕುರು ಕೇರ್ಪಿನ ಪಂದಿತ್ತಾರೆ ಬೊಕ್ಕ ನಮ್ಮ ಕ್ರಪೇಟ್ ಕೃಷ್ಣನ ಆಶ್ರಯದ ನೋಡು ಕೃಷ್ಣನ ಅರ್ಜುನನ ಮಾರ್ಗದರ್ಶನ ಕೊರ್ಪೇರು ಅವು ಪುರ ಪಂದಿತ್ತಾರೆ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಸುಕನ್ಯಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಅವು ವರ್ಣಾಶ್ರಮ 4 ಉಂಡತೆ ಬ್ರಹ್ಮಚರ್ಯ ಗೃಹಸ್ಥ ಬೊಕ ವನ ಅಂಡ್ ಲಾಸ್ಟ್ ಒನ್ ಸನ್ಯಾಸ ಐತವ ನಮ್ಮ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಅವು ಒಂದು ಅರ್ಜುನನ ಒಂದು ವರ್ಣ ಅವು ಮಾತಾ ವರ್ಣ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಬೊಕ ಶೂದ್ರ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸವಿತಾ ಮಾತಾಜಿ ಅರ್ಜುನನ ಸಂದಿಗ್ಧತೆ ಪಂಡ ಅನಿರ್ಣಯ ಪಂಡಯಾನಿ ಅಕಲೆ ಯುದ್ಧ ಮಲ್ಪೊಡ ಅಕಲೆ ಪೆರೋಡ ಅಕಲೆ ನೆನ್ಪಿರ್ಪೆರ ಪುರ ಗೊಂದಲ ಅನಗತ್ಯ ಹಿಂಸಾಪಿನಕ್ಕೆ ಪಾಡು ಪುಪ್ಪೆ ಸನ್ಯಾಸ ದಿಟ್ಟೊಂದು ಅಂಚ ಪುರ ಬಂದ್ಪೇರು. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಎಸ್ ಅರ್ಜುನನ ಸಂದಿಗ್ಧತೆ. ಎಸ್ ವಸಂತಿ ಮಾತಾಜಿ ಆಡ್ ಮಲ್ಪರ ಓವಂಡಲ ಅವು ಕಾರ್ಪಣ್ಯ ದೋಷ ಪಾತ ಸ್ವಭಾತ ಐತಾವು ವಿವರಣೆ ಕೊರಿಯರು ಬೊಕ್ಕ ಜನ್ಮ ಮೃತ ಜಲ ವ್ಯಾಧಿ ದುಃಖ ದೋಷ ದರ್ಶನ ಇದರಿಂದ ನೆಟ್ಟು ತಪ್ಪಿಸರೆ ಕೃಷ್ಣಗ ಶರಣಾವೋಡು ನಮ್ಮ ಗುರುನ ಕೈ ತಲ್ಪೋಡು ಗುರುನ ಜ್ಞಾನಗೆ ನಮ್ಮ ಕಾರ್ಪಣ್ಯ ದೋಷ ಪರಿಹಾರ ಮಾಡ್ತೀವಿ. ಆಯ್ತು. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಓಕೆ ಸೊ ಅವ್ ಮಾತಾ ನಮ್ಮ ತೂದಿತ ಕೋಡೆದ ಒಂಜಿ ಪಂಡ ಪೋತಿನ ವಾರಡ್ ಅವ್ ಮಾತ ನಮ್ಮ ಅರ್ಜುನನ ಸಂದಿಗ್ಧತೆ ಬೊಕ್ಕ ವರ್ಣಾಶ್ರಮ ಧರ್ಮದ ವಿಚಾರ ಬೊಕ್ಕ ಅವನ್ ಮಾತ ನಮ್ಮ ತೂದಿತ್ತ. ವರ್ಣಾಶ್ರಮ ಧರ್ಮದ ತತ್ವಗಳನ್ನು ವಿವರಿಸಲಾಯಿತು. ವರ್ಣಾಶ್ರಮ ಧರ್ಮದ ತತ್ವಗಳಿಗೆ ಅನುಗುಣವಾಗಿ ಅರ್ಜುನನು ಯುದ್ಧ ಮಾಡದೆ ಇರಲು ಕೊಟ್ಟ 4 ಕಾರಣಗಳ ಚರ್ಚೆ. 4 ಕಾರಣವು ಉಂಡು ಆಯ್ತ ಒಂಜೊಂಜಾದ ನಮ್ಮ ಚರ್ಚೆ ಮಾಡಿತ್ತ. ಓ 4 ಕಾರಣ ಸುಂದರ್ ಶೆಟ್ಟಿ ಪನ್ಪರ ಓ 4 ಕಾರಣ ಅರ್ಜುನ ಫೈಟಿಂಗ್ ಮಲ್ಪುಜ ಅಂತಂದ್ರೆ ಸ್ವಾತಿ ಮಾತಾಜಿ. ಸಹಾನುಭೂತಿ, ಪಾಪದ ಚಟುವಟಿಕೆಗಳ ಭಯ, ವಂಶನಾಶ, ಅನುಕಂಪವಿಲ್ಲ ಬೊಕ್ಕ ಇಂಡಿಸಿಷನ್. ಥ್ಯಾಂಕ್ ಯು ಮಾತಾಜಿ. ಓಕೆ ಅಂಚಿನ 4 ಒಂದೇನ ಕೃಷ್ಣ ಅಣ್ಣ ಅವೇನ ಕೃಷ್ಣ ಕನ್ಪೇರ್ ಅರ್ಜುನ 4 ಕಾರಣ. ಓಕೆ ಆಯ್ತಾ ನಮ್ಮ ಡೀಟೇಲ್ ಆದ ಒಂಜೊಂಜಾದ ಮತ್ತೆ ಚರ್ಚೆ ಮಾಡ್ತೊಂದಿಲ್ಲ ಮಾತ ಒಂಚಿತ್ತು. ಓಕೆ ಎಸ್ ಮೊಕ್ಕ ಯುದ್ಧ ಮಾಡದೆ ಇರಲು ಕೊಟ್ಟ 4 ಕಾರಣ ಅರ್ಜುನನ ಸಂದಿಗ್ಧತೆ ಮತ್ತು ಕೃಷ್ಣನಿಗೆ ಶರಣಾಗತಿ, ಕಾರ್ಪಣ್ಯ ದೋಷ, ಸ್ವಭಾವ. ಓಕೆ ಅವ್ ಮಾತ ಪಾಪದ ಚಟುವಟಿಕೆ. ಓಕೆ ಧರ್ಮ ಸಮೂಢ. ಓಕೆ 4 ಪಂತಾರ್ನಿಕಲ್ ಆಲ್ರೆಡಿ ಅನಿರ್ಧಾರ ಅವಲ್ಲ ಪನ್ಪೇರ್ ಅದ ಬೊಕ್ಕ ಸ್ವಲ್ಪ ಸೆಕೆಂಡ್ ಕೃಷ್ಣನು ಅರ್ಜುನನ ಅನುಕಂಪ ವಾದವನ್ನು ಸೋಲಿಸುತ್ತಾನೆ. ಒಂಜಿ ಅನಾಲಜಿ ಕೊರ್ಪೆರ್ ಪ್ರಭುಪಾದ್ ಅರ್ನ ಭಾವಾರ್ಥಡ್
ಆತ್ಮಕ್ಕೆ ಯಾವುದು ಹುಟ್ಟಿಲ್ಲ, ಸಾವು ಎನ್ನುವುದು ಇಲ್ಲ ಪನ್ಪಿನ. ನಾ ಜಾಯತೆ ಮ್ರಿಯತೆ ವಾ ಕದಾಚಿನ್. ಅದೇ ಕೃಷ್ಣ ಅರ್ಜುನಾಗ ಪನೊಂದುಲ್ಲೇರು ಒಂದೆತ್ತ ಬಗ್ಗೆ ಮುಲ್ಪ ಒಂಜಿ ಪಿಕ್ಚರ್ ತೋಜು ನಿಕ್ಲೆಗ್ ಓ ಪಿಕ್ಚರ್ ಏರಾಂಡಲ ಎಕ್ಸ್ಪ್ಲೈನ್ ಮಲ್ಪೊಲಿ ಅವ್ ಪಿಕ್ಚರ್ ದಾದ ತೋಜುಂದು ನಿಕ್ಲೆಗ್ ಅವ್ ಪಿಕ್ಚರ್ಡ್ ಅಂದ್ ಒಂದ್ ನಿಮಿಷ ಬರ್ಕೊಂಡಿದ್ದೆ. ಎಸ್, ಒಂದು ಪಿಕ್ಚರ್ ಏರಾಂಡಲ ಎಕ್ಸ್ಪ್ಲೈನ್ ಮಲ್ಪೊಲಿಯ. ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಒಂಜಿ ಮನುಷ್ಯ ನೆಟ್ಟು ದೋಣಿ ಪೋಂದು ದೋಣಿ ಬಿಡೊಂದು ಪೇರು ಬೊಕ್ಕೊಂಜಿ ಒರಿ ಮನುಷ್ಯ ಅವರು ನೀರುಡು ಮುರ್ಕುದಿನ ಕೈ ಮಿತ್ತು ತೋಜುಂಡು. ಆ ದೋಣಿ ಡುಪ್ಪುನ ಜನ ಅರೆಗ್ ಒಂಜಿ ಒಂದು ಡ್ರೆಸ್ ತೋಜ ಒಂದುಲ್ಲೆ ರೈ ಅವೇನ್ ಪತ್ತದು ಬರೋಲಿ ಬಂಡದು ಬೊಕ್ಕ ಆ ಸೈಡ್ ಲ ಒಂಜಿ ಕೈ ತೋಜುಂಡು ಮಾತಾಜಿ. ಒಂದು ಎಸ್ ಆರ ಅವ್ ಮನುಷ್ಯನ್ ಸೇಫ್ ಮಲ್ಪೆರೆ ಪೋದು ದಾದ ಮಲ್ತೊಂದಿರ್ಲಿ ಅಲ್ಪ ಅಂಗಿನ್ ಪತ್ತೊಂದಿರ್ಲಿ ಅಂಗಿ ಪತ್ತೊಂದುಲ್ಲೆ ಆಕ್ಚುಲಿ ಯಾರನ್ನ ಕೈ ಪತ್ತೊಂದು ನಡೀತೇನೆ ಕರೆಕ್ಟಾ? ಸರಿ ಯಾ ನೀರ್ನ ಕುಂಟುನ್ ಪತ್ತೊಂದು ನೋಡಿ ಇರೇನ್ ಪತ್ತೊಂದು ನೋಡು ಮುಲ್ಪ ಕುಂಟುನ್ ಪತ್ತೊಂದೆ. ಸೊ ನಮ್ಮ ಸಹಾನುಭೂತಿ ಅಂಚಿನ ಒಂಜಿ ಜನಕ್ಕೆ ಅವಾರ್ಡ್ ಕೊರ್ಪೆರ ಒಂದು ಕೊರ್ಪೆರ ಶಿಕ್ಷೆ ಕೊರ್ಪೆರ ಶಿಕ್ಷೆನೆ ಕೊರ್ಪುನ ಅಂದ್ ಅವು ಅವಾರ್ಡ್ ಅತ್ ದಾಯಿಗ್ ಬಿಕಾಸ್ ಅವೊಂಜಿ ಫೂಲಿಶ್ ಆಕ್ಟ್ ಪಂಡ ಮೂರ್ಖತನ ಅದಕ್ಕೋಸ್ಕರ ಭಗವಂತ ಪಂಡೇರ ಅರ್ಜುನಾಗ ಇಂಚ ಪಂಡ ಇಂಚನೆ ನಮ್ಮ ಉಂದೆನ ದೇಹನ ಬಚಾವ್ ಮಲ್ಪೆರ ತೂವೊಂದುಲ್ಲ ಅರ್ಜುನ ಎನ್ನ ಅಜ್ಜ ಎನ್ನ ಒಂದು ಗುರು ಅಂದೆನ್ನದು. ಬಟ್ ಈ ಖಾಲಿ ಅಂಗಿನ್ ಪಿದಾಯ್ದ ಬಾಡಿನ್ ತೂವೊಂದುಲ್ಲ ಉಲೈದ ಶರೀರನ್ ಉಲೈದ ಒಂಜಿ ಆತ್ಮನ್ ತೂವೊಂದಿಚ್ಚ. ಆತ್ಮ ಪನ್ಪಿನ ದಾದ ಉಂಡು ಐ ಪುಟ್ಟುಲ ಇಜ್ಜಿ ಸಾವುಲ ಇಚ್ಚಿ ಪಂಡ ಪುಟ್ಟುನ ಇಚ್ಚಿ ಐತ ಒಂಜಿ ಸಾವುಲ ಇಚ್ಚಿ ಅವ್ ಶಾಶ್ವತವಾತಿನ. ಐಕೋಸ್ಕರ ಈ ಜಸ್ಟ್ ಒಂಜಿ ಅಂಗಿನ್ ಚೇಂಜ್ ಮಲ್ಪರ ಅಕಲ್ನ ಒಂದುಲ್ಲ ಜಸ್ಟ್ ಬಾಡಿನ್ ಕಟ್ ಮಲ್ಪೊಲಿ ನಮ್ಮ ಆತ್ಮನ್ ಕಟ್ ಮಲ್ಪರ ಆಪುಜಿ. ಬಾಡಿನ್ ನಮ್ಮ ಒಂಜಿ ಬೆಂಕಿಡ್ ಪಾಡೊಲಿ ಫುಲ್ ಬರ್ನ್ ಆಪುಂಡು ಅಂಡ ಆತ್ಮ ಅವರ ಸಾಧ್ಯ ಇಚ್ಚಿ ಅವೆನ ಸಹಾನುಭೂತಿ ಅಂದ ಅರ್ಜುನ ಸಹಾನುಭೂತಿ ಅರ್ಜುನ ಸಹಾನುಭೂತಿ ಇತ್ತಂಡ ಅನುಕಂಪ ಇತ್ತಂಡ. ಎಸ್ ಅನುಕಂಪ ಎಡ್ಡೆ ಮಾತರೆಗ್ಲು ಒಪ್ಪೋಡು ಆಂಡ ಐತೆ ಆ ಅನುಕಂಪ ತೊಚ್ಪಾವನ ಒಂಜಿ ಬೊಡ್ಚಂದಿನ ಜಾಗಡ್ ಪಂಡ ಒಂಜಿ ದೇಹದ ಮಿತ್ತ ದೇಹ ಒಂಚತ್ತ ಇನ್ನೊಂಜಿ ದಿನ ಅವದಾದ ವೇಸ್ಟ್ ಅವ್ ದೆತ್ತು ದಕ್ಕುನಾನೆ ಓವ್ ಇಂಪಾರ್ಟೆಂಟ್ ಅವು ಉಲಾಯಿತ್ತಿನ ಆತ್ಮ. ದಟ್ ಈಸ್ ವೆರಿ ಇಂಪಾರ್ಟೆಂಟ್. ಅದಕ್ಕೋಸ್ಕರ ನಮ್ಮ ಎಂಚ ಅವು ಜನನ್ ಪಿದಾಯ್ ಪಣ ಪಿದಾಯಿ ಗೆಪ್ಪುನ ಬದಲ್ ಅಂಗಿನ್ ಮಾತ್ರ ಗೆತ್ತೊಂದಿರ್ಲೇರ ಅಂಚನೆ ನಮ್ಮ ಆತ್ಮನ್ ಬುಡ್ದು ಖಾಲಿ ಒಂದು ದೇಹನ್ ಎಂಚ ಪ್ರೊಟೆಕ್ಟ್ ಮಲ್ಪುಲ ಅವೆನ್ ತೂವೊಂದುಲ್ಲ ನಮ್ಮ. ಯಾನ್ ಎಂಚ ಒಂದು ದೇಹನ್ ಜಾಸ್ತಿ ಆಯುಷ್ ನನ್ನ ಆಯಸ್ಸು ಜಾಸ್ತಿ ಮಲ್ಪರೆ ತೂವೊಂದುಲ್ಲ ಯಾನ್ ಎಂಚ ಒಂದು ಇಂದ್ರಿಯನ್ ಭೋಗ ಮಲ್ಪರೆ ತೂವೊಂದು ಆಂಡ ಆತ್ಮನ್ ಯಾನ್ ತೂವೊಂದಿಚ್ಚ ಅವೆ ಮುರ್ಕೊಂದುಂಡು ಒಂದು ಭೌತಿಕ ಜಗತ್ತಡು ಅಂದ್ ಭಗವಂತ ಶ್ರೀಕೃಷ್ಣ ಅನ್ಪೆರ. ಐಕೋಸ್ಕರ ಪ್ರಭುಪಾದ್ ಮುರ್ಕೊಂಚಿ ಅನ್ನಲ್ಲಚಿ ಬರ್ತ ಧ್ರುವಂ ಜನ್ಮ ಮೃತಸ್ಯ ಚ. ಹುಟ್ಟಿದವನು ಸಾಯಲೇಬೇಕು. ಅದೇ ಒಂದು ನಿಯಮ ಮಾತರೆಗ್ಲ ಒಂಥರ ಹಾಕೊಂಡು ಸಾವು ತುಂಡ ನಮ್ಮ ಕಾಪುಚಿ ಆಂಡ ಒಂದು ನಿಯಮದ ಲೆಕ್ಕ ರೈಟ್. ಮಂಜತ್ ನೆನೊಂಜಿದೇನ ಮಾತಾರ್ಲ ಸೈಯೋಡು ಮೃತ್ಯು ಸರ್ವ ಹರಶ್ಚಾಹಂ ಅಂತ ನಾವು ಮೃತ್ಯು ದಾದ ಮಲ್ಪುಂಡು ದಾದಂಡೆಲ್ಲ ಬುಡ್ದು ಪೋಪುಂಡ ನಿಕ್ಲೆಗ ಆತ ಪೋಪುಂಡು ಆಯ್ತಾ ಬಗ್ಗೆ ಮಲ್ಪ ಅಂತ. ಓಕೆ ಮೊಕ್ಕ ಪುಟ್ಟಿದೇನ ಸೈಯೋಡು ಸೈತಿ ಬೊಕ್ಕ ಕುಡವರ ಪುಟ್ಟೋಡು ಒಂದು ಭೌತಿಕ ಜಗತ್ತಡು ಭಕ್ತಿಯೋಗ ಇಜ್ಜಿನ ಕುಡವರ ನಮ ಪುಟ್ಟೋಡು ರೈಟ್. ಅವು ಒಂದು ಒಂಜಿ ನೆತ್ತ ಅರ್ಥ. ಎಸ್ ಏರಾಂಡಲ ಒಂದೇನು ಓದನ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಎಸ್ ಅನಿತಾ ಮಾತಾಜಿ.
ಶ್ರೀಕೃಷ್ಣನ ಅರ್ಜುನರ ಅನುಕಂಪದ ಪಾಪವನ್ನು ಸೋಲಿಸುತ್ತಾನೆ. ಜ್ಞಾನ 2:11-30. ಜೀವಿ ಇರುವ ಸ್ವರೂಪದ ಕಾರಣದಿಂದ ಅದನ್ನು ಕೊಲ್ಲುವುದು ಸಾಧ್ಯವಿಲ್ಲ. ಏಕ ದೇಹವನ್ನು ಬಹುಕಾಲ ಉಳಿಸುವಂತಿಲ್ಲ, ಶಾಶ್ವತವಾಗಿ ರಕ್ಷಿಸುವುದು ಸಾಧ್ಯವಿಲ್ಲ. ಆದ್ದರಿಂದ 2 ದೃಷ್ಟಿಗಳಿಂದಲೂ ಶೋಕಕ್ಕೆ ಕಾರಣವೇ ಇಲ್ಲ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಓಕೆ, ಸೊ ಅಂಚಾದ ಮುಲ್ಪ ಶೋಕಕ್ಕೆ ಕಾರಣವೇ ಇಲ್ಲ ಅಂದ ಭಗವಂತ ಪನೊಂದಿರ್ದೆ. ಅರ್ಜುನ ದಾದ ಮಲ್ತೊಂದಿತ್ತಾರ ಮುಲ್ಪ ಅರ್ ಖುಷಿಟ್ಟಿತ್ತಾರ. ಹೌ ವಾಸ್ ಹಿ? ಬೇಜಾರಿಡಿತ್ತೆ. ಸೈಕೋಸ್ಕರ ಭಗವಂತ ಪಂತೀರಿ ಬೇಜಾರ ಒಂದಿಲ್ಲ ಅರ್ಜುನ ಆಂಡ ಮುಲ್ಪ ಇಂಕ್ ಓಲ್ಲ ಬೇಜಾರ ಆಪಿನ ಲೆಕ್ಕ ದಾಲ್ಲ ತೋಚುಂದಿಚ್ಚಿ ಅಂದ್ ಭಗವಂತ ಪಂತಾರ. ದಾಯಿಗ್ ತುಲ ಆತ್ಮಶಾಶ್ವತ ಒಂದು ದೇಹದಾದ ಉಂಡು ಅವ್ ಗಡಿಗರ ಪುಟ್ಟುಂಡು ಗಡಿಗೊರ ಸೈ ಉಂಡು. ಸೊ ಯು ನೀಡ್ ನಾಟ್ ಗಡಿಗೊರ ಒಂದು ಮಲ್ಪೊಡು ಒಂದಿ ದಾಲ್ಲ ಇಜ್ಜಿ ಅಂಡ್ ಆತ್ಮದಾದುಂಡು ಅವ್ ಶಾಶ್ವತವಾದುಂಡು. ಇನಿ ನಿಕ್ ಒಂಜಿ ಟೈಪ್ ದ ದೇಹ ತಿಕ್ಕುದು ಎಲ್ಲನೇನೋ ಒಂಜಿ ಟೈಪ್ ದ ದೇಹ ತಿಕ್ಕು. ಇನಿ ನಿನ್ನ ಸಂಬಂಧಿಕರುಪ್ಪು ಎಲ್ಲೆ ಬೇತೆ ಇರ್ಲ ಉಪ್ಪು. ಸೊ ಅಂಚಾದ ಸಂಬಂಧ ಬೊಕದಾದ ಉಂಡು ಭಗವಂತ ನಮ್ಮ ಒಂದು ಪ್ರಕೃತಿದ ಒಟ್ಟು ಬತ್ತಾಯಿ ಬೊಕ್ಕ ನಮಗ್ ಬೇತೆ ಬೇತೆ ಒಂಜಿ ಒಂದು ಸಂಬಂಧ ಅವ್ ಮತ್ತೆ ತಿಕ್ಕೊಂಡು ಒಂದು ಭಗವಂತ ಅಂತಾರ್ಲೆ. ಓಕೆ, ಒನ್ ಸೆಕೆಂಡ್. ಓಕೆ, ಎಸ್. ಎರೆಗಾಂಡಲ ಮುಲ್ಪ ಮುಟ್ಟ ಡೌಟ್ ಉಂಡು ಎರೆಗಾಂಡಲ. ಇತ್ತ ಪಂತಿನ ಎರೆಗಾಂಡಲ ಡೌಟ್ ಉಂಡ? ಅನ್ಮ್ಯೂಟ್ ಮಾಡ್ತಿಲ್ಲ ಮಾತಾಜಿ. ಆತ್ಮ ಸಾಕ್ಷಾತ್ಕಾರ ಪಂಡ ತಾದು ಮಾತಾಜಿ. ಸೆಲ್ಫ್ ರಿಯಲೈಸೇಷನ್ ಆತ್ಮ ಸಾಕ್ಷಾತ್ಕಾರ ಪಂಡ ಯಾನ್ ಆತ್ಮ ಪನ್ಪಿನ ತೆರಿಯುಂಡು. ಇತ್ತ ತುಲ ನಮ್ಮ ದೇಹಾತ್ಮಕ ಬುದ್ಧಿಡುಲ್ಲ ಯಾನ್ ದೇಹ ಯಾನ್ ಒಂಜಿ ಪೊಣ್ಣು ಅತ್ತೆ ನಮಗಂಚ ಫೀಲ್ ಆಗ್ತದೆ. ಅಂಡ್ ಆತ್ಮ ಸಾಕ್ಷಾತ್ಕಾರ ಪಂಡ ಯಾನ್ ಆತ್ಮ ತುಲೆ ಇತ್ತ ಸೂರ್ಯ ಉದಯ ಆನಾಗ ಫಸ್ಟ್ ಗಾಯ್ತ ಕಿರಣ ನಮಕ್ ತೋಜುಂಡು, ರೈಟ್? ಇತ್ತೆ ಸೂರ್ಯ ಉದಯ ಆನಾಗ ಫುಲ್ ಸೂರ್ಯನೇ ಅಂತೂ ಓಡೆಂದಿಜ್ಜಿ ಪಿದಾಯ್ಪೋದು. ಸೂರ್ಯದ ಕಿರಣದಾದೊಂಡು ಅವ್ ನಮ್ಮ ಮಿತ್ತು ಬೂರ್ನಾಗ ನಮಗ್ ಗೊತ್ತಾಪುಂಡು ಸೂರ್ಯ ಉದಯ ಆತುಂಡು ಅಂದ. ಇಜಿನದಾದ ಅಟ್ಲೀಸ್ಟ್ ಯಾನ್ ಇತ್ತೆ ತುಲೆ ಕತ್ತಲೇಡಂತ ಯಾನ್ ತೋಜುಜಿ. ಅಪಾಗ ಯಾನ್ ಎನ್ನ ಕಣ್ಣಾಣೆ ತೂವೊಂದುಲ್ಲೆ ಮಾತೆಂಡ್ಲೆ ನಾ ಬಾಡಿ ಮಾತ ತೂವೊಂದುಲ್ಲೆ ಪಂದ ಅರ್ಥ ಎಂಚಿನ ಒಲ್ಪನ ಒಂಜಿ ಲೈಟ್ ಉಂಡು ಒಂದ್ ಅರ್ಥ. ಸೊ ಅಂಚ ಭಗವಂತನ ಸಾಕ್ಷಾತ್ಕಾರ ಮಲ್ಪೊಡಾಂಡ ಫಸ್ಟ್ ಯಾನ್ ಆತ್ಮ ಪನ್ಪಿನ ನಮಗ್ ಗೊತ್ತಾವಡು ಅವೆನ್ ಆತ್ಮ ಸಾಕ್ಷಾತ್ಕಾರ ಅಂತ ಪನ್ಪ ನಮ್ಮ. ಓಕೆ, ಅದಕ್ಕೋಸ್ಕರ ಒಂದ್ ನಿಮಿಷ ನಾನು
ನಾನು ಮುಂತಾದ ಶೇರ್ ಮಾಡ್ತಾ ಸ್ಕ್ರೀನ್ ತೋಜುಣೆನ್ನ ತೋಜುನ್ ಮಾತಾಜಿ. ಓಕೆ ಓಕೆ ಎಸ್ ಎಸ್ ಆಯ್ತಾ ಬೊಕ್ಕ ಮುಲ್ಪ ನೆಕ್ಸ್ಟ್ ಟಾಪಿಕ್ ದಾದ ಪಂಡ ಭಗವಂತ ಮುಲ್ಪ ಕರ್ಮಕಾಂಡದ ಬಗ್ಗೆ. ಕರ್ಮಕಾಂಡ ಪಂಡ ಏರಾಂಡಲ ಪನುಲಿಯ ಕರ್ಮಕಾಂಡ ಪಂಡ ಅರ್ಥ ಎಂಚಿನ ಪಂಡ ನಮಕ್ ಓವು ಆವೋಡು ಪಂಡ ಆಯ್ತ ನಮ್ಮ ಉಂದು ದಿವನು ಅತ್ತೆ ಯಜ್ಞ ಉಂದು ಪುರ ಮಲ್ಪೇರತೆ ಅದಾಗವೆ ಎಂಕ ಅವು ಬೋಡು ಉಂದು ಪೋಡು ಪನ್ಪೇರತೆ ಅಂಚ ಆಯ್ತು ನಮ್ಮ ಕರ್ಮಕಾಂಡ ಪಂಪ. ಎಸ್ ವೆರಿ ಗುಡ್. ಕರ್ಮಕಾಂಡ ರೆಡ್ ರಿಸಲ್ಟ್ ಬರ್ಕೊಂಡು ರೆಡ್ ರಿಸಲ್ಟ್ ಕರ್ಮಕಾಂಡ ನಮಗೆ ಫಲ ಪನ್ನೊಂದು ಬಾಯ್ ಸ್ವರ್ಗ ಪೋರಪ್ಪಂದು ಸುಖ ಅನುಭವಿಸಾರ ಅದತ್ ಕರ್ಮಕಾಂಡ ಮಲ್ಪನಾಗ ರೆಡ್ ರಿಸಲ್ಟ್ ತಿಕ್ಕೊಂಡಮ್ಮ ಎಡ್ಡೆನ ಬೊಕೊಂಜಾಳ್ ಅವೇ ಹಾಲೆಲ್ಲ ಪಾಪ ಬೊಕ್ಕ ಪುಣ್ಯ ರೈಟ್. ಕರ್ಮಕಾಂಡ ಬಣೆಂಚಿನ ಯಾನ್ ಕರ್ಮ ಮಲ್ಪೈತ ಎಂಕ್ ಪಾಪ ತಿಕ್ಕದುಂಡ ಐಕೆ ಯಾನ್ ಪುಣ್ಯನ್ ಮಲ್ಪ ಎಂಕ್ ಜಾಸ್ತಿ ತಿಕ್ಕುಂಡ ಅಪಗ ನಮ ನೆಗ್ಲೆಕ್ಟ್ ಮಲ್ಪ ಪಾಪಲ ಮಲ್ಪ. ಸೊ ಕರ್ಮಕಾಂಡ ಪುಣ್ಯ ಪಾಪ ಐತನೇ ವಿಷಯ ಒಪ್ಪುನ್ ಬೇತದಾಲ ಸ್ಪೆಷಲ್ ವಿಷಯನ ಕುಚ್. ಸೊ ಕುಂತಿಯ ಮಗನಾದ ಅರ್ಜುನನೇ, ನೀನು ಯುದ್ಧದಲ್ಲಿ ಸ್ವರ್ಗವನ್ನು ಸೇರುತ್ತೀಯಾ ಅಥವಾ ಗೆದ್ದು ಭೂಮಿಯ ಮೇಲೆ ರಾಜ್ಯವನ್ನು ಅನುಭವಿಸುತ್ತೀಯೇ? ಭಗವಂತ ಮುಲ್ಪ ಕರ್ಮಕಾಂಡನೆ ಪನೊಂದುಲ್ಲೇರ್ ಯಾನಿತ್ತು ಸ್ವರ್ಗ ಕೋಡನೆ ಎನ್ನಡದಾದು ಕೊಡು ಯಾನ್ ಎಂಕಿತ್ತ ಸ್ವರ್ಗ ಕೋಡ್ ಪುಣ್ಯ ಬಣೆಂಚಿನ ಕರ್ಮಕಾಂಡ ಎಡ್ಡೆ ಕೆಲಸ ಮಲ್ಪಲೆ ಮಸ್ತ್ ಡಿಸ್ಟರ್ಬೆನ್ಸ್ ಓಕೆ. ಸೊ ಅದಕ್ಕೋಸ್ಕರ ಇತ್ತ ಪುಣ್ಯ ಬೊಕ್ಕ ಪಾಪದ ವಿಷಯನೇ ಭಗವಂತ ಅರ್ಜುನ ಕಾಣುದಿಲ್ಲ. ಅರ್ಜುನ ಈ ಯುದ್ಧ ಮಲ್ಪು ನಾನಿಕ್ ದಾದಾಪುಂಡು ಇಕ ಪುಣ್ಯ ತಿಕ್ಕೊಂಡು ಪುಣ್ಯ ತಿಕ್ಕದು ಈ ಸ್ವರ್ಗಕ್ಕೆ ಪೋವಲಿ ದಾಯಿಗ ಮುಲ್ಪ ಪುಣ್ಯದಾಯಕ್ ತಿಕ್ಕೊಂಡು ಯುದ್ಧ ಮಲ್ಪನಾಗ ಪುಣ್ಯದಾಯಕ್ ತಿಕ್ಕೊಂಡು ಇದ್ದ ಒಂದು ಯುದ್ಧಪಂಡ ಸೋತು ಸ್ವರ್ಗದಾಯಕ್ ಅಧರ್ಮೋಡು ಇತ್ತು ಮೊದಲೊಂದು ನಾಶ ಮಲ್ಪುವೆರ ಧರ್ಮಕ್ಷೇತ್ರ ಧರ್ಮಕ್ಷೇತ್ರ ಅವೇನ ಭಗವಂತ ಬಂತಾರೆ ಈ ಧರ್ಮಕ್ಕೋಸ್ಕರ ಒಂದು ಮಲ್ತೊಂದುಲ್ಲ ಅದಕ್ಕೋಸ್ಕರ ನಿಕ್ ದಾದ ಪುಣ್ಯ ತಿಕ್ಕೊಂಡು ಒಂದ್ ನಿಮಿಷ ಸ್ಕ್ರೀನ್ ಓಕೆ. ಸೊ ಇತ್ತ ಭಗವಂತ ಪುಣ್ಯ ಪಾಪದನ್ನೇ ಒಂಜಿ ವಿಷಯ ಪನೊಂದುಲ್ಲೇರ್ ಮುಲ್ಪ ಕರ್ಮ ಫಲದ ಬಗ್ಗೆ ಯಾರು ಪನೊಂದುಲ್ಲೇರ್ ಈ ಪುಣ್ಯ ಮಲ್ತಂಡ ನಿಕ್ ಪುಣ್ಯ ತಿಕ್ಕೊಂಡು ಪಾಪ ಮಲ್ತಂಡ ಪಾಪ ತಿಕ್ಕೊಂಡು ಐದನೇ ವಿಷಯ ಆರ ಅರ್ಜುನಡ ಪನೊಂದುಲ್ಲೇರ್. ಸೊ ಭಗವಂತ ತುಲೆ ಸ್ಟಾರ್ಟಿಂಗ್ ಡಾರ್ ಪುಣ್ಯ ಪಾಪದ ವಿಷಯ ಪನ್ಪೇರ್ ಅಂಡ್ ಲಾಸ್ಟ್ ಬಂದಾಗ ಓ ವಿಷಯ ಪನ್ಪೆ ಭಕ್ತಿ ಯೋಗದ ವಿಷಯ. ಸೊ ಅದಕ್ಕೋಸ್ಕರ ಮುಲ್ಪ ಭಗವಂತ ಬಂದ್ಪೇರು ಈ ಬಿನಿ ಯುದ್ಧಡ್ ಪೋತು ಜನ ದಾದ ಮಲ್ಪೇರ್ಗೆ ಯುದ್ಧಡ್ ವಿದಯಪೋಂಡ ದಾದ ಪುಣ್ಯಕ್ಲೆ ಅರ್ಜುನ ದಾದ ಮಲ್ಪೇರ್ಗೆ ಅಕ್ಕಲ ಪನ್ಪೇರು ಕೆಟ್ಟ ಮಾತು ಆಡುತ್ತಾರೆ. ಚಂದಿನ ಮಾತ ಎಸ್ ಮ್ಯೂಟ್ ಮಲ್ಪಲೆ ಮ್ಯೂಟ್ ಮಾಡ್ತಾರೆ. ಓಕೆ. ಸ್ವರ್ಗ ದ್ವಾರ ಪ್ರಾಪ್ತಂ. ಹೇ ಪಾರ್ಥ, ಇಂತಹ ಯುದ್ಧ ಮಾಡುವ ಅವಕಾಶಗಳ ತಾವಾಗಿ ಬಂದು ಸ್ವರ್ಗ ಲೋಕದ ಬಾಗಿಲನ್ನು ಯಾವ ಕ್ಷತ್ರಿಯನಿಗೆ ಸೇರುತ್ತೆಯೋ ಅಂತಹ ಕ್ಷತ್ರಿಯ ಸುಖಿಯಾಗಿರ್ತಾನೆ.
ಮುಲ್ಪ ಭಗವಂತ ಅರ್ಜುನಾಗ ಒಂಜಿ ಆಸೆ ತೊಚ್ಪೊಂದಿಲ್ಲೇರು ಸ್ವರ್ಗದ ಆಸೆ ತೊಚ್ಪೊಂದಿಲ್ಲೇರು. ಸೊ ಒಂದು ಬಿಗಿನಿಂಗ್ ಸ್ಟಾರ್ಟಿಂಗ್ ಡಾರ್ ಸ್ವರ್ಗದ ಆಸೆನ ಅರ್ಜುನಾಗ ತೊಚ್ಪಾವೇರು. ಓ ಯುದ್ಧ ಮಲ್ತಂಡ ಸ್ವರ್ಗ ತಿಕ್ಕೊಂಡು ಅರ್ಜುನ ಅಂಡ ಸ್ವರ್ಗಡ್ ಭಕ್ತಿ ಸೇವೆ ಮಲ್ಪರ ಆಪುಂಡ ಒಂಜಿ ಕ್ವೆಶ್ಚನ್ ಸ್ವರ್ಗಡ್ ಭಕ್ತಿ ಸೇವೆ ಮಲ್ಪರ ಆಪುಂಡ ಒಂದು ಇಂದ್ರಿಯ ಸುಖನೇ ಇಂದ್ರಿಯ ಭೋಗ ಮ್ಯೂಟ್ ಮಲ್ಪಲಿಕ್ಕೆ ಶ್ರೀಮಂತಿಕೆ ಇಂದ್ರಿಯ ಅವೇ ಇಂದ್ರಿಯ ಭೋಗ ಒಪ್ಪುಂಡಲ್ಪ. ಓಕೆ ಕರ್ಮಕಾಂಡ ಐತೆ ಅದಕ್ಕೋಸ್ಕರ ಈ ಸ್ವರ್ಗ ಪೋದ ಅಲ್ಪ ಭಕ್ತಿ ಮಲ್ಪರ ಆಪುಜ್ ಕೆಲರ್ ಬಂತಾರ ಆ ಪುಣ್ಯಗೆ ತೊಂದ್ ಸ್ವರ್ಗ ಪೋದ ಅಲ್ಪ ಏನ್ ಭಕ್ತಿ ಮಲ್ಪನು ಅಲ್ಪ ಸಾಧ್ಯ ಹೆಚ್ಚಿ. ಈವನ್ ಪಾತಾಳ ಲೋಕಡ್ದಾಯ ಸಾಧ್ಯ ಹೆಚ್ಚಿ ತುಲೆ ಅಸುರ ಲೋಕ ಪಾತಾಳ ಲೋಕ ಮಾತಾಡ ಅಲ್ಪಲ್ಲ ಭಕ್ತಿ ಮಲ್ಪರ ಸಾಧ್ಯ ಹೆಚ್ಚಿ ದಾಯಗ ನೆಗೆಟಿವ್ ಪೇರ್ ತುಲೆ ಮುಲ್ಪ ಊರ್ಧ್ವ ಲೋಕಂ ಪಂಡ ಸ್ವರ್ಗಡ್ ಹೆಚ್ಚೆಚ್ಚಿನ ಲೋಕಡ್ ಇಂದ್ರಿಯ ಭೋಗ ಜಾಸ್ತಿ ಉಪ್ಪುಂಡು ಸುಖ ಜಾಸ್ತಿ ಉಪ್ಪುನಂಗ ಭಗವಂತನ ಬರ್ಪುಜಿ. ಇವನ್ ದುಃಖಲ ಜಾಸ್ತಿ ಆನಂಗ ಭಗವಂತನ ಬರ್ಪುಜಿ. ಬೊಕ್ಕ ಪಾತಾಳ ಅವು ಮಾತ ಲೋಕ ಅಸುರಿ ಲೋಕ ಅಕಲ್ ದೇ ಆರ್ ಆಲ್ಸೋ ಎಂಜಾಯ್. ಸ್ವರ್ಗಡ್ ಎತ್ ಎಂಜಾಯ್ಮೆಂಟ್ ಉಂಡು ಆತ ಎಂಜಾಯ್ಮೆಂಟ್ ಇವನ್ ನರಕಡ್ಲ ತಿಕ್ಕೊಂಡು ನರಕತ್ ಪಾತಾಳ ಲೋಕ ನರಕನ ಹಿಡಿದಿಲ್ಲ. ಸೊ ಅವಳ ತಿಕ್ಕೊಂಡಕ್ಲೆಗ್ ಅವಳ ಒಂಚಿ ತುಲ ಹಸುರನಕ್ಕೆಲ್ಲ ಮಸ್ತ್ ಖುಷಿ ಟುಪ್ಪೇರಿ ಏಪಲ ಮಸ್ತ್ ಅಂಚ ಇಂಚ ಫುಲ್ ಪವರ್ ಉಡುಪೇರ್. ಅದಕ್ಕೋಸ್ಕರ ಭಗವಂತ ಮುಲ್ಪ ಕರ್ಮಕಾಂಡದ ಬಗ್ಗೆ ತುಂಬು ಪಂಪೇರೆ. ನೀನೇನಾದರೂ ಯುದ್ಧ ಮಾಡದೆ ಎನ್ನ ಸ್ವಧರ್ಮವನ್ನು ಪಾಲಿಸದೆ ಇದ್ದರೆ ನಿನ್ನ ಕರ್ತವ್ಯವನ್ನು ಅಲಕ್ಷ್ಯ ಮಾಡಿದ ಪಾಪಕ್ಕೆ ಒಳಗಾಗುತ್ತೀ. ಇತ ಭಗವಂತ ಪನ್ನೊಂದಲ್ಲ ಯುದ್ಧ ಮಲ್ತಂಡ ನಿಕ್ ಪುಣ್ಯ ತಿಕ್ಕೊಂಡು ಅರ್ಜುನ ಯುದ್ಧನು ಬುಡ್ದು ಪಂಡ ನಿನ್ನ ಡ್ಯೂಟಿನ ಬುಡ್ದು ಈ ಪೋತ ಪಗಾಣ ನಿಕ್ ಎಂಚ ತಿಕ್ಕೊಂಡು ಪಾಪ ತಿಕ್ಕೊಂಡು ಅಂದ ಭಗವಂತ ಪುಣ್ಯ ಬೊಕ್ಕ ಪಾಪದ ವಂಜಿಯನ್ನ ತೊಚ್ಪೊಂದಿಲ್ಲಾರ ಭಗವಂತ. ಈಗ ಯುದ್ಧ ಭೂಮಿಯಿಂದ ಹಿಮ್ಮೆಟ್ಟಿದರೆ ಅವನು ಕ್ಷತ್ರಿಯನಾಗಿ ಸ್ವಧರ್ಮವನ್ನು ಅಲಕ್ಷ್ಯ ಮಾಡುವುದು ಮಾತ್ರವಲ್ಲ ತನ್ನ ತನ್ನ ಕೀರ್ತಿಯನ್ನೆಲ್ಲ ಕಳೆದುಕೊಳ್ಳುವವನು ಮತ್ತು ನರಕಕ್ಕೆ ರಾಜಮಾರ್ಗವು ಅವನ ಮುಂದೆ ತೆರೆದುಕೊಳ್ಳುತ್ತದೆ. ಇದನ್ನೇ ಬೇರೆ ಮಾತುಗಳಿಂದ ಹೇಳುವುದಾದರೆ ಅವನು ಯುದ್ಧ ಮಾಡಿದರೆ ನರಕಕ್ಕೆ ಹೋಗುವುದಿಲ್ಲ, ಯುದ್ಧ ಮಾಡದಿದ್ದರೆ ನರಕಕ್ಕೆ ಹೋಗುತ್ತಾನೆ. ಯುದ್ಧ ಮಲ್ತನಿಕ್ ಸ್ವರ್ಗ ತಿಕ್ಕೊಂಡು ಯುದ್ಧ ಮಲ್ಪುಜಿಂದ ಸ್ವರ್ಗ ತಿಕ್ಕು ದಾಯಿಗ್ ಬಿಕಾಸ್ ಪುಣ್ಯ ಏಪ ನಮ್ಮ ಡ್ಯೂಟಿ ಸರಿಯಾದ ಪಾಲನೆ ಮಲ್ಪ ಅಪಗ ನಮಕ್ ನಾದೊಂಜಿ ಪುಣ್ಯ ತಿಕ್ಕೊಂಡು ಇತ್ತೆ ಅರ್ಜುನನ ಡ್ಯೂಟಿ ಎಂಚಿನ ಕ್ಷತ್ರಿಯ ಅದು ಯುದ್ಧ ಮಲ್ಪನ ಅವೆನ್ ಆರು ಬುಡ್ದ್ ಬಲ್ತದು ಪೋಂಡ ಪಾಪ ಪಾರ್ಕೊಂಡು ಪಾಪ ಬತ್ತಿನ ನರಕಗ್ ಪೋಪ ಅವೆನ್ ಮಲ್ಪ ಬಂತಾರ. ಯಶೋಮಂತ ಸೇನನು ಯುದ್ಧವನ್ನು ಜಯಿಸುತ್ತಾನೆ ಅಥವಾ ಅವನು ಯುದ್ಧದಲ್ಲಿ ತನ್ನ ದೇಹವನ್ನು ತ್ಯಾಗ ಮಾಡುತ್ತಾನೆ. ರಡ್ಡೆ ರಿಸಲ್ಟ್ ಯುದ್ಧ ಒಂಜ ಇರ್ ವಿನ್ ಆದ್ ದುಂಬು ಪೋಪಾರ ಇಜ್ಜ ಇರ್ ಅಲ್ಪನೆ ಸೈಪಾರ್ ವಿಚವ ಒನ್ ಒಂದು ರಡ್ಡೆಟ್ಲ ಪುಣ್ಯ ತಿಕ್ಕೊಂಡು
Hare Krishna, I'm sorry. ఇంకా call button. Okay. Okay. ಭಗವಂತ ಮುಲ್ಪ ಅನುಕಂಪನ್ ಎಂಚ ದಾದ ಪಂದ್ ಅವನ್ ಡಿಫೀಟ್ ಮಲ್ಪೇರ್ ಒಂಚೊಂಚಿ ರೀಸನ್ ನಾರ್ ಕಮ್ಮಿ ಮಲ್ತೊಂದುಲ್ಲೇರ್ ಅತ್ತೆ ಅನುಕಂಪಗ್ ಸಹಾನುಭೂತಿಗ್ ದಾದ ಒಂಜಿ ಆನ್ಸರ್ ಕೊರ್ದು ಆರ್ ಅರ್ಜುನ ಒಂಜಿ ತರ್ಕನ್ ಆರ್ ಫೇಲ್ ಮಲ್ತೇರ್ ಹೋವೆತ್ತ ಒಂಜಿ ಒಂದನ್ ಕೊರ್ದು ಆತ್ಮದ ಬಗ್ಗೆ ದಾದೆ ಭೀಷ್ಮ ದ್ರೋಣ ಅಕ್ಲು ಮಂಡ ಅಕ್ಲ ದೇಹ ನಾಶ ಅಂಡಲ ಅಕ್ಲು ಕುಡೊಂಜಿ ಪೊಸತ್ ಬರ್ಪೇರು ಅದಾದವ್ ಆಕ್ಚುಲಿ ಜ್ಞಾನ ಈ ಕೆರ್ಚಡಲ ಯಾನ್ಕ ಮ್ಯೂಟ್ ಮಾಡ್ಕೊಳ್ಳಿ ಆನ್ಸರ್ ಕೊಡ್ದಾಯ್ ಬೊಕ ಮ್ಯೂಟ್ ಮಾಡ್ಕೊಡು ಓಕೆ ಆನ್ಸರ್ ಕೊಡ್ದಾಯ್ ಬೊಕ ಮಾತಾರ್ಲ ಮ್ಯೂಟ್ ಮಾಡ್ಕೊಡ ಆತೆ ಬೊಕ್ಕ ಡಿಸ್ಟರ್ಬೆನ್ಸ್ ಶುರು ಆಪುಂಡು ನಿಕಲ್ ಪಾತೆರ ಜಿಂಡ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಪಾತೆರ್ ಐಕೋಸ್ಕರ ಬೇತಕ್ಲೆ ಡಿಸ್ಟರ್ಬೆನ್ಸ್ ಆಪುಂಡು ಓಕೆ ಅನುಕಂಪಗ್ ಭಗವಂತ ಜ್ಞಾನನ್ನು ಕೊರ್ಪೇರ್ ಆನಂದವಿಲ್ಲ ಮತ್ತು ಪಾಪದ ಪ್ರಕ್ರಿಯೆಗಳು ಓಕೆ ಭಗವಂತ ಫಸ್ಟ್ ದಾದೊಂಜಿ ಕ್ವಶನ್ ಉಂಡು ಐಕೋಸ್ಕರ ಆತ್ಮದ ಜ್ಞಾನ ಅರ್ಜುನ ಕೊರ್ಪೇರ್ ಆಯ್ತ ಬೊಕ್ಕ ಆನಂದವಿಲ್ಲ ಪಂಡಿನೆಕ್ ಓವೆತ್ತ ಆನ್ಸರ್ ಕೊರ್ಪೇರ್ ದಾದ ಆನ್ಸರ್ ಕೊರ್ಪೇರ್ ಕೃಷ್ಣ ಸೆಕೆಂಡ್ ಒನ್ ಭಗವಂತ ಸೈತುಂಡ ಸ್ವರ್ಗ ಪೋಪ ಈ ಯುದ್ಧ ಮತ್ಲಬ್ ಈ ಅಂಡ ಅಗಲ್ಲ ಭೂಮಿ ಪೂರ ನಿಕ್ಕು ತಿಕ್ಕೊಂಡು ಡೆಟ್ ಒಂಜಿ ಓಡಲ್ಲ ಎಸ್ ಅವನ್ ಪನ್ಪೇರ್ ಬಣ್ಣ ಕರ್ಮಕಾಂಡದ ವಿಷಯನಾರ ಪನ್ಪೇರ್ ಕರೆಕ್ಟಾ ನೀನು ಎರಡು ರೀತಿಯಲ್ಲಿ ಹೋರಾಡಬೇಕು ಕೃಷ್ಣನು ಅರ್ಜುನನನ್ನು ಸಂದಿಗ್ಧತೆಯನ್ನು ಸಿಲುಕಿಸಲು ಪ್ರಯತ್ನಿಸಿದ್ದಾನೆ ತುಲೆ ಮುಲ್ಪ ಒಂಜಿ ಪ್ರಭುಪಾದಾರ್ನ ಒಂಜಿ ಲೆಕ್ಚರ್ಡ್ ಪನೊಂದುಲ್ಲೆರುಂದೇನು ಏರಾಂಡಲ ಓದುವಾರ ಫಸ್ಟ್ ಎಸ್ ನೀನು ಎರಡೂ ರೀತಿಯಲ್ಲಿ ಹೋರಾಡಬೇಕು ಕೃಷ್ಣನು ಅರ್ಜುನನನ್ನು ಸಂದಿಗ್ಧತೆಗೆ ಸಿಲುಕಿಸಲು ಪ್ರಯತ್ನಿಸುತ್ತಿದ್ದಾನೆ ಈ ರೀತಿಯಲ್ಲಿ ಅಥವಾ ಆ ರೀತಿಯಲ್ಲಿ ನೀನು ಹೋರಾಡಬೇಕಾಗುತ್ತದೆ ನೀನು ಜೀವನದ ದೈಹಿಕ ಪರಿಕಲ್ಪನೆಯಲ್ಲಿಲ್ಲ ಎಂದು ನೀನು ಭಾವಿಸಿದರೆ ಅದು ನನ್ನ ಆದೇಶ ನೀನು ಹೋರಾಡಬೇಕು ನಿನ್ನ ಜೀವನದ ದೈಹಿಕ ಪರಿಕಲ್ಪನೆಯಲ್ಲಿದ್ದಿ ಎಂದು ನೀನು ಭಾವಿಸಿದರೆ ನೀನು ಕ್ಷತ್ರಿಯ ನೀನು ಹೋರಾಡಬೇಕು ಎರಡೂ ರೀತಿಯಲ್ಲಿ ನೀನು ಹೋರಾಡಬೇಕು ಇದು ಕೃಷ್ಣನ ತೀರ್ಮಾನ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ತುಲೆ ಮುಲ್ಪ ಕೃಷ್ಣ ಗಡಿಗೋರ ಅರ್ಜುನ ಪನೊಂದುಲೆರ್ ಈ ಯುದ್ಧ ಮಲ್ಪು ನಿನ್ನ ಕರ್ತವ್ಯ ಯುದ್ಧ ಮಲ್ಪು ತುಲೆ ಮಾತೆಲ್ಲ ಪನೊಂದುಲ್ಲೇರ್ ಓಕೆ ಫೈನ್ ನೆಗ್ಲೆಕ್ಟ್ ಭಗವಂತ ಸ್ವತಃ ಪನೊಂದುಲ್ಲೇರ್ ಅರ್ಜುನ ಯುದ್ಧ ಮಲ್ಪು ಸೊ ಅರ್ಜುನನ ಕರ್ತವ್ಯ ಯುದ್ಧ ಮಲ್ಪುನ ಬಿನಿ ಆ ಯುದ್ಧ ಮಲ್ತೆ ಚಿಂಡದಾದಾಪುಂಡು ಪಾಪ ಬರ್ಪುಂಡು ದಾಯಿಗ್ ಭಗವಂತ ಪನ್ನೆಯನ್ನು ಒಂದು ಜಸ್ಟ್ ನೆಗ್ಲೆಕ್ಟ್ ಮತ್ತೆ ಅದಕ್ಕೋಸ್ಕರ ಓಕೆ ವೇದವಾದ ರಥ ಪಾರ್ಥ ಓಕೆ ಮುಲ್ಪ ಪನ್ಪೇರು ಶ್ರೀಕೃಷ್ಣನು ಕರ್ಮಕಾಂಡವನ್ನು ಕುಗ್ಗಿಸುತ್ತಾನೆ ಫಸ್ಟ್ ಭಗವಂತ ಕರ್ಮಕಾಂಡನ ಪಂಡೇರು ಈ ಪುಣ್ಯ ಮಲ್ಪೊಡು ಈ ಅಪ್ಪಗಾಂಡ ಮಾತ್ರ ನಿಕ್ ಸ್ವರ್ಗ ತಿಕ್ಕೊಂಡು ಸುಖ ತಿಕ್ಕೊಂಡು ಅಂಚ ಇಂಚ ಈತ ನೆಕ್ಸ್ಟ್ ಏರಾಂಡಲ ಓದಲೆ ಬೇತೆ ಜನ ಎಸ್ ಅಲ್ಪಜ್ಞಾನಿ ಓದಡೆ ಮಾತಾಜಿ ಅಲ್ಪಜ್ಞಾನಿಗಳಾದವರು ವೇದಗಳಲ್ಲಿನ ಹೂವಿನಂತಹ ಮಾತುಗಳಿಗೆ ಮೋಹಗೊಳ್ಳುತ್ತಾರೆ ಈ ಮಾತುಗಳು ಸ್ವರ್ಗಲೋಕಗಳ ಪ್ರಾಪ್ತಿ ಒಳ್ಳೆಯ ಜನ್ಮ ಅಧಿಕಾರ ಮೊದಲಾದವುಗಳಿಗೆ ಹಲವಾರು ಕಾಮ್ಯಕರ್ಮಗಳನ್ನು ಶಿಫಾರಸು ಮಾಡುತ್ತೇವೆ ಓಕೆ ಥ್ಯಾಂಕ್ ಯು ಸೊ ಮುಲ್ಪ
ಭಗವಂತ ಫಸ್ಟ್ ಎಂಚಿನ ಪಂಡ್ಯಾರ ನೆಕ್ ಪಾಪ ಬರ್ಕೊಂಡು ಪಂಡಿನೆಕ್ ಆನಂದವಿಲ್ಲ ಪಂಡಿನೆಕ್ ದಾತ ಪಂಡ್ಯಾರ ನಿಕ್ ಸ್ವರ್ಗ ತಿಕ್ಕೊಂಡು ಇಚ್ಚಿಂದ ಇತ್ತೆ ಅರಣ್ಯ ಭಗವಂತ ಪನೊಂದುಲ್ಲೆರ್ ಅವು ಆಕ್ಚುಲಿ ಸ್ವರ್ಗ ನರಕದ ಉಲ್ಲೇಖ ಒಲ್ಪ ಬೈದನು ವೇದಡತೆ ವೇದಡ್ ಶಾಸ್ತ್ರಡ್ ಮಾತ ಉಲ್ಲೇಖ ಬೈದ ಇತ್ತ ಭಗವಂತ ದಾದ ಪನೊಂದುಲ್ಲೆರ್ ಪುಷ್ಪಿತಾ ವಾಚ ಒಂದು ವೇದದ ಮಿತ್ ಶ್ಲೋಕ ತುಲೆ ಯಾಮಿಮಾಂ ಪುಷ್ಪಿತಾಂ ವಾಚ ಭಗವಂತ ಪನೊಂದುಲ್ಲೆರ್ ವೇದಡ್ ಪುಷ್ಪಿತಾ ವಾಚ ನಮ್ಮ ಪನ್ಪತೆ ಎಂಚಿನ ಬಟರಿಂಗ್ ಎಂಚಿನ ಬೆಣ್ಣೆ ಪಾಡುನ ಅಂದ್ ಪನ್ಪತೆ ಮೊಕ್ಕ ಶೋಕದ ವರ್ಡ್ಸ್ ಶೋಕದ ವರ್ಡ್ಸ್ ಗಳನ್ನ ಪನ್ಪ ನಮ್ಮ ಕವಿತೆ ಮಾತ ಬರೆನಾಗ ಕೆಲವು ಮಾತ ವರ್ಡ್ಸ್ ಯೂಸ್ ಮಲ್ಪ ನಾರ್ಮಲ್ ನಮ್ಮ ಪಾತರ್ನಾಗ ಯೂಸ್ ಮಲ್ಪುಜ ದಾದೆಕ್ ಅವೊಂಜಿ ಇಮೋಷನ್ಸ್ ತೊಚ್ಪಾರೆ ಶೋಕ್ ಅವೆನ್ ತೊಚ್ಪಾರೆ ಐಕೋಸ್ಕರ ರೈಟ್ ಸೊ ಈವನ್ ವೇದ ಲಾಂಛನೆ ಮಲ್ತೊಂದುಂಡು ವೇದಡ್ ಓವೆತ್ತ ವಿಷಯ ಬರತ್ತಂಡ್ ವೇದಡ್ ಹೈಯೆಸ್ಟ್ ಒಯ್ತ ವಿಷಯ ಬರತ್ತಂಡ್ ತ್ರೈಗುಣ್ಯ ವಿಷಯ ತ್ರೈಗುಣ್ಯ ವಿಷಯ ವೇದ ಬೊಕ್ಕ ಹೈಯೆಸ್ಟ್ ದಾದನ್ ಬರತ್ತಾರಲ್ಪ ಪಾಪ ನಮ್ಮ ಮಾತ ಯಜ್ಞ ಅವ್ ಮಾತ ದಾದು ಉಂಡು ಅವು ಒಂದು ವೇದಾಡ್ದೆ ಬರೊಂದುಂಡು ವೇದ ಉಪನಿಷತ್ ಅಲ್ಪಡ್ದೆ ನಮಕ್ ಬರೊಂದುಂಡು ಯಜ್ಞ ಮಲ್ಪಲೆ ಹೋಮ ಮಲ್ಪಲೆ ಅವ್ ಮಾತ ಆಂಡ ಅವು ದಾಯಗ್ ಮಲ್ಪೋಡು ಐತ ಲಾಸ್ಟ್ ಗೆ ನಮ್ಮ ರಿಸಲ್ಟ್ ಉಂಟುಂಡು ಆಗ ಅಲ್ಪ ಬರ್ಕೊಂಡು ನಿಕ್ಲೆ ಇಂಚ ಮಲ್ತಂಡ ಪುಣ್ಯ ತಿಕ್ಕೊಂಡು ಇಂಚ ಮಲ್ಪರೆ ಬಲ್ಲಿ ಪಾಪ ತಿಕ್ಕೊಂಡು ಅದೇ ಐತನೇ ವಿಷಯ ಉಂಡು ಐಕೋಸ್ಕರ ಅರ್ಜುನಾಗ ಭಗವಂತ ದುಂಬು ಪನ್ನೊಂದುಲ್ಲೆರ್ 42nd ಶ್ಲೋಕಡಾರ್ ಪನ್ನೊಂದುಲ್ಲೆರ್ ಎಂಚಿನ ಒಂದು ಪುಷ್ಪಿತ ವಾಚ ಒಂದು ಮಾತದಾದ ಒಂಜಿ ಬಟರಿಂಗ್ ಲ್ಯಾಂಗ್ವೇಜ್ ಅಣ್ಣ ಜಸ್ಟ್ ಪುಣ್ಯ ಪಾಪದ ಒಂಜಿ ವಿಷಯ ಉಂಡು ಐಕೋಸ್ಕರ ತ್ರೈಗುಣ್ಯ ವಿಷಯ ವೇದ ನಿಸ್ತ್ರೈಗುಣ್ಯ ಭವಾರ್ಜುನ ಒಂದು ಮಾತ ತ್ರೈಗುಣ್ಯದ ವಿಷಯ ವೇದಡ್ದು ಇದಾಯ್ ಬಲ ಅಂದ ಪನ್ಪೇರ್ ತ್ರೈಗುಣ್ಯ ವಿಷಯ ವೇದ ನಿಸ್ತ್ರೈಗುಣ್ಯ ಭಾವಾರ್ಜುನ ವೇದಗಳು ಮುಖ್ಯವಾಗಿ ಭೌತಿಕ ಪ್ರಕೃತಿಯ 3 ಗುಣಗಳ ವಿಷಯದೊಂದಿಗೆ ವ್ಯವಹರಿಸುತ್ತವೆ. ಓ ಅರ್ಜುನ, ಈ 3 ಗುಣಗಳನ್ನು ಮೀರಿದವನಾಗು ಭಗವಂತ ಮುಲ್ಪ ಪನ್ನೊಂದುಲ್ಲೆರ್ ಒಂದು ಮೂಜಿ ವಿಷಯದ ಮಿತ್ ಬಲ ಇತ ಮೂಜಿ ವಿಷಯ ಓ ಮತ್ತ ಸತ್ವ ರಜಸ್ ತಮಸ್ ಐತಿಡ್ದಲ ಮಿತ್ ಓ ಸತ್ವ ರಜಸ್ ತಮಸ್ ಹಿಡ್ದಲ ಮಿತ್ತು ಓ ಗುಣ ವೆರಿ ಗುಡ್. ಶುದ್ಧ ಸತ್ವ ವಿಶುದ್ಧ ಸತ್ವ ಅಂದ್ರೆ ನಮ್ಮ ಪಂಪ. ಸೊ ಐಕೋಸ್ಕರ ವಿಶುದ್ಧ ಸತ್ವ ಶುದ್ಧ ಸತ್ವದಾದುಂಡು ಅವು ಭಕ್ತಿಡ್ ಮಾತ್ರ ತಿಕ್ಕರೆ ಸಾಧ್ಯ ಉಂಡು. ಆಯ್ತಾ ಬಗ್ಗೆ ಭಗವಂತ ಪಂಪರ್ ಕೃಷ್ಣನು ಕರ್ಮಕಾಂಡವನ್ನು ಕುಗ್ಗಿಸುತ್ತಾನೆ. ಓ ಮಾತ ಶ್ಲೋಕಡ 45 to 46 ಮುಂದೇನು ಓದುಲೆ ಆಯ್ತಾ ಬೊಕ್ಕ ವೈದಿಕ ದೃಷ್ಟಿಕೋನದಿಂದ ಇಸ್ಕಾನ್ ಆಚರಣೆಗೆ ಹೇಗೆ ಅಧಿಕೃತವಾಗಿದೆ. ಒಂದು ನಿಕ್ಲೆಗ ಚಟುವಟಿಕೆ 1 ನಿಮಿಷ. I try to get this back ನನ್ನ ಲ್ಯಾಪ್ಟಾಪ್ ತುಲೆ ಮುಲ್ಪ ಕೃಷ್ಣ ಪ್ರಜ್ಞೆ ಅಭ್ಯಾಸದಲ್ಲಿ ವೇದಗಳ ಕರ್ಮಕಾಂಡ ವಿಭಾಗ ಪ್ರಸ್ತುತೆಯನ್ನು ಚರ್ಚಿಸಿ. ತುಲೆ ಗ್ರೂಪ್ ಆಕ್ಟಿವಿಟಿ ಒಂದು ಎಂಚ ಪಂಡ 45 to 46 ದಾದ ರಡ್ ಉಂದುಂಡು ಐಟ್ ನಿಕ್ಕಲ ಉಂದೇನು ರಡ್ ಕೊರ್ಪಟಡ್ ಐಟ್ ಕೃಷ್ಣ ಪ್ರಜ್ಞೆಡ್ ಅಭ್ಯಾಸ ಇಸ್ಕಾಂಡ್ ಮಾತ ಅಭ್ಯಾಸದಾದ ಉಂಡು. ನಮ್ಮ ಕೆಲವು ಮಾತ ಕೆಲಸದಾದ ಮಲ್ಪ ವೇದಗಳ ಕರ್ಮಕಾಂಡ ವಿಭಾಗ ಪ್ರಸ್ತುತೆಯನ್ನು ಚರ್ಚಿಸಿ. ಇಂಚ ಕರ್ಮಕಾಂಡಲ ಅಲ್ಪ ಆಡ್ ಆವೊಂದುಂಡು ಬೊಕ್ಕ ವೈದಿಕ ದೃಷ್ಟಿಕೋನದಿಂದ ಇಸ್ಕಾನ್ ಆಚರಣೆಗೆ ಹೇಗೆ ಅಧಿಕೃತವಾಗಿದೆ. ಎಂಚ ವೈದಿಕ ಒಂದುಂಡು ಅವು ಇಸ್ಕಾನ್ಗ್ ಪಂಡ ಎಂಚ ನಮ್ಮ ಪಾಲನೆ ಮಲ್ತೊಂದುಲ್ಲ. ವೈದಿಕ ಒಂದೆನ್ಲ ನಮ್ಮ ಎಂಚ ಪಾಲನೆ ಮಲ್ತೊಂದುಲ್ಲ ಐತ ಬಗ್ಗೆಲ್ಲ ಚರ್ಚೆ ಮಲ್ಪುಲೆ. ಒಂದು ಚಾಪ್ಟರ್ ಒಂದು ಫುಲ್ ನೆಟ್ ಅನ್ನೊಂದೆಲ್ಲರೆ 1 ನಿಮಿಷ. ಎಸ್ 1 ನಿಮಿಷ. ಎಸ್ ನಿಖಲ್
ಆಲ್ಮೋಸ್ಟ್ ಐ ಹೋಪ್ ನಿಕಲ್ ಓದದ್ ಬೈದಾರ ಒಂದು ಚಾಪ್ಟರ್ ಅನ್ನು ನಾನು ಆಲ್ರೆಡಿ ನಿಕ್ಲೆ ಕೋಡೆ ನೀ ಕಾಂಡೆ ಅನ್ ಪಾಡ್ದಿತ್ತೆ ಒಂದು ಮಾತ ಚಾಪ್ಟರ್ ಓದೋದು ಬರೋಡು ಒಂದು ಮಾತ ಶ್ಲೋಕನ್ ಓದೋದು ಬರೋಡು ಅಂತ ಸೊ ಅದಕ್ಕೋಸ್ಕರ ಇಂತ ಮುಂದೆತ್ತ ವಂಚಿ ಆ ದಾದ ಯಾನೊಂಜಿ ಒಂದೇನ್ ಪಾಡುವ ನಿಕ್ಲೆಗ ಕ್ವೆಶನ್ ಅನ್ನು ಚಾಟ್ ಬಾಕ್ಸ್ ನಿಖಲ್ ಅವೆನ್ ಜಸ್ಟ್ ಒಲ್ಪ ಅವೆನ ಒಂದು ಮಲ್ಪೊಲಿ ಅಂದ ಈಗ ಜಸ್ಟ್ ಎಂಕ ಪಂದ್ ಕೊರೋಡು 1 ನಿಮಿಷ ಯಾನ ಚಾಟ್ ಬಾಕ್ಸ್ ಪಾಡುವ ಸ್ವಲ್ಪ ಆಕ್ಚುಲಿ ಕರೆಂಟ್ ಪೋತುಂಡು ಅಂಚಾದ್ ವೈಫೈ ಚೂರು ಭಂಗ ಕೊರೊಂದುಂಡು ಓಕೆ ಎನಿವೇಸ್ ಐ ವಿಲ್ ಟ್ರೈ ಎಸ್ ಅನೆ ಮುಟ್ಟ ನಮ್ಮ ಏರಾಂಡಲ ಪರ್ಪಟನ್ ಓದದ್ ನಿಕಲ್ ನಾದ ಒಂಜಿ ಅರ್ಥನ್ ನಿಕಲ್ ತೆರಿದಾರ್ ಒಂಜಿ ಅಂದ್ ಹ್ಯಾಂಡ್ ರೈಸ್ ಮಲ್ತ್ ಎಂಕ್ ಪಂಡ್ಲ ಒಂಜಿ 5 ನಿಮಿಷಕ್ ಕೊರ್ಪ ಮಾತಾರ್ಲ ಪರ್ಪಟನ್ ಓದಲೇತೆ ಕುಲೊಂದು ಭಾವಾರ್ಥನ ಐಟ್ ನಿಕ್ಲೆಗ್ ದಾದ ಒಂಜಿ ಅರ್ಥ ಆತ್ ನಾವೇನು ಬರಲೆ ಬೊಕ ಒಂಜೊಂಜಿ ಆದ್ ಮಾತಾರ್ಲ ಆನ್ಸರ್ ಕೊರೋಡ್ ಎಂಕ್ ಓಕೆ ನಾನ್ ಚಾಟ್ ಬಾಕ್ಸ್ ನೆತ್ತ ಒಂಜಿ ಒಂದೇನ್ ಪಾಡ್ದ್ ಬಿಡ್ಪ 1 ನಿಮಿಷ 45 ಬೊಕ್ಕ 40 ಆಜೆ ಮಾತಾಜಿ ಅಂದನ್ ಯಾನ್ ಚಾಟ್ ಬಾಕ್ಸ್ ಪಾಡ್ ಕ್ವೆಶ್ಚನ್ 45 ಬೊಕ್ಕ 40 ಆಜಿನೆತ್ತ ಶ್ಲೋಕ ಅಂದಾದ ಉಂಡು ಮಾತಾರ್ಲ ಓದುಲೆ ಇತ್ತ 5 ನಿಮಿಷ ಟೈಮ್ ಕೊರ್ಪ ಐತ ಬೊಕ್ಕ ಮಾತಾರ್ಲ ಹ್ಯಾಂಡ್ ರೈಸ್ ಮಂತ್ ಒಂಜೊಂಜಿ ಜಾತೆಂಕ ಪನೋಡು ಎಸ್
ಎಸ್ ಆನೆ ಮಾತಾಡ್ನಲ್ಲ ಎಸ್ ಒಂಚೊಂಚಾದ ನಮ್ಮ ಮಲ್ಪುಗ ಎಸ್ ಶ್ರೀಲೇಖಾ ಮಾತಾಜಿ ಪಂಡ್ಲೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ನಮ್ಮ ಜೀವನೋಡ ಎಂಚಿನಲ್ಲ ಕಷ್ಟ ಸುಖ ಬತ್ತನಲ್ಲ ದ್ವಂದ್ವ ನಮ್ಮ ಕಷ್ಟ ಸುಖ ಅವಡು ನಮ್ಮ ಅತ್ ಬರ್ಸವಡು ದೊಂಬು ಅವಡು ಐಕ್ ಒಯ್ಕ್ಲ ಮಲ್ಪರ ಬಲ್ಲಿ ಪಂಡ ದ್ವಂದ್ವ ಮಲ್ಪರ ಬಲ್ಲಿ ಜೀವನೋಡ್ಲ ಅಂಚಿನಿ ಕಷ್ಟ ಅವಡು ಸುಖ ಅವಡು ಬತ್ತಂಡ ನಮ್ಮ ಅವೇನು ಪೊರ್ಲುಡೆ ಸೈಸೊಂದು ಪೋಡ ಬತ್ತ ಒಂದೆ ಲಾಭ ಅಷ್ಟೋಡು ವಿಷಯ ನಮ್ಮ ಮಲ್ಪಡು ಮುಕ್ತ ಅವಡು ಪಂಡ ಲಾಭ ಅವಡು ನಷ್ಟ ಅವಡು ಐಕ್ ಓವುಲ ಕೃಷ್ಣನ ಕೃಪೆ ಇತ್ತಂಡ ನಮಕ್ ಅವು ಅವಲಂಬಿಸಿನ ನಮ್ಮ ಎವುಲ ನಮಕ್ ಸಾಧಿ ತೋಜೋಣ ಪನೋಲಿ ಮಾತಾಜಿ. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ನಮ್ಮ ಒಂದು ಭೌತಿಕ ಜೀವನ ಬತ್ತಿಕ ಜನಕ್ಕುಲು ಮಸ್ತ್ ಶ್ರಮ ಮಲ್ಪೇರು ಪಂಡ ಇಂಕ ಊಡ್ ಯಾನ್ ಇತ್ ಶ್ರಮ ಮಲ್ತಡೆ ಇಂಕ ಇಂಚ ಸುಖ ದಿಕ್ಕೊಂಡು ಅಂಚ ಬಟ್ ಭಗವಂತ ಆವೋ ಮಾತಾಡಿಗಳ ಎತ್ತು ಬೋಡು ಆತ ಅಕಲಿಗೋಸ್ಕರ ಒಂದು ಮಂತ್ ದುಪ್ಪೇರು ಬಕ್ಕಲ ಮನುಷ್ಯ ಅಕಲ ಅಂತ ಹೇಳ್ತೆ ಇಂದ್ರಿಯ ತೃಪ್ತಿ ಜಾಸ್ತಿ ಹುಡು ಬಂದು ಬಕ್ಕಲ ಶ್ರಮ ಮಲ್ಪೇರು ಅಂದ್ ಒಂಜಿ ಐಟ್ ಒಂದು ಉಂದೆಂಟ್ ಬಂದ ನೋಡ್ದು ಎಂಚ ಬುಡೋಡು ಬುಡ್ಪವಡು ಪಂಡ ಬುಡ್ಪ ಒಂದ್ ಎಂಚ ಬಂದು ಮಾರ್ಗದರ್ಶನ ಮುಲ್ಪ ಭಗವಂತ ಕೊರ್ಪೇರು ಬೊಕ್ಕೊಂಜಿ ಕೃಷ್ಣ ಪ್ರಜ್ಞೆ ಇತ್ತಂಡ ನಮಕ್ ಒಂದು ಏನಂತೆ ಸುಖ ದುಃಖ ಬರಡು ಲಾಭ ನಷ್ಟ ಆವಡು ಏನೆಲ್ಲ ಒಂದಿತ್ತಂಡ ಅವು ಕೃಷ್ಣ ಪ್ರಜ್ಞೆ ಇತ್ತಿನ ಕುಲವಿನ ಸಮಚಿತ್ತೋಡು ಪಂಡ ಐಟ್ ಅಕಲೆಗ್ ದಾಲ ಒಂದು ಬರ್ಪುಜಿ ಪಂಡ ಅಕುಲ್ ಸಮಚಿತ್ತೋಡ್ದೆ ತೊನ್ವೇರು ಪಂದ್ ಮಲ್ಪ ಒಂಜಿ ದೊಡ್ಡ ಪಾಯಿಂಟ್. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಹರೇ ಕೃಷ್ಣ. ಎಸ್ ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. 2 ಚಾಪ್ಟರ್ 45ನೇ ಶ್ಲೋಕಡು ನಮ್ಮ ಭೌತಿಕ ದೇಹ ಉಪ್ಪುನ ಮುಟ ಮೂಜಿ ಗುಣತ ಕ್ರಿಯೆ ಪ್ರತಿಕ್ರಿಯೆ ಉಪ್ಪುಂಡು ಅಡು ಸುಖ ದುಃಖ ಬೊಕ್ಕ ಶೀತ ಉಷ್ಣ ಅಂಚಿತ್ತಿನ ದ್ವಂದ್ವ ಸಮಸ್ಯೆ ಬತ್ತುಂಡ ನಮ್ಮವೇನು ಶಾಂತೊಡು ಸಹನೆ ಮಲ್ಪರೆ ಕಲ್ಪೊಡು ಬೊಕ್ಕ 45ನೇ ಶ್ಲೋಕಡು ಪಂಡ ಚಂಡಾಲ ಪಂಡ ಸ್ವಾನ ಭಕ್ಷಕ ಸ್ವಾನ ಪಂಡ ನಾಯಿ ತಿಂಪಿನ ಕುಟುಂಬಡು ಹೀನ ಕುಟುಂಬಡು ಪುಟಿನ ಮನುಷ್ಯಲ ಭಗವಂತನ ನಾಮ ಸಂಕೀರ್ತನೆ ಮಲ್ತೆರಡ ಅರೆಗ್ ಆತ್ಮ ಸಾಕ್ಷಾತ್ಕಾರ ಆಪುಂಡು ಬಂದು ನೆಕ್ಸ್ಟ್ ಆಯ್ತು ಒಂದು ಸೆಕೆಂಡ್ ಪಾಯಿಂಟ್ ಉಂಡಾಯ್ತು ಒಂದು ಕಲಿಯುಗೋಟು ನಂಕ್ ವೇದ ಉಪನಿಷತ್ ಪೂರ ಕಲ್ಪರೆ ನಮ್ಮ ಏಜ್ ಮಸ್ತ್ ಕಮ್ಮಿಂಡು ಆಯುಷ್ಯ ಕಮ್ಮಿಂಡು ಬೊಕ್ಕ ನಂಕ್ ಜ್ಞಾನಲ ಕಮ್ಮಿಂಡು ನಮ್ಮ ಆತು ಹುಷಾರು ಪೂಜಾ ವಿದ್ಯೆ ಕಮ್ಮಿ ಇಪ್ಪುಂಡು ಐಕಸ್ರ ನಮ್ಮ ಪತಿತ ಪಾವನ ಚೈತನ್ಯ ಮಹಾಪ್ರಭು ಕೊರ್ತಿನ ಭಗವಂತನ ನಾಮ ಸಂಕೀರ್ತನೆ ಮಲ್ತಾಡ ನಮ್ಮ ಇಟ್ಟು ವೇದಾಂತ ಕಲ್ತಿನ ಲಕ್ಕನೆ ನಮ್ಮ ಇಟ್ಟು ಉನ್ನತ ಗುರಿಟು ನಮ್ಮ ಬರ್ಪ ಅಂಚನೆ ಬೊಕ್ಕಂಚಿ ಐಟು ಕೊರ್ತೇರು ವೈದಿಕ ವಿದ್ವಾಂಸ ಪ್ರಕಾಶಾನಂದ ಸರಸ್ವತಿ ಆರ್ ಚೈತನ್ಯ ಮಹಾಪ್ರಭುಡ ಪನ್ಪೇರು ಈ ವೇದಾಂತ ಕಲ್ಪುಲೆ ಅದಾಗ ಆರ್ ಪನ್ಪೇರು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಇಜ್ಜಿ ಯಾನು ಅವು ಕಲ್ಪುಜಿ ಎನ್ನ ಗುರು ಹೆಂಗ್ ಪನ್ಪೇರಿ ಈ ಮೂರ್ಖವುಲ್ಲ ಐಕಸ್ರ ಯಾನು ಕೃಷ್ಣ ಭಗವಂತನ ನಾಮ ಸಂಕೀರ್ತನೆ ಮಲ್ಪುವೆ ತೋ ಅಂಚ ಕಲಿಯುಗೋಟ್ಲ ಮಸ್ತ್ ಜನ ಮೂರ್ಖೆರುಗ್ಲಿರ ಐಕಸ್ರ ಯಾನ ಅಕ್ಲೆಗ್ ಭಗವಂತನ ನಾಮ ಸಂಕೀರ್ತನೆ ಮಲ್ಪರೆಗ್ ಪನೊಂದುಲ್ಲೆ ತಾಕಿ ಅಗುಲು ವೇದಾಂತ ಕಲ್ಪೊಡೊಂದಿಜ್ಜಿ ವೇದಾಂತದ ಅತಿ ಶ್ರೇಷ್ಠ ಗುರಿ ಅಗುಲು ಮುಟ್ಟುವೇರು. ಹರೇ ಕೃಷ್ಣ ಮಾತಾಜಿ. ಥ್ಯಾಂಕ್ ಯು ಮಾತಾಜಿ. ವೆರಿ ನೈಸ್. ಎಸ್ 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 ಥ್ಯಾಂಕ್ ಯು ಮಾತಾಜಿ. ಎಸ್ ಸ್ವಾತಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ವೇದಳ್ನ ಅಧ್ಯಾಯಡು ನಮಕ್ ಗುಣಯುತ ಬಗ್ಗೆ ತೆರಿವುಂಡು ಲಾಭ ನಷ್ಟದ ಚಿಂತೆ ಮಲ್ಪಂದೆ ನಮ್ಮ ಆತ್ಮ ಪಡೆದು ಎನ್ನದು ನಮ್ಮ ಏನ ಕರ್ತವ್ಯ ಉಂಡು ಅವೇನು ಮಲ್ಪೋಡು ನಮ್ ಐಹಿಕ ದೇವ ಉಪ್ಪುನ ಮುಟ್ಟ ನಮಕ್ ಐಹಿಕ ಗುಣಕಲ್ನ ಪ್ರಕ್ರಿಯೆ ನಮ್ಮ ಜೀವನ ನಡತೊಂದು ಉಪ್ಪುಂಡು ಸುಖ ದುಃಖ ಸೆಕೆ ತಂಪು ಎಂಚ ಎದುರು ಹಾಪುಂಡು ಅದಾಗ ನಮ್ಮ ಸಹನೆಡು ಉಪ್ಪೋಡು ಅವು ಗುಣನ ನಮ್ಮ ಮಿತ್ತು ಆವಿ ಅವರ ಬುಡ್ರ ಬಲ್ಲಿ ಶ್ರೀಕೃಷ್ಣನ ಪೆರಿಮಗಳು ವೇದನ ಅಧ್ಯಯನ ಮಲ್ಪುವೇರು ಅಂಚಾದ ಆತ್ಮ ಸಾಕ್ಷಾತ್ಕಾರದ ಅರ್ಥ ಕೃಷ್ಣನ ಅರ್ಥ ಮಲ್ಪುನೊಂದು ಆಪುನು ಕೃಷ್ಣನ ನಾಮ ಸಂಕೀರ್ತನೆ ಮಲ್ಪುನ ದಸರಾದ ಅತಿ ಅದು ಶ್ರೇಷ್ಠವಾಯಿನ ಗುರಿನ ನಮ್ಮ ಸಾಧಿಸಾವಲು
ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. మరి ఎడ్డ మంత్ పాయింట్స్ పంటారు. ఎస్ సవితా మాతాజీ పన్లే. हरे कृष्ण माताजी. मुल्क अपन भगवान पन वेद वेद उपनिषद पूरा पंड त्रैगुण्यದ ವಿಷಯ पंड कर्मकांड मल्तद नम अल्प पोली अंड उंदे नम मित्त हंतुಕೊಂಡ ಕೃಷ್ಣ ಪ್ರಜ್ಞೆಗೆ ಬರ ಸಾಧ್ಯ ಉಂಟು. ಆತ್ಮ ಸಾಕ್ಷಾತ್ಕಾರ ಆವರ ಸಾಧ್ಯ ಉಂಟು ಬಂದದ್ದು ಬಕ್ಕ ಒಂದು ಮೂಲು ಐಕ ಒಂದು ಜಗತ್ತ ಪಂಡ ಒಂದು ನಂಗೆ ಸುಖ ದುಃಖ ಬಕ್ಕ ಶೀತ ಉಷ್ಣ ಒಂದು ಪೂರದ ಒಂದು ಉಪ್ಪುನನೆ ಅವೇನು ನಮ್ಮ ಸಹನ ಮಲ್ಪನ ಕಲ್ಪೋಡು ಅಂತ ಪಂಪೇರು ಹೇಳ್ಬಕ್ಕ. ಭಗವಂತನ ಒಂದು ಪವಿತ್ರ ನಾಮನು ಸಂಕೀರ್ತನೆ ಮಲ್ಪನಿಟ್ಟು ಒಂಜಿ ಏತ್ ತಿರ್ತು ಕೆಳಮಟ್ಟದ ಜನಲ ಪಂಡ ಒಂಜಿ ಚಂಡಾಲ ಅಂಚಿನ ಕುಲ್ಲ ಪಂಡ ಆತ್ಮ ಸಾಕ್ಷಾತ್ಕಾರ ಪಡೆಯುವ ಸ್ಥಿತಿಗೆ ಬರ್ಪೇರು. ಪಂಡ ಮೂಲು ನಂಗೆ ವೇದ ಉಪನಿಷತ್ ಪುರ ಓದುನ ಅತಿ ಜ್ಞಾನ ಪೂಜಿ ಅಂಡ ಮೂಲು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಭಗವಂತನ ನಾಮ ಸಂಕೀರ್ತನೆ ಮಲ್ತುಂಡ ನಂಗೆ ಆತೆ ಆಯ್ತು ನಮ್ಮ ಒಂದೇ ಬಂದ ನೋಡ್ತಿದ್ದೆ ಬರ್ತಾ ಪಂಡು ಅಣ್ಣ ನಂಗೆ ಅವು ಜ್ಞಾನ ಇದ್ದಿರ ನಂಗೆ ಇಸ್ಕಾನ್ ಸಂಸ್ಥೆ ನಂಗೆ ಪಂಡ ಉನೇನ್ ಪುರ ಚಲ ನಮ್ಮ ಓದರೆ ಬರ್ಪುಜಿ ಅಂಡ ಅಕುಲು ಅವೇನ್ ನಮ್ಮ ಶ್ರವಣದ ಮೂಲಕ ಅಕಲೆಡೆ ಕೇನೊಲ್ಲಿ ಅಕುಲು ಅವೇನ್ ನಮ್ಮ ಜೀವನ ಪನ ನಮ್ಮ ಬಂದ ನಡೆದು ವಿದಾಯ ಬರ್ಪಿನಂಚ ನಂಗೆ ಹೆಲ್ಪ್ ಮಲ್ಪೇರು. ಒಂದು ಇಸ್ಕಾನ್ ಸಂಸ್ಥೆದು ನಂಗೆ ತಿಕ್ಕೊಂಡು ಬಂದು ಕನ್ನಡಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್ ಥ್ಯಾಂಕ್ ಯು ಮಾತಾಜಿ. ಸ್ವಂತಿನಾನೆ ಕೆಲವರು ರಿಪೀಟ್ ಲಾ ಮಲ್ತೇರು ಕೆಲ ಪಾಯಿಂಟ್ಸ್ ಎಡ್ಡೆ ಪಂಡ ಮಾತಾಡ್ನ. ಎಸ್ ಅಂಚ ಇಸ್ಕಾನ್ ಸಂಸ್ಥೆ ಎಸ್ ಒಂದೇನ್ ಒಂದು ಮಾತೈತೆ ಪಾಯಿಂಟ್ಸ್ ಪಂಡೇರು ಅವೇನು ಬುಡ್ದು ಎರೆಗಾಂಡಲ ಬೇತೆ ಪಾಯಿಂಟ್ಸ್ ಪಂಡ್ರ ಉಂಡ ಇತ್ತೆ ರಿಪೀಟ್ ಮಲ್ಪರೆ ಸೇಮ್ ಪಾಯಿಂಟ್ಸ್ ಅತ್ತು ಬೇತೆ ಪಾಯಿಂಟ್ಸ್ ಮುಕುಲ್ ಏರ್ಲ ಪಂತಜರ್ ಒಂದೇನ್ ರಿಪೀಟ್ ಮಲ್ಪ ಬೇತೆ ಪಾಯಿಂಟ್ಸ್ ಎರೆಗಾಂಡಲ ಗೊತ್ತುಂಡ. ಎಸ್ ಪನ್ಲೆ ಪ್ರಭು. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಎಸ್ ಪನ್ಲೆ. ನಮ್ಮ ರಡ್ಡು ಟೈಪದ ಒಂಜಿ ಮಲ್ಲ ಸರೋವರ ಎಲ್ಲಿ ಸರೋವರ ಉಂಡಿಗೆ ಐದು ಇತ್ತಿನ ನೀರು ಇದು ದಾಲ ವ್ಯತ್ಯಾಸ ಇಜ್ಜಿ ಅಂಚೆನೆ ಬ್ರಹ್ಮಜ್ಞಾನಿಗೆ ಪೂರಾ ವೇದಗಳ ಅಷ್ಟೇ ಆತೆ ಸರಿಯಾದ ಉಂಡಿಗೆ ಅಷ್ಟೇ ಪ್ರಯೋಜನ ಇದೆ. ಬುಕ ನಿಯೋಜಿತ ಕರ್ತವ್ಯ ಕರ್ಮವನ್ನು ಮಾಡಲು ಅಧಿಕಾರ ಅದರಿಂದ ಸಿಗುವ ಫಲದಲ್ಲಿ ಅಧಿಕಾರ ಕರ್ಮ ಫಲಕ್ಕೆ ಕಾರಣ ಎಂದು ಭಾವಿಸಬಾರದು ಮತ್ತು ಕರ್ಮವನ್ನು ಬಿಡಬಾರದೆಂದು ಮನಸ್ಸಾಗದಿರಲಿ ಎಂದು ಕೃಷ್ಣನು ಅರ್ಜುನನಿಗೆ ಹೇಳುತ್ತಾನೆ. ಥ್ಯಾಂಕ್ ಯು ಪ್ರಭು. ಎಸ್ ಸೊ ಥ್ಯಾಂಕ್ ಯು ಮಾತಾಡ್ಲಿಕ್ಕೆ ಪಾಯಿಂಟ್ಸ್ ಪಂಡಾರ್ ಬಿಕಾಸ್ ಟೈಮ್ ಪೋಂದ ನೆನೊಂಜಿ ಕ್ಲಾಸ್ ಉಂಡಂತ ಬುಕ್ಕ ಅದಕ್ಕೋಸ್ಕರ ಬೇಗ ಮಲ್ಕೊಂಡಿಲ್ಲ ಸಾರಿ. ಎಸ್ ಇತ್ತೆ ಬೇತೆ ಒಂದನ್ ಪಂಡಾರ ಸ್ಪೆಷಲಿ 46th ಶ್ಲೋಕಡ್ ಪ್ರಭುಪಾದ್ ಎಡ್ಡೆ ಮಲ್ತು ಪಂತೇರು ಎಂಚ ಕಲಿಯುಗಡ್ ಮಾತ ವೇದ ಕೊರ್ತಿನ ಮಾತನ್ನ ನಮ್ಮ ಫಾಲೋ ಮಲ್ಪರ ಆಪುಜಿ ವೇದಾಂತಿ ನಕಲ್ ಏರಂಡಲ ಪನುಲಿಯ ವೇದಾಂತ ಪಂಡ ಎಂಚಿನ ವೇದಾಂತ ಭಕ್ತಿ ವೇದಾಂತ ಪಂಡ ಎಂಚಿನ ವೇದ ಅಂತ ಬೇಗ ಹ್ಯಾಂಡ್ ವೇದಾಂತ ಪಂಡ ಎಂಚಿನ ಸಾರಿ ಸುಗನಿ ಮಾತಾಜಿ ಪನ್ಲೆ ಅನ್ಮ್ಯೂಟ್ ಮಾಡ್ತೀನಿ. ವೇದ ಶಾಸ್ತ್ರ ಪುರ ತಿರಿನಕುಲು ಪುರ ಐತ ಜ್ಞಾನಕ್ಕಿನಕುಲು ಅರ್ಥ ಮಾತಾಜಿ. ಹರೇ ಕೃಷ್ಣ. ನಾವು ಖಾಲಿ ವೇದ ಶಾಸ್ತ್ರ ಅವು ಚತುರ್ವೇದಿ ತ್ರಿವೇದಿ ನಕಲು ರಾಂಡ ವೇದ ಅಂತ ಪಂಡ ಎಂಚಿನ ಎಸ್ ಸುಂದರ್ ಶೆಟ್ಟಿ ಪ್ರಭುಜಿ. ಭಗವಂತನನ್ನು ಅರ್ಥ ಮಾಡೋದು ಭಗವಂತನ ತಿರಿ ಉಂಡು ನಮ್ಮ. ಎಸ್ ಥ್ಯಾಂಕ್ ಯು ಭಗವಂತನ ತೆರಿನಾರ್. ಓಕೆ
ಅಕ್ಲೆನ್ ವೇದ ಅಂತ ತೂಲೆ ಮಾತ ವೇದನ್ ಓದುವನು ಒಂಜಿ ಅರ್ಥ ಬೊಕ್ಕ ಓದದಾಯ ಬೊಕ್ಕ ಅದಾದ ಒಂಜಿ ಸಾರ ಲಾಸ್ಟ್ ಕನ್ಕ್ಲೂಷನ್ ಆದೊಂಡು ಅವೇನೆ ತೆರಿದಕ್ಕಲ್ ವೇದ ಅಂತ ನಕ್ಕಲ್ ಅದಕ್ಕೋಸ್ಕರ ಪ್ರಭುಪಾದ ನಮ್ಮದಾದ ಬಂದ ಭಕ್ತಿ ವೇದ ಅಂತ ಭಕ್ತಿ ವೇದದ ಅಂತ ಅಂದರೆ ತೆರಿದನ್ ಅದಕ್ಕೋಸ್ಕರ ಮುಂದೆ ನೀರಾಣಲ್ಲ ಓದ್ವೇರ ಮಲ್ಪಲೆ ವಸಂತಿ ಮಾತು ಚೂಪು. ಹರೇ ಕೃಷ್ಣ. ಅಪರಾಧವೆಸಗದೆ ಭಗವಂತನ ಪವಿತ್ರ ನಾಮ ಸಂಕೀರ್ತನೆ ಮಾಡುವುದರಿಂದ ವೇದಾಂತದ ಅತಿ ಶ್ರೇಷ್ಠ ಗುರಿಯನ್ನು ಸಾಧಿಸಿದಂತಾಗುತ್ತದೆ. ಭಗವಂತನ ಪವಿತ್ರ ನಾಮ ಸಂಕೀರ್ತನೆಯಲ್ಲಿ ಆನಂದವನ್ನು ಅನುಭವಿಸುವ ಮಹಾತ್ಮನು ಅತ್ಯುನ್ನತ ವೇದಾಂತ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಎಸ್, ಮೋಸ್ಟ್ ಆಫ್ ನಕಲ್ನ ಆನ್ಸರ್ ಒಂದು ಕೊಡು ಇತ್ತ ಪಂದಿನ ಅದಾದ ಚರ್ಚೆ ಎತ್ತಂಡು ಆಯ್ತಾ. ಮೇನ್ ಆನ್ಸರ್ ಮೇನ್ ಟಾಪಿಕ್ ಒಂದು ನಾಮ ಸಂಕೀರ್ತನೆ. ವೇದಡ್ ಬರುತ್ತೆ ನಾಮ ಸಂಕೀರ್ತನೆ. ದಟ್ ಈಸ್ ವಾಟ್ ISKCON is following. ನಾಮ ಸಂಕೀರ್ತನೆ ಭಗವಂತನ ಪವಿತ್ರ ನಾಮನ ಅಕ್ಕೆಲ್ಲ ಗೆತ್ತೊಂದಿಲ್ಲ ಇರ್ತಲೆ ಭಗವಂತ ಪನ್ಪೇರು 15.15 ಎಂಚ ಪನ್ಪೇರು ಸರ್ವಸ್ಯ ಚಾಹಂ ಹೃದಯ ಸನ್ನಿವಿಷ್ಟೋ ಮತ್ತಾ ಸ್ಮೃತಿ ಜ್ಞಾನ ಅಪೋಹನಂ ಚ ವೇದೈಶ್ಚ ಸರ್ವೇರಹಮೇವ ವೇದ್ಯೋ ವೇದಾಂತ ಕೃದ್ವೇದ ವಿದೇವ ಚಾಹಂ. ಯಾನ್ ವೇದನ್ನು ಮಾಡ್ತೀನಿ, ವೇದದ ಅಂತಲ ಯಾನ್ ವೇದಾಂತ ಕೃದ್ ವೇದ, ವೇದ ಅಂತ ಕೃದ್ ವೇದ ವಿದೇವ ಚಾಹಂ. ಓಕೆ, ಅದಕ್ಕೋಸ್ಕರ ಸೊ ಪ್ರಭುಪಾದ್ ನಮಕ್ ನಾಮ ಸಂಕೀರ್ತನ ಕೊರಿಯರ್ ಇತ್ತೆ ಬುದ್ಧಿಯೋಗ ವರ್ಸಸ್ ಕರ್ಮಯೋಗ ಇತ್ತ ಬಗ್ಗೆ ಚೂರ್ ಚರ್ಚೆ ಉಂಡು ಮಿಡಲ್ ಎಂಚ ಪಂಡ ಸಾಂಖ್ಯ ఒక సాంఖ్య పండించిన ఎరగాండల పన్నుండే సాంఖ్య ఓ ಒಂಜಿ ವಿಷಯ ಓ ವರ್ಡ್ ಹಿಡ್ದು ಬರೋದು ಸಾಂಖ್ಯ ಪನ್ಪಿನ ಅನ್ಮ್ಯೂಟ್ ಮಲ್ಪೋಲಿ. ಸಾಂಖ್ಯ ಪನ್ಪಿನ ವರ್ಡ್ ಒಲ್ಪಡ್ದು ಬರೋದು ಓ ಒಂಜಿ ವರ್ಡ್ ಸಾಂಖ್ಯ ಯೋಗ ಕಪಿಲ ಮುನಿ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ ಕಪಿಲ ಮುನಿ ಅವ್ರನ್ನ ಅಮ್ಮಗ ಅವು ಪೂರ 24 ಎಲಿಮೆಂಟ್ಸ್ ಉಂಡು. ಕನ್ನಡ ಸಂಖ್ಯೆ ಪಂಡ ಇಂಚಿನ ನಂಬರ್ that's what ನಂಬರ್ ಇತ್ತ ಎಸ್ ನಿಕಲ್ ಏರ ಪಂಡೆ 24 ಎಲಿಮೆಂಟ್ಸ್ ಅದೇ 24 ಎಲಿಮೆಂಟ್ಸ್ ಸಾಂಖ್ಯ ಯೋಗಡ್ ಬೇತೆ ಓಲಾತ್ ನಮ್ಮ ಒಂಜಿ ದೇಹನಿ ಏತ್ ಪಾರ್ಟ್ ಮಲ್ಪೊಲಿ ಅವೆನ್ ಪನ್ಪುನ್ ಸಾಂಖ್ಯ ಯೋಗ ಐಟ್ ಅಕ್ಕಲ್ ಆತ್ಮನ್ ಪಿದಾಯಿ ದೀಪೇರ್. ಐಕೋಸ್ಕರ ಸಾಂಖ್ಯ ಯೋಗಡ್ ನಮ್ಮ ತೂಪ ಫಸ್ಟ್ ಸೆಕೆಂಡ್ ಚಾಪ್ಟರ್ಡ್ ಭಗವಂತ ಮಾತ ಒಂಜಿ ಆತ್ಮದ ವಿಷಯ ಪನ್ಪೇರ್ ಐಟ್ ಐಕಲ ನಮ್ಮ ಸಾಂಖ್ಯ ಯೋಗ ಅಂತ ಪನ್ಪೆ ದಾಯಿಗ್ ಭಗವಂತ ಮಾತನ್ನು ಕೌಂಟ್ ಮಲ್ತಂದ್ರೆ ಆತ್ಮನ ಬಿಡೋದಿಲ್ಲ. ದಾಯಿಗ್ ದಾದನ್ನ ಪನ್ರೆ ನಿನ್ನ ದೇಹನ ಚೂರ್ ಚೂರು ಮಲ್ತ್ ಬಿಡುಂಡಲ ಆತ್ಮ ದೇಹದ ಕನೆಕ್ಷನ್ ಇಜಿ ಆತ್ಮ ಇಸ್ ಸಪರೇಟ್ ಎಂಚ ಪಂಡ ಯಾನ್ ಗಾಡಿದ ಉಲ ಯಾನ್ ಗಾಡಿ ನಮ ಪನ್ಪನೆ ಯಾನ್ ಗಾಡಿ ಅಂದ್ ಇಚ್ ಯಾನ್ ಗಾಡಿದ ಉಲ ಡ್ರೈವಿಂಗ್ ಮಲ್ತೊಂದಿಲ್ಲ ಯಾವ ಪನೊಲಿಯ ಅಂಚೈತ ಗಾಡಿದ ಬೇತೆ ಬೇತೆ ಪಾರ್ಟ್ ಅನ್ ಮಲ್ಪೊಲಿ ಯಾವ ಪಾರ್ಟ್ ಯಾನನ್ ಇನ್ಕ್ಲೂಡ್ ಮಲ್ಪರ ಆಪುಚ್ ಯಾನ್ ಒಂಜಿ ಗಾಡಿನ ಚೂರ್ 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 ಮಲ್ತ್ ಬೇತೆ ಬೇತೆ ಪಾರ್ಟ್ ಅನ್ ಮಲ್ಪೆ ಒಂಜಿ ಸ್ಟೇರಿಂಗ್ ಒಂಜಿ ವೀಲ್ ಒಂಜಿ ಗೇರ್ ಒಂಜಿ ಬ್ರೇಕ್ ಅಂಚೆ ಫುಲ್ ಸೀಟ್ ಬೆಲ್ಟ್ ಅವು ಮಾತ ಬೇತೆ ಬೇತೆ ಮಲ್ಪ ಐಟ್ ಏನನ್ಲ ಆಡ್ ಮಲ್ಪರ ಆಪುಂಡ ಈಚೆ ಯಾನ್ ಇದಾಗಿಪ್ಪ. ಸಿಮಿಲರ್ಲಿ ಒಂದು ದೇಹನ ಬೇತೆ ಬೇತೆ ಒಂಜಿ ಪಾರ್ಟ್ ಮಲ್ಪೊಲಿ ಆಂಡ ಆತ್ಮ ಅವ್ ದೇಹದ ಉಲೈ ಕೌಂಟ್ ಆಪುಜಿ. ಈವರೆಗೆ ನಾನು ಈ ಜ್ಞಾನವನ್ನು ನಿನಗೆ ವಿಶ್ಲೇಷಣಾತ್ಮಕವಾಗಿ ತಿಳಿಸಿ ಕೊಟ್ಟಿದ್ದೇನೆ. ನೆಕ್ಸ್ಟ್ ಭಗವಂತ ಬುದ್ಧಿಯೋಗ ಕರ್ಮಯೋಗದ ಬಗ್ಗೆ ಅರ್ಪಣ್ಪೇರ. ಈಗ ನಾನು ಇದನ್ನು ಕರ್ಮಫಲವಿಲ್ಲದೆ ಕೆಲಸ ಮಾಡುವುದು ನೆಕ್ಸ್ಟ್ ಪುದಾರ್ ಎಂಚಿನ ಕರ್ಮಫಲವಿಲ್ಲದೆ ಕೆಲಸ ಮಾಡುವುದು ಪುದಾರ್ ಕರ್ಮಯೋಗ ಕರ್ಮಯೋಗ ಅಕರ್ಮ ಎಸ್ ವೆರಿ ಗುಡ್. ನಿಷ್ಕಾಮ ಕರ್ಮಯೋಗ ನಿಷ್ಕಾಮ ಕರ್ಮಯೋಗ ಐಟೆ ಉಂಡು ಪುದಾರ್ ನಿಷ್ಕಾಮ
ಒವ್ವೇ ಫಲದ ಅಪೇಕ್ಷೆ ಇಜ್ಜಂದೆ ಮಲ್ಪುನ ಒಂಜಿ ಉಂಡು ಕರ್ಮಕಾಂಡ. ಇದ ಭಗವಂತ ಸ್ಟಾರ್ಟಿಂಗ್ ಅರ್ಜುನಕ್ ಪನ್ನಿ ಒಂಚಿನ ಕರ್ಮಕಾಂಡನ್ ಇತ್ತೆ ಅವ್ ಕರ್ಮಕಾಂಡನ್ ದೆತ್ ಭಗವಂತ ಒಲ್ಪ ಪಾಡೊಂದುಲ್ಲೆರ್ ಕರ್ಮ ಯೋಗದ ಮಿತ್ತು ಪಾಡೊಂದುಲ್ಲೆರ್. ಕರ್ಮಕಾಂಡ ಪಂಡೆಂಚಿನ ಯಾನ್ ಪುಣ್ಯ ಮಲ್ಪ ಯಾನ್ ಪಾಪ ಮಲ್ಪ ಎಂಕ್ ರಿಸಲ್ಟ್ ಪುಣ್ಯ ಬೊಕ ಪಾಪ ಎಂಚಿನ ನಮ್ಮ ಕೆಲಸ ಮಲ್ಪುನ ಐಕ್ ರಿಸಲ್ಟ್ ರೈಟ್. ಭಗವಂತ ಪನೊಂದುಲ್ಲ ಕರ್ಮ ಯೋಗಡ್ ರಿಸಲ್ಟ್ ಇಜ್ಜಂದೆ ಫಲವಿಲ್ಲದೆ ರಿಸಲ್ಟ್ ಇಜ್ಜಂದೆ ಕೆಲಸ ಮಲ್ಪುನ ನಿಷ್ಕಾಮ ಕರ್ಮಯೋಗ ರೀತಿಯಲ್ಲಿ ವಿವರಿಸುತ್ತೇನೆ ಕೇಳು. ಪಾರ್ಥನೆ ನೀನು ಇಂತಹ ಜ್ಞಾನದಿಂದ ಕರ್ಮದಲ್ಲಿ ತೊಡಗಿದರೆ ಕರ್ಮ ಬಂಧನದಿಂದ ಮುಕ್ತವಾಗುತ್ತಾನೆ. ಜನಕಲೆಂಚಿನ ನಾರ್ಮಲ್ ಜನಕಲೆಂಚಿನ ಎನ್ನುವರು ഞാൻ ಕೆಲಸ ಮಲ್ತಂಡ ಕರ್ಮ ಬಂಧನ ತಿಕ್ಕೊಂಡ ಅದಕ್ಕೋಸ್ಕರ ಕೆಲಸನೇ ಮಲ್ಪುಜಿ ಈಸಿ ಆತೆ. ഞാൻ ಎಕ್ಸಾಮ್ ಬರಂಡಾತೆ ഞാൻ ಪಾಸ್ ಫೇಲ್ ಆಪುನಿ ഞാൻ ಎಕ್ಸಾಮೇ ಬರೆ ಪುಜಿ ಪಾಸ್ ಫೇಲ್ ಎಂಚಿನ ವರ್ಪುನು. ಸೊ ಜನಕಲ್ ಅಂಚನ ಒಂಜಿ ಕೆಲಸ ഞാൻ ಎಕ್ಸಾಮ್ ಬರಂಡ ಮಾತ್ರ ಪಾಸ್ ಫೇಲ್ ರಿಸಲ್ಟ್ ಬರ್ಪುನ. ഞാൻ ಎಕ್ಸಾಮೇ ಬರಪಿಜಿಂಡ ಪಾಸ್ ಫೇಲ್ ಒಲ್ಪಡ್ದು ಬರ್ಪುಂಡು. ഞാൻ ಸರಿ ಓದುದು ಪೋಂಡ ಎಂಕ್ ಪಾಸ್ ಫೇಲ್ ದಾತ್ ಮಂಡೆಡು ಪುಜಿದ ಈಗ ಕಾನ್ಫಿಡೆನ್ಸ್ ಪುಡ ಪಾಸ್ ಆಪನ್. ಸೊ ಅಂಚ ಭಗವಂತ ಪನೊಂದುಲ್ಲೆರ್ ಈ ಕರ್ಮನ್ ಮಲ್ಪೊಡು ಅಂಡ ಕರ್ಮದ ಫಲತ ಮಿತ್ತ ಅಪೇಕ್ಷೆ ಉಪ್ಪೆರ ಬಲ್ಲಿ. ನೀ ಗೊತ್ತು ಪೊಡು ಇತ್ತಿತ್ತು ಕರ್ಮದ ಫಲ ಎಂಕ್ ಬೋಡು ಆಂಡ ಯಾನ್ ಐತ ಅಪೇಕ್ಷೆ ಆ ತಟ್ಟಾಚ ದುಪ್ಪುರು ಬಲ್ಲಿ ಅಂದ್ ಭಗವಂತ ಪನ್ಪೆರ್ ರೈಟ್. ಐತ ಬೊಕ್ಕ ಒಂದು ಒಂಜಿ ಬುದ್ಧಿ ಮುಲ್ಪ ಬುದ್ಧಿ ಯೋಗ ಅಂತ ಅಂತಾರೆ. ಓಕೆ, ಸಾಂಖ್ಯ ಯೋಗ ಆರ್ ಜ್ಞಾನ ಯೋಗ ಆತ್ಮದ ವಿಷಯ ಬೊಕ್ಕ ಬುದ್ಧಿ ಯೋಗ ಅನ್ನೋದಾದೊಂಡು ಭಗವಂತ ಒಂದು ನಮ್ಮ ಕರ್ತವ್ಯದ ಬಗ್ಗೆ ಯಾರು ಅನ್ನೊಂದುಲ್ಲೆರ್. ನಮ್ಮ ಆತ್ಮನ ತೆರಿದ ಈ ಬೊಕ್ಕ ಒಂದು ಗಡಿಗೊರ ಪೋಂಡು ಒಂದ್ ಸೆಕೆಂಡ್. ನಮ್ಮ ಆತ್ಮನ ತೆರಿದ ಈ ಬೊಕ್ಕ ನಮ್ಮ ಕೆಲಸ ಮಲ್ಪುನಾಗದ ಅದಪ್ಪು ನಮಕ್ ಅಟ್ಯಾಚ್ಮೆಂಟ್ ಬರ್ಪುಜಿ. ಓಕೆ, ಅವೇನೆ ಭಗವಂತ ಮುಲ್ಪ ಅರ್ಜುನಾಗ ಕರ್ಮಯೋಗ ಬುದ್ಧಿಯೋಗ ಐತ ಮುಖಾಂತರ ಪನೊಂದುಲ್ಲೆರ್. ಓಕೆ, ಎಸ್. ಸೊ ಮುಲ್ಪ ರಡ್ನೆತ್ತ ಚಾಪ್ಟರ್ ಫುಲ್ಲಿ ಅಂಚ ತುಲೆ ನಮ್ಮ ಕೋಡೆದ ಪಂಡ ಮುರಾಣಿದ ಚಾಪ್ಟರ್ ತು ಎಂಚ ಒಂಜಿ ವರ್ಣಾಶ್ರಮ ಧರ್ಮಡ್ದ್ ಅಲ್ಪ ಕ್ಷತ್ರಿಯನಲ ಒಂಜಿ ಉಲ್ಲೇಖ ಬರ್ಪುಂಡು ವರ್ಣಾಶ್ರಮ ಧರ್ಮ ಅತೆ ಕೋಡೆದ ಪಂಡ ಮುರಾಣಿದ ಚಾಪ್ಟರ್ ನಮ್ಮ ತೂದಿತ್ತ ಬ್ರಾಹ್ಮಣನ ಎಂಚೆಂಚಿನ ಕರ್ತವ್ಯ, ಕ್ಷತ್ರಿಯನ ಎಂಚಿನ ಕರ್ತವ್ಯ, ಶೂದ್ರನ ಎಂಚಿನ ಕರ್ತವ್ಯ ಬೊಕ್ಕ ವೈಶ್ಯನ ಎಂಚಿನ ಕರ್ತವ್ಯ ರೈಟ್ ನಮ್ಮ ತೂದಿತ್ತ ಅವು ಕರ್ತವ್ಯ ಮಲ್ತಂಡ ಅಕ್ಲೆಗ್ ತಿಕ್ಕೊಂಡು ಅಕ್ಲೆಗ್ ಪುಣ್ಯ ತಿಕ್ಕೊಂಡು ಅವೇನೆ ಮುಲ್ಪ ಸೆಕೆಂಡ್ ಚಾಪ್ಟರ್ ಸ್ಟಾರ್ಟಿಂಗ್ ಭಗವಂತ ಪನೊಂದುಲ್ಲೆರ್ ಈ ನಿನ್ನ ಕರ್ತವ್ಯನ್ ಮಲ್ಪ ಅರ್ಜುನ ನಿಕ್ ಎಡ್ಡೆ ಆತಿನ ಪುಣ್ಯನ್ ಕೊರ್ಪ ಐತ ಬೊಕ್ಕ ಸ್ವರ್ಗ ಕೋಲಿ ಐತ ಬೊಕ್ಕ ನಮ್ಮ ಕುಡವರ ಭಗವಂತ ಕೃಷ್ಣ ಅವೇ ಚಾಪ್ಟರ್ ಪನೊಂದುಲ್ಲೆರ್ ಕರ್ಮ ಕಾಂಡದ್ ಪಿದೈ ಬಲ ತುಲೆ ಇತ್ತ ನಮಕ್ ಡೌಟ್ ಬರು ಭಗವಂತ ದಾಯಗ್ ರಡ್ಡುಲ ಒಂಜೇ ಚಾಪ್ಟರ್ ಪನೊಂದುಲ್ಲೆರ್. ಫಸ್ಟ್ ಗ್ ಪನ್ಪೆರ್ ಕರ್ಮಯೋಗ ಮಲ್ಪು, ನೆಕ್ಸ್ಟ್ ಪನ್ಪೆರ್ ಕರ್ಮಯೋಗನ್ ಸಾರಿ ಕರ್ಮಕಾಂಡ ಮಲ್ಪು, ನೆಕ್ಸ್ಟ್ ಪನ್ಪೆರ್ ಕರ್ಮಕಾಂಡನ್ ಬುಡು. ಸೊ ಐ ಆಮ್ ವೆರಿ ಕನ್ಫ್ಯೂಸ್ಡ್. ತುಲೆ ನಮ್ಮ ಎಲ್ಲಿಯ ಜೋಕುಲುಪ್ಪುನಾಗ ಸ್ಟಾರ್ಟಿಂಗ್ ಡೆ ನಮಕ್ ಮ್ಯಾಥ್ಸ್ ದ ಮತ್ತ ಫಾರ್ಮುಲಾ ಪನ್ಪುಜೆರ್. ಸ್ಟಾರ್ಟಿಂಗ್ ಡೆ ಎಡಿಷನ್, ಸಬ್ಸ್ಕ್ರಾಪ್ಷನ್, ಡಿವಿಷನ್, ಮಲ್ಟಿಪ್ಲಿಕೇಶನ್ ಅದೇ ಅವನ್ ಮಾತ ಗುಣಿಸು ಭಾಗಿಸು ಅವೇ ಮಾತ ಕಲ್ಪವೇರ್. ಬೊಕ್ಕ ಐತ ಬೊಕ್ಕ ಮಲ್ಲ ಮಲ್ಲ ಒಂಜಿ ಸೂತ್ರನ್ ಕಲ್ಪವೇರ್. ಸಿಮಿಲರ್ಲಿ ಭಗವಂತ ಮುಲ್ಪ ಅರ್ಜುನ ಸ್ಟಾರ್ಟಿಂಗ್ ಕರ್ಮಕಾಂಡ ಅವು ಸುಖ ಮಲ್ಪು ಸುಖ ದುಃಖ ಐತ ಬಗ್ಗೆ ಪಾತ್ರನಿರ್ತಾರ. ಐತ ಬೊಕ್ಕ ಭಗವಂತ ಚೂರ್ ಐಟಡ್ದುಲ ಜಾಸ್ತಿ ಆದ್ ಪನ್ಪೆರ್ ನಿಷ್ಕಾಮ ಕರ್ಮ ಮಲ್ಪು ಬಿಡು ಅರ್ಜುನ ಕರ್ಮಕಾಂಡ ದೂರ ಆವಡು ಅಂತ ಪನ್ಪೆರ್. ಸುಖ ದುಃಖೆ ಸಮೇ ಕೃತ್ವ ಲಾಭೌ ಜಯ ಜಯೌ ತಥೋ ಯೋಧಾಯ ಯುಜ್ಯಸ್ವ ನೈವ ಪಾಪಾವ ವಾಪ್ಯಸಿ. ಭಗವಂತ ಬಂದ್ ಸುಖ ದುಃಖ ಲಾಭ ನಷ್ಟ ಜಯ ಅಪಜಯ ಪರಿಗಣಿಸದೆ ಯುದ್ಧ ಮಾಡಲೆಂದೇ ಯುದ್ಧ ಮಾಡು. ತುಲ ಫಸ್ಟ್ ಪಂಡೇರಿ ಇವಿ ಇನ್ನಾಂಡ ನಿಕ್ ದಾದ ತಿಕ್ಕೊಂಡು ಸ್ವರ್ಗ ತಿಕ್ಕೊಂಡು ಇತ್ತ ಪನೊಂದುಲ್ಲ ಯುದ್ಧ ವಿನ್ ಆವಡ್ ಫೇಲ್ ಆವಡ್ ಲೂಸ್ ಆವಡ್ ದಾದ ಅಂಡಲ ಆವಡ್ ಇನ್ನ ಕರ್ತವ್ಯ ಅಂದ್ ಮಲ್ಪು. ಅಂಚ ಮಲ್ತಂಡ ಒವುಲ ಪಾಪ ಇಜ್ಜಿ. ಭಗವಂತಗೋಸ್ಕರ ನಮ್ಮ ಕರ್ತವ್ಯನ್ ಮಲ್ತಂಡ ಒವ್ವೆ ಪಾಪ ಪುಜಿ. ಎಸ್ ನೇರ ಅಂಡಲ ಓದುವೆರ ಹ್ಯಾಂಡ್ ರೈಸ್ ಮಲ್ತಿನೆಟ್
ಎಸ್ ಸುರೇಖಾ ಮಾತಾಜಿ ಓದಲೆ. ಹರೇ ಕೃಷ್ಣ ಮಾತಾಜಿ. ಬುದ್ಧಿಯೋಗ, ಕರ್ಮಯೋಗ. ಒಬ್ಬನು ತನ್ನ ಕರ್ತವ್ಯವನ್ನು ಲಾಭ ಮತ್ತು ನಷ್ಟಗಳನ್ನು ಪರಿಗಣಿಸದೆ ನಿರ್ವಹಿಸಬೇಕು. ಸಮೀಕ್ಷೆಯಂತೆ ನಿನ್ನ ಕರ್ತವ್ಯವನ್ನು ಪಾಲಿಸುವುದೆಂದರೆ ನೀನು ಕ್ಷತ್ರಿಯ. ಈ ಯುದ್ಧದ ಅವಶ್ಯಕತೆ ಇದೆ. ಆದ್ದರಿಂದ ನೀನು ಲಾಭ ಮತ್ತು ನಷ್ಟದ ನಿರೀಕ್ಷೆಯನ್ನು ಮಾಡಬಾರದು. ಯುದ್ಧ ಮಾಡುವುದು ನಿನ್ನ ಕರ್ತವ್ಯ. ನೀನು ನಿನ್ನ ಕರ್ತವ್ಯವನ್ನು ಸರಿಯಾಗಿ ನಿರ್ವಹಿಸಿದರೆ ಪಾಪದ ಪ್ರಶ್ನೆಯೇ ಇಲ್ಲ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ. ಓಕೆ, ಇತೆ ಕರ್ಮ ಮಾಡುವುದು ಅರ್ಜುನನ ಅರ್ಹತೆ. ಕರ್ಮ ಮಾ ಫಲೇಶು ಕದಾಚನ. ಒಂದು ಶ್ಲೋಕ ಏರೇ ಗೊತ್ತುಂಟು? ಕರ್ಮಣ್ಯೇವಾಧಿಕಾರಸ್ತೆ ಮಹಾಫಲೇಶು ಕದಾಚನ ಮಾ ಕರ್ಮ ಫಲ ಹೇತುಭ್ಯೋ ಮಾತೆ ಸಂಗೋಸ್ವ ಮಾತೆ ಸಂಗೋಸ್ವ ಕರ್ಮಣಿ. ತುಲೆ ಒಂದೇನು ಒಂದು ಶ್ಲೋಕನು ಬುಡ್ಪಾದ್ ನಮ್ಮ ಮುಲ್ಪ ಪರೊಂದಲ್ಲ. ಕರ್ಮಣ್ಯವಾಧಿಕಾರಸ್ತೆ, ಕರ್ಮ ಮಾಡುವುದು ಅರ್ಜುನನ ಅರ್ಹತೆ. ಮತ್ತೆ ಮಾತಿರ್ಲಾತ್ ಇತ ಅರ್ಜುನ ಒಂಜಿ ಹೀರೋದ ಲೆಕ್ಕ ಒಲ್ಲೆರ್. ಆಂಡ ನಮ್ಮ ತೂಪ ಅರ್ಜುನನ ಪ್ಲೇಸ್ಗೆ ನಮ್ಮನ್ನು ಪಾಡ್ಲೆ ನಮ್ಮಲ್ಲ ಒಂಚೊಂಚಿ ಕರ್ತವ್ಯ ಉಂಡು, ರೈಟ್? ಮಾತೆರೆಗ್ಲ ಒಂಚೊಂಚಿ ಡ್ಯೂಟಿ ಉಂಡು. ಅವು ಅರ್ಹತೆ, ಅವು ಮಲ್ಪೊಡೆ ನಮ್ಮ ಕೆಲಸನ್ ಆಂಡ. ಆದರೆ ನೀನು ಫಲಕ್ಕೆ ಅರ್ಹತೆ ಅಲ್ಲ. ಭಗವಂತ ಪನ್ನೊಂದುಲ್ಲೇರ ಐತ ಫಲತ ಅರ್ಹತೆ ನಿಕ್ಕಿಜ್ಜಿ ಈ ಕರ್ಮ ಮಲ್ಪೊಡು. ಇಲ್ಲಿ ಭಗವಂತ ಹೇಳುತ್ತಾನೆ, ನೀನು ನಿನ್ನ ಕರ್ಮವನ್ನು ನಿಲ್ಲಿಸಲು ಸಾಧ್ಯವಿಲ್ಲ. ಯಾನ್ ಬುಡ್ಪೆ ಅಂದತಿ, ಯಾನ್ ಬುಡ್ಪೇರ್ ಆಪುನಿ ಇಜ್ಜಿ. ಐ ಶುಡ್ ನಾಟ್ ಅತಿ, ಐ ಮಸ್ಟ್ ನಾಟ್. ಯಾನ್ ಮಲ್ಪರೆ ಇಜ್ಜಿ ಪಂಪಿನ ಒಂದು ಪ್ರಶ್ನೆ ಇಜ್ಜಿ. ಯಾನ್ ಮಲ್ಪೊಡೆ ಕೆಲಸನ್, ಯಾನ್ ಮಲ್ಪೊಡೆ. ಯಾನ್ ಮಲ್ಪಂದೆ ಕುಲ್ಲೆರೆ ಎಂಕ ಆಪುನಿ ಇಜ್ಜಿ ಕೆಲಸನ್ನ ಮಲ್ಪಂದೆ ಕುಲ್ಲುನ್ನದಾದ ಒಂಚುಂಡು. ಕೆಲವೊಮ್ಮೆ ಯಾನ್ ಹಿಮಾಲಯಕ್ಕೆ ಹೋದು ಅಲ್ಪಲ ಕೆಲಸ ಮಲ್ತೊಂದುಲ್ಲಾರಿ. ಇರ್ನ ದೇಹ ಡೈಲಿ ನಿದ್ರೆಡ್ಲ ಕೆಲಸ ಮಲ್ಪುಂಡು ಇರ್ನ ದೇಹ. ಅಂಚಾದ ಕೆಲಸ ಮಲ್ಪಂದೆ ಯಾನ್ ಕೆಲಸನೇ ಮಲ್ಪುಜಿ ಪಂಪಿನ ಜನ ಒಂದು ಭೌತಿಕ ಜಗತ್ತಡು ಇಚ್ಚಿ. ನಿನ್ನ ಕರ್ತವ್ಯಗಳ ಪಾಲನೆಯನ್ನು ಆನಂದಿಸಲು ಸಾಧ್ಯವಿಲ್ಲ. ಫಲದಾದ ಉಂಡು ಅವೇನು ಆನಂದಿಸಲು ಸಾಧ್ಯವಿಲ್ಲ. ಯಾನ್ ಫಲಕ್ಕೋಸ್ಕರ ಕೆಲಸ ಮಲ್ಪೆ ಪಂಡ ಒಂಜಿ ದಿನ ಫಲ ತಿಕ್ಕುಜಿಂಡ ನಮ್ಮ ಕೆಲಸನೇ ಮಲ್ಪುನ ಬುಡ್ಪ ಆಸಕ್ತಿ ಪೋಪುಂಡು. ಅದಕ್ಕೋಸ್ಕರ ಆಯ್ತ ಒಂಜಿ ರಿಸಲ್ಟ್ ನ ಮನಸ್ಸು ದಿಯೋಚಿ. ಅದು ಆಧ್ಯಾತ್ಮಿಕ ನೆಲೆಯ ಕರ್ತವ್ಯ. ಓಕೆ, ಅವೇನ ಭಗವಂತ ಸ್ವಲ್ಪ ಪಂಚರ್. ಗೆಲುವು ಸೋಲುಗಳಲ್ಲಿ ಯಾವುದೇ ಆಸಕ್ತಿಯನ್ನು ಇಟ್ಟುಕೊಳ್ಳದೆ ಸಮುಚಿತದಿಂದ ನೀನು ಕರ್ತವ್ಯವನ್ನು ಮಾಡು. ಅರ್ಜುನ, ಇಂತಹ ಸಮುಚಿತಗೆ ಯೋಗ ಎಂದು ಹೆಸರು. ಓಕೆ, ಯೋಗ ಪಂಡದಾದ ಇನ್ ಕನೆಕ್ಷನ್ ಟು ದ ಲಾರ್ಡ್. ಭಗವಂತನ ಸಮತ್ವಂ ಯೋಗ ಉಚ್ಯತೆ ಪಂಡ ಪಂಪೇರು ಭಗವಂತ ಅರ್ಜುನ ಯಶೋದೆ ನೇರಾಣಲ್ಲ ಓದುವೇರ ವಸಂತಿ ಮಾತಾಜಿ. ಹರೇ ಕೃಷ್ಣ. ಭಗವಾನ್ ಕೃಷ್ಣನಿಗೆ ಈ ಯುದ್ಧ ಮಾಡಬೇಕೆಂದೇ ಅಪೇಕ್ಷೆ ಆದುದರಿಂದ ಈಗ ಅವನು ಅರ್ಜುನನು ಯುದ್ಧ ಮಾಡುವುದಕ್ಕಾಗಿಯೇ ಹೋರಾಡಬೇಕೆಂದು ನೇರವಾಗಿ ಹೇಳುತ್ತಾನೆ. ಈ ಶ್ಲೋಕದಲ್ಲಿ ಕೃಷ್ಣನು ಅರ್ಜುನನಿಗೆ ಇದರ ಸೂಚನೆಯನ್ನು ಕೊಡುತ್ತಿದ್ದಾನೆ. ಪರೋಕ್ಷವಾಗಿ ಅರ್ಜುನನಿಗೆ ಕೃಷ್ಣನು ಹೇಳಿದಂತೆ ವರ್ತಿಸಲು ಸಲಹೆ ನೀಡಲಾಗಿದೆ. ಸೊ ಮುಲ್ಪ ನಮೈತ ತೂಪಂಚಿನ ಅನುಕಂಪಗ್ ಭಗವಂತ ದಾದ ಪರ್ತೇರ ಜ್ಞಾನ ಬೊಕ ನೆಕ್ ಆನಂದವಿಲ್ಲ ಪಂಡಿ ನೆಕ್ ದಾದ ಒಂಜಿ ಆನ್ಸರ್ ಕೊರಿಯರ್ ಭಗವಂತ ಒಯ್ತ ಬಗ್ಗೆ ಪಂಡೇರ ಸ್ವರ್ಗವು ಸ್ವರ್ಗ ತಿಕ್ಕೊಂಡು ಇಜ್ಜಿಂದ ನಿಕ್ಕು ಈ ರಾಜ್ಯ ತಿಕ್ಕು. ಎಸ್, ಶಾರ್ಟ್ ಆದ್ ಪನ್ಪುನಾಂಡ ಕರ್ಮಕಾಂಡದ ಬಗ್ಗೆ ಪನೊಂದುಲ್ಲೆ. ಓಕೆ, ಪಾಪ ಪ್ರಕ್ರಿಯೆ ಬೊಕ ಪಾಪ ಪ್ರಕ್ರಿಯೆಗೆ ಎಂಚ ಪನ್ಪೇರ ಬುದ್ಧಿಯೋಗ. ಪ್ರಕ್ರಿಯೆ ನೀ ನಮ್ಮ ತುಯ ಪಾಪ ಬರ್ಪುಂಡು ಪಂಟಿನೆಕ್ ದಾದ ಪಂಟೇರ ಅರ್ಜುನಾಗ ಕೃಷ್ಣ
ಎಂಕೋಸ್ಕರ ಕೆಲಸ ಮಲ್ತಂಡ ನಿನ್ನ ಕರ್ತವ್ಯ ಅಂದ್ ಎನ್ನದು ಕೆಲಸ ಮಾಡ್ತ ತುಲೆ ಫಾರ್ ಎಕ್ಸಾಂಪಲ್ అయితే ನಿಖಿಲೇರಂಡಲ ಎಕ್ಸಾಂಪಲ್ ಕೊರಿಲಿಯಾ ನಾರ್ಮಲ್ ಆದ ನಮ್ಮ ಕೆಲಸ ನಮ್ಮ ಕರ್ತವ್ಯ ಅತ್ತು ಅಂದ್ ಪನ್ನೆಕ್ಕ ನಮ್ಮ ಕೆಲಸ ಮಲ್ತಂಡ ನಮ್ಮ ಕೈಕ್ ಶಿಕ್ಷೆ ಹಾಕು ನಾನು ಎನ್ನ ಕೆಲಸ ಎನ್ನ ಕರ್ತವ್ಯ ಅಂದ್ ಮಲ್ತಂಡ ಕೈಕ್ ಶಿಕ್ಷೆ ಹಾಕುಚಿ ಓ ಎಡ್ಡೆ ಒಂಜಿ ಎಕ್ಸಾಂಪಲ್ ಓವು ನಾನು ಆಲ್ರೆಡಿ ಇವನ್ ಗೀತಾ ಕ್ಲಾಸ್ ಎಡ್ ಪನ್ಪೆ ಒಂಜಿ ಸೈನಿಕನ ಎಕ್ಸಾಂಪಲ್ ಕೊಡ್ಪೆ ಎಸ್ ಪನ್ಪರೆ ರಂಡಲ ಸತ್ಯ ಮಾತಾಜಿ ಮಿಲಿಟರಿ ತಕೊಂಡು ಪಂಡ ಫುಲ್ ದೇಶಾಗ ಹತ್ರ ಫುಲ್ ಒಂದು ಅವು ಕೆಲಸ ಮಲ್ಪೊಡಪುಂಡ ಫುಲ್ ಪಂಡ ಏರೆನ್ನ ಕೆರ್ಪಿನ ಸೊ ಐದಲ್ಲ ಪಾಪ ಪ್ರತ್ಯೇಕ ಇಜ್ಜಿ ಬಿಕಾಸ್ ಅಕಲ್ಲು ದೇಶಕ್ಕೆ ಹತ್ರ ಮಲ್ಪನು ಅಕಲ್ಗೆ ಅವು ಅಕಲ್ ನಾವು ಕರ್ತವ್ಯ ಅಕಲ್ ದುಡ್ಡು ಆರ್ಡರ್ ಕೊಡ್ಬಿಡ್ತೇರಂತ ಅವೇ ಜನ ಪಂಡ ಇಲ್ಲದವಳು ಬರ್ತದ್ದು ಅಗಲ್ ನಾ ನೇಬರ್ ಅಂಚದಲ್ಲ ಶೂಟ್ ಮಲ್ತದ ಅವುವರೆಗೆ ಪಾಪ ಹಾಪಂ ಬಿಕಾಸ್ ಅವುವರೆಗೆ ಅವು ಅನ್ನ ಕರ್ತವ್ಯ ಒಪ್ಪುಜಿ ಅಂತ. ಎಸ್ ವೆರಿ ಗುಡ್. ಸೊ ತುಲೆ ಮುಲ್ಪ ಸೈನಿಕ ಆರ್ ಸೋಲ್ಜರ್ ಇತ್ತ ಬೇತೆ ಕಂಟ್ರಿದ ಮಿತ್ ದಾಳಿ ಆದಾರ್ ಕೆರಂಡ ಎದುರ್ದ ಸೈನಿಕಾಗ ನಮ್ಮದಾದ ಪರಮ್ವೀರ್ ಚಕ್ರ ಅವೇ ಸೇಮ್ ಸೈನಿಕ ಗ್ರಜ್ಜಡ್ ಬತ್ ಕೈತಲ್ ಇಲ್ಲದ ಕೆರಂಡ ನಮ್ಮ ಗಲ್ಲಿಗೆ ಇರ್ಪ. ಸೊ ರೆಡ್ಡಲ ಕೆಲಸ ಒಂಜೆ ಕೆರ್ಪುನ ಅಲ್ಪಲ ಆಯ್ಕೆರ್ನಿ ಮುಲ್ಪಲ ಆಯ್ಕೆರ್ನಿ ಅಂಡ್ ಡಿಫ್ರೆನ್ಸ್ ಎಂಚಿನ ಅಲ್ಪ ದೇಶ ನಿಕ್ಲೆಗ್ ಆರ್ಡರ್ ಕೊರ ಕೆರ್ಲೆ ಅಂದ್ ಅವು ಇರ್ನ ಕರ್ತವ್ಯ ಸೋಲ್ಜರ್ ಆಯ್ ಬೊಕ್ಕ ಎದುರದ ನಾನ್ ಸೋಲ್ಜರ್ ಎಂಕ್ ಪೋಡಿಗೆ ಹಾಕೊಂಡು ಬೇತಕ್ನ ಕೆರ್ರೆ ಪಂಡ ನಿಕ್ಲೆನ್ ಸೇನ್ ಎಡ್ದು ಪಿದಾಯ ಪಾಡುವೆರ್ ಅಪಗ ಕೆರ್ಪುನದಾದಂಡು ಅವು ಒಂಜಿ ಧರ್ಮ ಏರ್ನ ದೇಶನ್ ಕಾಪುನ ಅವೆ ಯಾನ್ ಎನ್ನ ಸ್ವಂತ ಇಂದ್ರಿಯ ಭೋಗಕ್ಕೋಸ್ಕರ ಯಾನ್ ಗ್ರಜ್ಜುಡ್ ಬತಿ ಅನ್ನ ಕೈತಾಲ್ದ ಇಲ್ಲದ ಕೆಂಡ ದಾದ ಹಾಕೊಂಡು ಸೇಮ್ ಸರ್ಕಾರ ಇಂಕ ಶಿಕ್ಷಕ ಬರ್ಕೊಂಡು ಈಗ ಅವು ಸರ್ಕಾರದ ನಿಯಮ ಇತ್ತಚಿ. ಸಿಮಿಲರ್ಲಿ ಭಗವಂತಗೋಸ್ಕರ ನಮ್ಮ ಕೆಲಸ ಮಲ್ಪುನಾಗ ಮೂಲ ಪಾಪ ಬರ್ಪುಚಿ ಈಗ ಭಗವಂತ ಪಂತಿನಂಚ ನಮ್ಮ ಕೆಲಸ ಮಲ್ಪುನಾಗ ತುಲೆ ನಮಕ್ ಮನಸ್ಸು ಬತ್ತಿ ಬೊಕ್ಕ ಮನಸ್ಸು ಬತ್ತಿಲಕ ಕೆಲಸ ಮಲ್ಪುನ ಬೊಕ್ಕ ಭಗವಂತನ ಕುದರ್ಪ ಪನ್ಪುನ ಅವತ್ ಭಗವಂತ ಎಂಚ ಭಗವದ್ಗೀತೆಡ್ ಬೊಕ್ಕ ಬೇತೆ ಶಾಸ್ತ್ರ ಉಪನಿಷದ್ ಪಂತೆರ ನಮಗ್ ಕೆಂಚ ಗೊತ್ತಾಪುಂಡು ಶಾಸ್ತ್ರ ಉಪನಿಷದ್ ಭಗವಂತನ ಆದೇಶ ಹೋಗು ಅಂದ ನಮ್ಮ ಆಚಾರ್ಯ ನಮಕ್ ಪಂದ್ ಕೊಡ್ತಾರೆ. ಎಸ್ ಓದುಂಡ ಬೊಕ್ಕ ಆಚಾರ್ಯೋಪಾಸನ ಭಗವಂತನ ಒಂದು ಶುದ್ಧ ಭಕ್ತಾತಿನ ಆಚಾರ್ಯನ ಸನ್ನಿಧಿಡ್ ಇತತುಲ್ಲೆ ಭಗವದ್ಗೀತಾ ಅವು ಮಾತ ಇತ್ತುಂಡ್ ಅಂಡ್ ಆ ಪ್ರಭುಪಾದ್ ಪಂತಿದಿತ್ತುಂಡ ನಮಕ್ ಗೊತ್ತಾವಂದ್. ಸೈಕೋಸ್ಕರ ಆರ್ ಪಂತೆರ್ ಆರ್ನ ಒಂಜಿ ಪುಸ್ತಕ ನಮ್ಮ ಓದೊಂದುಲ್ಲ ತುಲೆ ಶ್ಲೋಕನ್ ಖಾಲಿ ತುಲೆ ಭಕ್ತಿ ಶಾಸ್ತ್ರಿ ಬೈದಿತ್ತಾರ ಇರ್ಡ ಬುಕ್ ಇತ್ತು ಖಾಲಿ ಅಂಡ್ ಶ್ಲೋಕ ತೊಚ್ಪಾವೆ ದಾದಂಡಲ ಅರ್ಥಾವ ನಿಕ್ಲೆಗ್ ಅಲ್ಪ ಪ್ರಭುಪಾದ್ನ ಭಾವಾರ್ಥ ಉಂಡು ಅವು ನಮಕ್ ಹೆಲ್ಪ್ ಮಲ್ತೊಂದುಂಡು ಅರ್ಥ ಮಲ್ಪ ಬೇರೆ. ಸೊ ಭಗವಂತ ಆರ್ಡರ್ ಕೊಡ್ತೇರು ನಮಕ್ ಶ್ಲೋಕದ ನಿಮಿತ್ತಡ್ ಅಂಡ್ ಆಯ್ತ ಅರ್ಥ ಅವನ್ ಎಂಚನ್ ನಮ್ಮ ಜೀವನಡ್ ಅಪ್ಲೈ ಮಲ್ಪೊಡು ಅವು ನಮಕೊಂಜಿ ಆಚಾರ್ಯ ಬಂದು ಕೊಡ್ತೇರು. ಐಕೋಸ್ಕರ ಆರ್ ಆಚಾರ್ಯನಕ್ಕೆಲ್ ಎಂಚ ಪಂತೇರು ಅಂಚ ಮಲ್ತಂಡ ನಮ್ಮ ಡೆಫಿನೆಟ್ಲಿ ಅದೊಂದು ಭಗವಂತನ ಅಲ್ಪ ಪೋಪ. ಎಸ್ ಏರಾಣೆಲ್ಲ ಒಂದೇನು ಓದುವೇರ ಹ್ಯಾಂಡ್ ರೈಸ್ ಮಲ್ಪುಲೆ. ಹೊಸ ಜನ ಬೋರ್ಡಿಂಗ್ ಎಸ್ ಇಂಡೆ ಮುಟ್ಟ ಪಾತೆರ್ ನೀನಕಲ್ ಜನಕಲ್ ಬೋರ್ಡಿಂಗ್ ದೀಕ್ಷಿತ್ ಪ್ರಭುಜಿ ಹರೇ ಕೃಷ್ಣ ವಿಡಿಯೋ ಎಲ್ಲ ಆನ್ ಮಾಡ್ತಿದ್ದಾರೆ. ಎಸ್ ಫೈನಲ್ ಪ್ರಭು ಓದ್ಲೆ. ಶ್ರೀಲಾ ಭಕ್ತಿ ವಿನೋದ ಠಾಕೂರರು ಭಗವದ್ಗೀತೆಯ 2ನೇ ಅಧ್ಯಾಯವನ್ನು ಸಂಪೂರ್ಣ ಗೀತೆಯ ಸಂಕ್ಷಿಪ್ತ ಸಾರಾಂಶ ಎಂದು ಹೇಳಿದ್ದಾರೆ. ಭಗವದ್ಗೀತೆಯಲ್ಲಿ ಕರ್ಮಯೋಗ, ಜ್ಞಾನಯೋಗ ಮತ್ತು ಭಕ್ತಿ ಯೋಗಗಳು ಮುಖ್ಯ ಅಧ್ಯಯನದ ವಿಷಯಗಳು. 2ನೇ ಅಧ್ಯಯನದಲ್ಲಿ ಕರ್ಮ ಯೋಗ ಮತ್ತು ಜ್ಞಾನ ಯೋಗವನ್ನು ಸ್ಪಷ್ಟವಾಗಿ ಚರ್ಚಿಸಲಾಗಿದೆ ಮತ್ತು ಸಂಪೂರ್ಣ ಅಧ್ಯಯನದ ಸಾರಾಂಶವಾಗಿ ಭಕ್ತಿ ಯೋಗದ ಒಂದು ಸಮೀಕ್ಷೆಯನ್ನು ಸಹ ನೀಡಲಾಗಿದೆ. ಸೊ ಮುಲ್ಪ ನಮ್ಮ ತೂಲಿ ಶ್ರೀಲ ಭಕ್ತಿ ವಿನೋದ್ ಠಾಕೂರ್ ಆರ್ ಭಗವದ್ಗೀತೆ ತುಲ ಮಾತೊಂಜಿ ಆಚಾರ್ಯನಕಲ್ ತನ್ನ ಒಂಜಿ ಭಗವದ್ಗೀತೆ ಎಂಚ ಪ್ರಭುಪಾದ್ ಆರ್ ತಾತ್ಪರ್ಯ ನಮಕ್ ಕೊರಿಯರ್ ಆರ್ ನಮ್ಮ ಭಾವಾರ್ಥ ನಂಚನೆ ಬೇತೆ ಬೇತೆ ಆಚಾರ್ಯನಕಲ್ ಅಕಲ್ನ ಒಂಜಿ
ಭಗವದ್ಗೀತಾದ ಕಮೆಂಟ್ರಿ ಉಂಡು ಇವನ್ ಮಧ್ವಾಚಾರ್ಯ ಆರ್ನ ಒಂಜಿ ಕಮೆಂಟ್ರಿ ಉಂಡು ಬೇತೆ ಬೇತೆ ಆಚಾರ್ಯ ನಕಲ್ ತನ್ನ ಒಂಜಿ ಕಮೆಂಟ್ರಿ ಪಂಡ ಐತ ಒಂಜಿ ಭಾವಾರ್ಥ ನಕಲ್ ಕೊರ್ಪೆರ್ ಆಂಡ ನಮಕ್ ಕಂಪೇರ್ ಮಾಡ್ತಾ ತೂನಗ ಮಾತಾಡ್ನಲ್ಲ ಒಂಜಿ ಭಾವಾರ್ಥ ಆಲ್ಮೋಸ್ಟ್ ಸೇಮ್ ಆದಿಪ್ಪು ಭಕ್ತಿ ಯೋಗ ಪ್ರಭುಪಾದ ಮುಲ್ಪ ಭಕ್ತಿ ಯೋಗನೇ ದುಂಬು ಕಣ ಒಂದುಲ್ಲೇರ್ ಮಾತ ಆಚಾರ್ಯ ನಕಲ್ ಭಕ್ತಿ ಯೋಗನೇ ದುಂಬು ಕಣ ಒಂದುಲ್ಲೇರ್ ಐಕೋಸ್ಕರ ಆಚಾರ್ಯಡ್ದು ಬತ್ತಿನ ಭಗವದ್ಗೀತಾದ ಅದು ಉಂಡು ಸ್ಪೆಷಲಿ ಪ್ರಭುಪಾದ್ನ ಭಗವದ್ಗೀತಾ ಅವ್ ಮಾತ ಜನಕ್ಲೆ ಭಕ್ತ ಮಲ್ಪರೆ ಒಂದು ವೆರಿ ನೈಸ್ ಬುಕ್ ಮಾತರೆಗ್ಲ ಡಿವೋಟಿ ಮಲ್ಪುಂಡು ಸೊ ಶ್ರೀಲ ಭಕ್ತಿ ವಿನೋದ್ ಠಾಕೂರ್ ಆರ್ ಭಗವದ್ಗೀತಾಡ ಒಂಜಿ ಅಧ್ಯಾಯಡ್ ಆರ್ ಪನ್ಪೇರ್ ಮಾತ ಒಂಜಿ ಭಗವದ್ಗೀತಾ ಸಾರದಾದುಂಡು ಅವ್ ಭಕ್ತಿ ಈತ ಕರ್ಮಯೋಗ ಜ್ಞಾನ ಯೋಗ ಮತ್ತು ಭಕ್ತಿ ಯೋಗದಾದುಂಡು ಮುಖ್ಯ 3 ಅಧ್ಯಯನಗಳ ವಿಷಯ ಅಂಡ ಎರಡನೇತ್ತ ಅಧ್ಯಾಯಡ್ ಕರ್ಮಯೋಗ ಮುಖ ಜ್ಞಾನ ಯೋಗ ಸ್ಪಷ್ಟವಾದ ಪಂತೇರ್ ಐಕೋಸ್ಕರ ಸಂಪೂರ್ಣ ನಮ್ಮ ತೂಂಡ ಫುಲ್ಲಿ ಮತ್ತೆ ಜ್ಞಾನ ಯೋಗ ಆತ್ಮ ಅಂದ್ ಪಂಡೇರ್ ಐತ ಬೊಕ್ಕ ಆತ್ಮದ ಕರ್ತವ್ಯ ಎಂಚೆನ ಅನ್ಪಂಡೇರ್ ಐತ ಬೊಕ್ಕ ಜ್ಞಾನ ಅನ್ಪಂಡೇರ್ ಒಕ್ಕ ಕರ್ಮಯೋಗದ ಬಗ್ಗೆ ಪಂಡೇರ್ ಕರ್ಮಯೋಗದ ಲಾಸ್ಟ್ ಎಂಚ ಪಂಡೇರ್ ಈರ್ ಕರೆಕ್ಟ್ ಆದ ಡ್ಯೂಟಿ ತುಲೆ ಜೀವದ ಆತ್ಮದ ಡ್ಯೂಟಿ ಎಂಚಿನ ಭಗವಂತನ ಕೆಲಸ ಮಲ್ಪುನ ಒಂದು ಮಾತ ಡ್ಯೂಟಿ ದೂಲೆ ಕ್ಷತ್ರಿಯ ಬ್ರಾಹ್ಮಣ ಅವು ಮಾತ ಡ್ಯೂಟಿ ದಾದುಂಡು ಅವು ನಮ್ಮ ಶರೀರ ಆಯ್ತು ಬ್ರಾಹ್ಮಣನ ಶರೀರ ಬ್ರಾಹ್ಮಣ ಲೆಕ್ಕ ಕ್ವಾಲಿಟೀಸ್ ಇತ್ತಂಡ ವಿ ಆರ್ ಬ್ರಾಹ್ಮಣಸ್ ಅದಕ್ಕೋಸ್ಕರ ನಾವ್ ಕೊಂಚ ಕರ್ತವ್ಯ ತಿಕ್ಕೊಂಡು ಆಂಡ ಉಲೈಡ್ ಏರುಲೇರ್ ಆತ್ಮ ಉಂಡು ಆತ್ಮದ ಕರ್ತವ್ಯ ಭಗವಂತನಲ್ಪ ಪೋಪುನ ಭಗವಂತನ ಭಕ್ತಿ ಸೇವೆ ಮಲ್ಪುನ ಆತ್ಮದ ಕರ್ತವ್ಯ ಭಗವಂತನ ಭಕ್ತಿ ಸೇವೆದಾದ ಉಂಡು ಅವು ಒಂಚಿ ಸೋಲ್ ದಾದುಂಡು ಅವಿನ ಕರ್ತವ್ಯನು ಪಾಲನೆ ಮಲ್ಪುಂಡು ಸೊ ಐಕೋಸ್ಕರ ಭಕ್ತಿ ವಿನೋದ್ ಠಾಕೂರ್ ಪನ್ಪೇರ್ ಫುಲ್ ಭಗವದ್ಗೀತಾದ ಸಾರಾಂಶ ಭಕ್ತಿ ಯೋಗ ಅವೇನು ಭಗವಂತ ಮೂಜಿ ಪಾರ್ಟ್ ಪಂತೇರ್ ತುಲೆ ಯಾನ್ ಇತ್ತೇನೆ ಪಂಡ ಮಾತೆರ್ಲ ನಿಕಲ್ನ ಮನಸ್ಸನ್ನು ಕೃಷ್ಣನ ಪಾಂಡ ಇತ್ತೇನೆ ನಿಕಲ್ ಭಕ್ತ ಅವಡು ಪಂಡ ಮಾತೆರ್ಲ ಆಪೂಜರ್ ಎಂಕ ಆಪೂಜೆ ಅಂದ್ ಬಿಡುದು ಕೊಪ್ಪೇರ್ ಐಕೋಸ್ಕರ ಭಗವಂತ ದಾತ ಮಲ್ಪೇರ್ ನಿಕ್ಲೆಗೆ ಟೈಮ್ ಕೊರ್ಪೇರ್ ಎಂಚ ಪಂಡ ಈ ಕೆಲಸನ್ ಮಲ್ತೊನ್ ಏನನ್ ಯೋಚನೆ ಮಲ್ಪು ಎಸ್ ಯಾನಂಚ ಮಲ್ಪೆ ಯಾನ್ ಎನ್ನ ಕೆಲಸನ್ ಮಲ್ಪೆ ಎಟ್ ದ ಸೇಮ್ ಟೈಮ್ ಇರ್ನ ಜಪಲ ಮಲ್ಪೆ ಇರ್ನ ಕೀರ್ತನ್ಲ ಮಲ್ಪೆ ಇರೇನ್ ನೆನಪು ದೀಪೆ ಅಂದಿನೋಲ್ಲ ಅವಲ ಓಕೆ ಭಗವಂತ ಅನ್ಪೇರ ಕೆಲವರೆಗೆ ಅವಲ ಅಪ್ಪುಜಿ ಎನ್ನ ಜ್ಞಾನನಿಗೆ ತೊಂದ್ಲ ಭಗವದ್ಗೀತೆ ಭಾಗವತ ನಿಕ್ಲೆಗ್ ನೈಟ್ರದಲ್ಲೇ ಜಾಸ್ತಿ ಕೆಲಸ ಇಚ್ಚಿ ಫ್ರೀ ಟೈಮ್ ಉಂಡು ಭಗವಂತನ ಜ್ಞಾನನಿಗೆ ತೊಂದ್ರೆ ಟ್ರೈ ಮಲ್ಪುಲೆ ಅಂಚ ನಿಕಲ್ ಕರ್ಮದ ಒಟ್ಟು ಜ್ಞಾನದ ಒಟ್ಟು ಭಕ್ತಿನ ಮಲ್ಪುಡು ಅಂಡ ಸಾರ ಎಂಚಿನ ಮಾತೆತ್ತಲ ಕರ್ಮ ಜ್ಞಾನ ಧ್ಯಾನ ಆಯ್ತ ಮಾತೆತ್ತಲ ಸಾರದಾದ ಭಕ್ತಿ ಯೋಗ ಅವೇನ್ ಒಂದು ಚಾಪ್ಟರ್ ಇವನ್ ಭಕ್ತಿ ವಿನೋದ್ ಠಾಕೂರ್ ಆರ್ಲ ಪನ್ಪೇರ್ ಓಕೆ ಒಂದು ತುಲೆ 2.110 ಮುಟ್ಟ ಅರ್ಜುನನ ಶರಣಾಗತಿ ಓ ಶ್ಲೋಕ ನೆನಪುಂಡ ಶರಣಾಗತಿದ ಶ್ಲೋಕ ಅರ್ಜುನನ ಎಸ್ ಹ್ಯಾಂಡ್ ರೈಸ್ ಮಲ್ಪೊಲಿ ಏರಂಡಲ ಎಸ್ ಮಮತಾ ಮಾತಾಜಿ ಕಾರ್ಪಣ್ಯ ದೋಷೋಪಹತಾ ಸ್ವಭಾವಃ ಪೃಚ್ಛಾಮಿ ತ್ವಾಂ ಧರ್ಮ ಸಮೂಢಚೇತ ಯಶ್ರೇಯಶಾನಿಶಿತಂ ಬ್ರೂಹಿ ತನ್ಮೇ ಶಿಷ್ಯಸ್ತೆ ಹಂಸಾದಿಮಾಂ ತ್ವಾಂ ಪ್ರಪನ್ನ. ಥ್ಯಾಂಕ್ ಯು ಹರಿ ಕೃಷ್ಣ. ಎಸ್ ಅರ್ಥ ಎರಡಲ ಪನ್ಪರ ವಸಂತಿ ಮಾತಾಜಿ ಅರ್ಥ ಪನ್ಪರ ನೆತ ಅರ್ಜುನ ಪಂಪೇರ್ ಕೃಷ್ಣರ ಯಾನ್ ಕಾರ್ಪಣ್ಯ ದೋಷೋಡು ಎಂಕ್ ದಾದ ಮಕ್ಕಳಿಂದ ಎಂಕ್ ಗೊತ್ತಾಪುಜಿ ಯಾನ್ ಇರೆಗ್ ಶರಣಾಯಿನ ಶಿಷ್ಯೆ ಎಂಕ್ ಮಾರ್ಗದರ್ಶನ ಕೊರಡು ಪಂಡ. ಎಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಮಾತಾಜಿ ಬಾರಿ ಎಡ್ಡೆ ಪಂಡ. ಓಕೆ ಎಸ್ ಸೊ ಅಂಚ ಶರಣಾಗತಿದ ಒಂಜಿ ಶ್ಲೋಕ ನಮ್ಮ ಆರ್ ಶರಣಾಗತಿ ಏನ್ ಶಾಯರ್ ಅವೇನ್ ಪಂಡೇರ್ ಆಯ್ತ ಬೊಕ್ಕ ಭಗವಂತ ಜ್ಞಾನದ ಬಗ್ಗೆ ಪಂಡೇರ್ ಬೊಕ್ಕ ಆಯ್ತ ಬೋಗ ಕರ್ಮಕಾಂಡ ಸ್ವರ್ಗ ತಿಕ್ಕೊಂಡನ್ ಪಂಡೇರ್ ಆಯ್ತ ಬೊಕ್ಕ ಸ್ವರ್ಗ ನರಕದ ವಿಷಯದ ದೂರ ಬಲ ನಿಷ್ಕಾಮ ಕರ್ಮನ ಮಲ್ಪು ಆಯ್ತ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ತೂಕ ಸ್ಥಿತದು ಇರೋ ಮುನಿ ಪಂಡ ಏರ್ ಸೆಲ್ಫ್ ರಿಯಲೈಸೇಷನ್ ಆತ್ಮ ಸಾಕ್ಷಾತ್ಕಾರ ವಾತಿನ ವ್ಯಕ್ತಿ ಎಂಚ ತೋಜುವೆರ್ ತುಲೆ ಆತ್ಮ ಸಾಕ್ಷಾತ್ಕಾರ ಪಂಡ ನಮಗ್ ಗೊತ್ತುಂಡಿತ್ತು ಚೂರ್ ಗೊತ್ತುಂಡು. ಓಕೆ ನಮಕ್ ಎಕ್ಸ್ಪೀರಿಯನ್ಸ್ ಲಿಜ್ಜಿ ನಮಗ್ ದಾಲೇಜ್ ಥಿಯರಿಟಿಕಲಿ ಅದು ಗೊತ್ತು ನಾವು ಆತ್ಮ ಸಾಕ್ಷಾತ್ಕಾರ ಪಂಡ ಇಂಚ
ಅದಕ್ಕೋಸ್ಕರ ಭಗವಂತ ದುಂಬುದದಾದೊಂದು ಐತ ಬಗ್ಗೆ ಭಗವಂತ ಬೇತೆ ಬೇತೆ ಒಂಜನ್ನ ಕನ್ಪೇರ್ ಶ್ಲೋಕ ಮತ್ತು ಭಾವಾರ್ಥ ಓದಿ ಮತ್ತು ಅದರ ಮಹತ್ವವನ್ನು ಚರ್ಚಿಸಿ. ಓಕೆ, ಒಂದು ಬ್ರೇಕ್ಔಟ್ ರೂಮ್ ಅಲ್ಪ ಗವಂಚಿ ತುಲೆ ಬೇತೆ ಬೇತೆ ರಡ್ಡ್ ಟಾಪಿಕ್ ಉಂಡು 26 ಜನ ಉಲ್ಲ ಮುಲ್ಪ ಎನ್ನ ಒಂಜಿ ರಡ್ಡೆ ಕುಡ್ದು ಇರುವ ಜನಕ್ಕುಲ್ಲ. ಸೊ ಯಾನ್ ಬ್ರೇಕ್ಔಟ್ ರೂಮ್ ಅಲ್ಪ ಇತ್ತ ಕೆಲವು ಟೀಮ್ಗೆ ಯಾನ್ ಒಂದು ಕ್ವೆಶನ್ ಕೊರ್ಪ, ಕೆಲವು ಟೀಮ್ಗೆ ಒಂದು ಕ್ವೆಶನ್ ಕೊರ್ಪ ಆಯ್ತ. ಒಂದ್ ನಿಮಿಷ ನಾನ್ ಫಸ್ಟ್ ರೂಮ್ಸ್ ಮಲ್ಪ ಏತ್ ರೂಮ್ ಹಾಕೊಂಡ್ ತೂಕ. ಎಸ್ 4 ರೂಮ್ಸ್ ಮಲ್ಪ ಬ್ರೇಕ್ಔಟ್ ರೂಮ್ಸ್. ಓಕೆ, ಎಸ್ ಆಟೋಮ್ಯಾಟಿಕಲಿ ಕ್ರಿಯೇಟ್ ಆತಂಡು ಮುಲ್ಪ ಬೇತೆ ಬೇತೆ ಗ್ರೂಪ್ಸ್. ಓಕೆ, ಸೊ ಇತ್ತೆ ಫಸ್ಟ್ ರೆಡ್ ರೂಮ್ ದಾದೊಂಡು ಅಕ್ಲೆಗ್ ಫಸ್ಟ್ ಕ್ವೆಶನ್. ಫಸ್ಟ್ ಕ್ವೆಶನ್ 2.40 ಇಡ್ದ ಇಂಚಿನ ಕ್ವೆಶನ್ ಪ್ರತ್ಯವಾಯುನ ವಿದ್ಯತೆ 2.40 ದಾದೊಂಡು ಐತ ಶ್ಲೋಕ ಬೊಕ್ಕ ಭಾವಾರ್ಥನ ಓದಲೆ ಬೊಕ್ಕ ಐತ ಮಹತ್ವ ನಮ್ಮ ಜೀವನಾಡಿ ಎಂಚ ಯಾನ್ ಅವೆನ್ ಯೂಸ್ ಮಲ್ಕೊಲಿ ಎಂಕ್ ಭಾವಾರ್ಥದ ಅರ್ಥ ಕೊಡ್ಚಿ ಕೂಡ ಅವರ ಭಾವಾರ್ಥದ ಅರ್ಥ ಪನ್ನೋಡ್ಚಿ ನಿಕ್ಕಲ್ ಯಾನ್ ತೂತೆ ಮಸ್ತ್ ಜನ ಭಾವಾರ್ಥದನೆ ಅರ್ಥ ಪನ್ಪೇರ್ ಅಂಚ ಪನ್ನೋಡ್ಚಿ ಯಾನ್ ಎನ್ನ ಜೀವನಾಡಿ ಎಂಚ ಅಪ್ಲೈ ಮಲ್ಪು ತುಲೆ 5 ಜನಕ್ಕುಲ 6 ಜನಕ್ಕುಲ ಒಂಜಿ ಗ್ರೂಪ್ ಮಾತೆರ್ಲ ತನ್ನ ತನ್ನೆ ಒಂಜಿ ಒಂಜಿ ಭಾವಾರ್ಥದ ಒವ್ವೇ ಒಂಜಿ ಕರೆಕ್ಟ್ ಆತಿನ ಲೈನ್ ಗೆತ್ತೊಂಡ್ಲೆ ಮಾತೆರ್ಲ ಒಂಜೊಂಜಿ ಲೈನ್ ಒಂಜೊಂಜಿ ಜನಕ್ ಕೊರ್ಲೆ ಅವೆನ್ ಅಕ್ಲ್ ಎಂಚ ಅಕ್ಲ್ನ ಜೀವನಾಡ್ ಅಪ್ಲೈ ಮಲ್ಪೇರ್ ಅಂದ್ ಗೆತ್ತೊಂಡ್ಲೆ ಬೊಕ್ಕ ನಿಕಲ್ ನಡ್ ಏರಾಣಲ ಒಂಜಿ ಜನಕ್ಕಲ್ ನಿಕಲ್ ಫೈಂಡ್ ಔಟ್ ಮಲ್ತ್ ಅಕ್ಲೆಗ್ ಪಂಡ್ಲೆ. ಓಕೆ, ಫಸ್ಟ್ ರೂಮ್ ಬೊಕ್ಕ ಸೆಕೆಂಡ್ ರೂಮ್ ನಿಕ್ಲೆಗ್ ಯಾನ್ ಆಟೋಮ್ಯಾಟಿಕಲಿ ಅದ್ ಪಾಡ್ವೆ ಆಯ್ತ 15 ನಿಮಿಷದ ಟೈಮ್ ಕೊರ್ಪೆ. ಓಕೆ, ಭಾವಾರ್ಥ ಓದಲೆ ಸರಿಯಾದ ಬೊಕ್ಕ ಒಂಜಿ ಅಟ್ಲೀಸ್ಟ್ ಎಂಕ್ 5 ಪಾಯಿಂಟ್ಸ್ ಜಸ್ಟ್ 5 ಪಾಯಿಂಟ್ಸ್ ಜಾಸ್ತಿ ಆಯ್ತು 5 ಪಾಯಿಂಟ್ಸ್ ಕಮ್ಮಿ ಆಯ್ತು ಎಂಕ್ ಈಚ್ ಟೀಮ್ 5 ಪಾಯಿಂಟ್ಸ್ ಎಂಕ್ ಬೋರ್ಡ್ ಮಾತಾರ್ಲಲ್ಲ. ಓಕೆ, ಸೊ ಆಟೋಮ್ಯಾಟಿಕಲಿ ಅದ್ ಅಸೈನ್ ಮಲ್ಪೆ. ಫಸ್ಟ್ ರೆಡ್ ರೂಮ್ಗ್ 2.40, ಥರ್ಡ್ ಬೊಕ್ಕ ಫೋರ್ತ್ ರೂಮ್ಗ್ ಸರಿಯಾದ ಕೇಳಿ ಥರ್ಡ್ ಬೊಕ್ಕ ಫೋರ್ತ್ ರೂಮ್ಗ್ 2.41. ಓಕೆ, ಸೊ ಯಾನಿತ್ತ ಓಪನ್ ಎರೆಗಾಣಲ್ ಪ್ರಶ್ನೆ ಉಂಡ ನೆಟ್ ಓಪನ್ ಮಲ್ಪುನ ದುಂಬು ಎರೆಗಾಣಲ ಪ್ರಶ್ನೆ ಉಂಡಕ್ಕೇಂದ್ರೆ ಇತ್ತೇನೆ ಬೊಕ್ಕ ನಮ್ಮ ಗ್ರೂಪ್ ಓಪನ್ ಮಲ್ಪೆ ಮಾತೆರ್ಲ ತನ್ನಾತಿಗೆ ಜಾಯಿನ್ ಆಪೇರ್ ಬೊಕ್ಕ 15 ನಿಮಿಷ ಕೊರ್ಪೆ ಎಡ್ಡೆ ಮಲ್ತ್ ಡಿಸ್ಕಷನ್ ಮಲ್ಪುಲೆ ಬೊಕ್ಕ 5 ಪಾಯಿಂಟ್ಸ್ ಎದುರ್ಗೆ ತೊಂಬಲೆ. ಓಕೆ, ಸುಂದರ್ ಶೆಟ್ಟಿ ಪ್ರಭು ಮಾತಾಜಿ ಎಂಕೊಂಜಿ ಡಾಕ್ಟರ್ ನಂಜಿ ಅಪಾಯಿಂಟ್ಮೆಂಟ್ ಉಂಡು 8 ಗಂಟೆಗೆ ಅಂದೆ. ಓಕೆ, ಬೋರ್ಡ್ ಅವನಿಗೆ. ಓಕೆ ಓಕೆ ಪ್ರಭು ರೆಕಾರ್ಡಿಂಗ್ ಉಂಡು ಪೋರ್. ಓಕೆ, ಥ್ಯಾಂಕ್ ಯು. ಹರೇ ಕೃಷ್ಣ. ಓಕೆ, ಸೊ ಎಸ್ ಆ ಗ್ರೂಪ್ ಗೆ ಅನ್ ಬೇತಕ್ಲಿ ಪಾಡುವ ಒಂದ್ ನಿಮಿಷ. ಓಕೆ, ಶಕ್ತಿ ಪ್ರಭು ಗ್ರೂಪ್ ಇಡ್ತಾರ. ಎಸ್, ಸೊ ಯಾನಿತ್ತ ಎರೆಗಾಣಲ ಬೇತೆ ಪ್ರಶ್ನೆ ಉಂಡ ಜೊತೆ ಫಸ್ಟ್ ರೆಡ್ ರೂಮ್ಗ್ ಯಾನ್ ಫಸ್ಟ್ ರೆಡ್ ರೂಮ್ಗ್ ಯಾನ್ 2.40 ದ ಶ್ಲೋಕ ಕೊರ್ತೆ. ನೆಕ್ಸ್ಟ್ ರೆಡ್ ರೂಮ್ಗ್ 2.41 ದ ಶ್ಲೋಕ. ಓಕೆ, ಒಂದೆತ್ತ ಶ್ಲೋಕ ಬೊಕ್ಕ ಆಯ್ತ ಶ್ಲೋಕಡ್ದು ವ್ಯವಸಾಯಾತ್ಮಿಕ ಬುದ್ಧಿ ಪನ್ಪಿನ ವಸ್ತು ದಾದ ಉಂಡು ಐತ ಬಗ್ಗೆ ಪ್ರಭುಪಾದ್ ಎಕ್ಸ್ಪ್ಲೈನ್ ಮಲ್ತೇರ್ ಆಲ್ರೆಡಿ. ಅವೇನ್ ಸರಿಯಾದ್ ಓದ್ಲೆ ಐತ ಬೊಕ್ಕ ಎಂಕ್ ಉತ್ತರನ್ ಬಂದ್ಲೆ. ಓಕೆ, ಎಸ್, ಹರೇ ಕೃಷ್ಣ.
हरे कृष्ण लीलाधर प्रभु एक ब्रेकआउट रूम एजाइन आतुजे सेकेंड रूम पोले प्रभु हरे कृष्ण
ಹರೇ ಕೃಷ್ಣ ಮಾತಾರೆಗ್ಲ. ಸೊ ಎಸ್ ಮಾತಾಡ್ಲ ಬರ್ತಾರಂದೇನ್ವೆ. ಓಕೆ ಹರೇ ಕೃಷ್ಣ. ಸೊ 4 ಗ್ರೂಪ್ದ 4 ಜನಕ್ಕೆ ಹ್ಯಾಂಡ್ ರೈಸ್ ಮಲ್ಕುಲೆ. ಫಸ್ಟ್ ಗ್ರೂಪ್ ಡೇರ್ ಮಾತಾಡ್ತಾರ ನಿಮಿಷ ನಿಕಲ್ ಹ್ಯಾಂಡ್ ರೈಸ್ ಮಲ್ಕುಲೆ. ಫಸ್ಟ್ ಗ್ರೂಪ್ ಅನಿತಾ ಮಾತಾಜಿ, ದೀಕ್ಷಿತ್ ಪ್ರಭುಜಿ, ಶಾಲಿನಿ ಮಾತಾಜಿ, ಶ್ರೀಲೇಖಾ ಮಾತಾಜಿ, ಸುಗಂಧಿ ಮಾತಾಜಿ, ಸುಮತಿ ಮಾತಾಜಿ ಇದ್ದಾರೆ. ಸೆಕೆಂಡ್ ಗ್ರೂಪ್ ಲಾವಣ್ಯ ಮಾತಾಜಿ, ಲೀಲಾಧರ್ ಪ್ರಭುಜಿ, ಸಲೋನಿ ಮಾತಾಜಿ, ಸುಕನ್ಯಾ ಮಾತಾಜಿ, ಸುರೇಖಾ ಮಾತಾಜಿ. ಎಸ್ ಸುಕನ್ಯಾ ಮಾತಾಜಿ ಹರೇ ಕೃಷ್ಣ. ಇರ್ನ ಬಹು ಶ್ಲೋಕ ఒక ಎಂಚಿನ ಪಾಯಿಂಟ್ಸ್ ಅಂತ. ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 2.40 ಪ್ರತ್ಯವಾಯನ ವಿದ್ಯತೆ. ಪ್ರತ್ಯವಾಯನ ವಿದ್ಯತೆ ಪಂಡ ಕೃಷ್ಣ ಪ್ರಜ್ಞೆಡು ಒಂತೆ ಸಾಧನೆ ಮಲ್ತಂಡಲ ನಷ್ಟ ಇಜ್ಜಿ ಬಂದು ಕೃಷ್ಣ ಪ್ರಜ್ಞೆಡು ಮಲ್ತ ಕೆಲಸ ಸಂಪೂರ್ಣ ಆಜಿಡಲ ಐತ ಪರಿಣಾಮ ಶಾಶ್ವತ. ನಮ್ಮ ಈ ಜನ್ಮೋಡು ನಮ್ಮ ಏತ್ ಭಕ್ತಿ ಸೇವೆ ಮಲ್ಪನ ಭಗವಂತನ ಸೇವೆ ಮಲ್ಪನ ಅವು ನೆಕ್ಸ್ಟ್ ಜನ್ಮೋಡು ನಮ್ಮ ಕಂಟಿನ್ಯೂಯೇಷನ್ ಹಾಕೋದು. ಬಟ್ ನಮ್ಮ ಭೌತಿಕ ಜನ್ಮೋಡು ನಮ್ಮ ಇತ್ತೆ ಎಜುಕೇಶನ್ ಮಲ್ತ ಸಪೋಸ್ ನಮ್ಮ 10th ಸ್ಟ್ಯಾಂಡರ್ಡ್ ಕಲ್ಪ ಈ ಜನ್ಮೋಡು ಯಾನ್ ಮಲ್ತೆ तो नेक्स्ट जन्म इंक मनुष्य जन्म तिक्कुंड इंक 11th स्टैंडर्ड कंटिन्यूएशन मल्परेग आपुजी इंक सुरूड दी जूनियर केजिड मल्पोड अंच भगवंतन भक्ति सेवे नाउ केपला इत्ते 80% मात्र नेक्स्ट जन्म नंक 81% स्टार्ट आपुडु अंड भौतिक एजुकेशन कंटिन्यूएशन पंदिस्ति इत्ते तिक्किंग हरे कृष्ण. ಹರೇ ಕೃಷ್ಣ. ಥ್ಯಾಂಕ್ ಯು ಮಾತಾಜಿ, ವೆರಿ ನೈಸ್. ಎಸ್ ಮಾತೆಲ್ಲ ಒಂದು ಥೀಮ್ಡ್ ಪಂಡಾರೆ. ಓಕೆ ಥ್ಯಾಂಕ್ ಯು. ಸ್ವಾತಿ ಮಾತಾಜಿ ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. 41 ಶ್ಲೋಕ. ಭಗವಂತನ ಮಿತ್ ವಿಶ್ವಾಸ ದೃಢ ಸಂಕಲ್ಪ ದೀಪಿನನೆ ವ್ಯವಸಾಯ ಆತ್ಮಿಕ ಬುದ್ಧಿ. ಕೃಷ್ಣ ಪ್ರಜ್ಞೆಡ್ ಬತ್ತಂಡ ಕೃಷ್ಣಗೋಸ್ಕರ ಕೆಲಸ ಮಲ್ತಂಡ ನಮ್ಮ ಓಲಾ ಕರ್ಮ ಬಂಧನೋಡು ಬೂರುಜ. ಕರ್ಮದ ಫಲನು ಕೃಷ್ಣನ ಮಿತ್ತು ಬಿಡುಪ. ಕೃಷ್ಣನ ಮಿತ್ತು ಇತ್ತಂಡ ದೇವತೆಲೆನ್ನು ಪೂಜೆ ಮಲ್ಪುನ ಅಗತ್ಯ ಇಜ್ಜಿ. ದಾಯಗ ಪಂಡ ಕೃಷ್ಣ ಒಂಜಿ ತಾಯಿ ಬೇರೆ ಇತ್ತಿನಕ್ಕ ನಮ್ಮ ಒಂಜಿ ಗಿಡಕ್ಕೂ ನೀರ್ ಮೈಪುವ ಆಯ್ತ ಅವು ಬೇರೆಗು ಪೋದು ರೆಂಬೆ ಇರೆಕ್ ಮತ ನೀರು ತಿಕ್ಕುಡು ನಮಕ್ ಸಪರೇಟ್ ಆದ ಕೂಡ ಬೇರೆಗ್ ಇರೆಕ್ ನೀರ್ ಪಾಡೋಡು ಇಜ್ಜಿ. ಅಂಚದ್ ಕೃಷ್ಣನ ಪೂಜೆ ಮಲ್ತದ್ದು ಕೂಡ ಬೇತೆ ದೇವತೆಗಳಿಗೆ ಅವು ಪೂಜೆ ಸಂದುಡು. ఒక కృష్ణ పూజ్యుడు బరడుందాండ గురున సహకార బోడు. ಗುರುಕುಲೆನು ತೃಪ್ತಿ ಆವಂದೆ ಕೃಷ್ಣ ಪ್ರಜ್ಞೆಗೂ ಬರ್ರೆ ಆ ಪೂಜಿ. ಅರೆನ ಮಾರ್ಗದರ್ಶನೊಡ್ದು ನಮ್ಮ ಕೃಷ್ಣ ಪ್ರಜ್ಞೆಡು ದುಂಬು ಬರುಲಿ. ಪರಮಾತ್ಮನ ಪ್ರತಿನಿಧಿ ಆಯಿನ ಗುರುನ ಮಾರ್ಗದರ್ಶನಡು ದುಂಬು ಬರುಲಿ. ಗುರು ನಿಂದನೆ ಮಲ್ತಂಡ ನಮ್ಮ ಭಗವಂತನ ನಿಂದನೆ ಮಲ್ತಿನ ಲೆಕ್ಕ. ಬೊಕೊಂಜಿ ಪಾಯಿಂಟ್ ಪರಿಪೂರ್ಣ ಆತ್ಮದ ಜ್ಞಾನ ತಿಕ್ಕಂಡ ನಮಕ್ ದೇಹದ ಮಿತ್ತು ಮೋಕೆ ಕಮ್ಮಿ ಆಪುಂಡು. ನಮ್ಮ ಮೋಕೆ ಬಿಡ್ಪ ದೇಹದ ಬೊಕ್ಕ ಇಂದ್ರಿಯ ತೃಪ್ತಿದ ಪಿರವುಡು ನಮ್ಮ ಪೋಪುಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್ ಸವಿತಾ ಮಾತಾಜಿ ಓ ಶ್ಲೋಕ. ಹರೇ ಕೃಷ್ಣ ಮಾತಾಜಿ. ವ್ಯವಸಾಯಾತ್ಮಕ ಬುದ್ಧಿ. ಕೃಷ್ಣ ಪ್ರಜ್ಞನೆ ಪನ್ನ ಮನುಷ್ಯ ಜೀವನದ ಒಂಜಿ ಪರಿಪೂರ್ಣತೆ ಪಂಪಿನ ಒಂಜಿ ದೃಢ ವಿಶ್ವಾಸಗು ವ್ಯವಸಾಯಾತ್ಮಕ ಬುದ್ಧಿ ಪಂದ್ ಪಂತೇವೆ. ಪಂಡ ದೃಢ ಸಂಕಲ್ಪನೆ ಭಕ್ತಿದ ಒಂಜಿ ಆಧಾರ. ಬೇತೆ ಪೂರ ಜ್ಞಾನಗೆ ತಂದು ನಮ್ಮ ಯಾಗ ಹೋಮ ಪೂರ ಮಲ್ತದು ನಮ್ಮ ಐಹಿಕ ಇಚ್ಛೆನ್ ನಮ್ಮ ಪರಿಪೂರ್ಣ ಮಲ್ಪೊಲಿ. ಐಹಿಕ ಇಚ್ಛೆನ್ ಪೂರ ಮಲ್ಪೊಲಿ ಅಂಡ ಪರಿಪೂರ್ಣತೆ ವೆಂಟನೆ ತಿಕ್ಕುಜಿ ಒಂದು ನೆಟ್ಪನ್ಪೇರು. ಬಟ್ ಕೃಷ್ಣ ಪ್ರಜ್ಞೆ ಪಂಡ ಒಂಜಿ ತಾಯಿ ಬೇರುದಂಚ ಮರಕ್ ನೀರ್ ಪಂಡ ಅವು ಎಂಚ ಪೂರ ಬ್ರಾಂಚೆಸ್ ಪೂರ ಪೋಪುಂಡು ಅಂಚ ಕೃಷ್ಣ ಪ್ರಜ್ಞೆ ಇತ್ತಂಡ ನಮ್ಮ ನಂಕ್ ಬತ್ತ ಸಂಸಾರಗು ಸಮಾಜಗು ದೇಶಗು ಪೂರ ಒಂಜಿ ಎಡ್ಡೆ ಸೇವೆ ಕೊರೊಲಿ ಬಂದು. ಬಕ ದೃಢ ಸಂಕಲ್ಪಡು ಪನ್ನಗ ಅರ್ಜುನಗ್ ಅರ್ನ ಗುರು ಪನ್ನಗ ಬಾಣ ಬುಡ್ರೆ ಪನ್ನಗ ಅರ್ಜುನಗ್ ಅವು ಪಕ್ಷಿದ ಕಣ್ಣಿಗೆ ಬಾಣ ಅರ್ಜುನಗ್ ಬೇತೆ ಓಲ ತೋಜಿ ಖಾಲಿ ಕಣ್ಣೆ ತೋಜುಂಡು ಅವು ಅರ್ನ ಒಂಜಿ ದೃಢ ಸಂಕಲ್ಪ.
and baka net all bante guru parampare baidna guru te nama margadarshana getun kelsa malpunane au krishna prajnada ita uddesha bhakti seveda uddesha. Yes, thank you Mataji. Hare Krishna Mataji. Hare Krishna. Miss Anita Mataji. ಹರೇ ಕೃಷ್ಣ ಮಾತಾಜಿ. ಪ್ರತ್ಯವಾಯನ ವಿದ್ಯೆ ಪಂಡ ಕೃಷ್ಣ ಮುನ್ಪನ್ ಪೇರು ಎನ್ನ ಭಕ್ತಿ ಹಿಡಿದಾಲ ಇಟ್ಟು ಲಾಸ್ ಪನ್ಪಿನಜ್ಜಿ ನಷ್ಟ ಪನ್ಪಿನಜ್ಜಿ ಏರ್ ಎನ್ನ ಮಾರ್ಗೋ ಬರ್ಪೇರ ಅಕಲ್ ಎನ್ನ ಭಕ್ತಿನ ಮಲ್ಪದು ಎನ್ನ ಭಾಗೋ ಬರ್ಪೇರ ಅಕಲಿನ ಯಾನು ಮಲ್ಲ ಭಯೋಡ್ದು ಯಾನು ಅಕಲಿನ ಕಾಪಾಡು ಮೂರು ಮಹಾಭಯ ಪಂಡು ಕೊಡ್ತೀರಿ ಭಗವಂತ. ಮಹಾಭಯ ಪಂದು ಪನ್ನಾಗ ಪಡ ನನೊಂಜಿ ಜನ್ಮ ಕೊರ್ಪುಜೇರ್ ಭಗವಂತ ನನೊಂಜಿ ಜನ್ಮಕ್ಕೂ ನಮ್ಮ ಪಾಡು ಜೇರು ಅಂತ ಮಹಾಭಯ ಪಂದು ಪನ್ನೊಂದುಲ್ಲೇರು ಭಗವಂತ. ಮಹಾಭಯ ಪಂಡ ಅవి ನನೊಂಜಿ ಜನ್ಮಗೂ ಎನ್ನಿಗಲೇನು ಪಾಡುಜಿ ಎನ್ನಿಗಲೇನು ಐದು ಕಾಪಾಡುವೆ ಪಂಡು ಪನ್ಪಿ ಭಗವಂತನ ಭಕ್ತಿ ನಮ್ಮ ಇತ್ತೆ ಈ ಜನ್ಮ ಇತ್ತೆ ಭಗವಂತನ ಕೃಷ್ಣ ಭಕ್ತಿ ನಮ್ಮ ಮಲ್ತ ಇತ್ತೆ ಒಂಜಿ ಯಾನೊಂದು 10% ಏನ್ ಭಕ್ತಿ ಮಲ್ತೆ ಬೊಕ ಎನ್ನ ಮೃತ್ಯ ಅಂಡ್ ಬೊಕ ಎಂಕ್ ಮಲ್ಪರೆ ಆಚಿ. ಸೊ ಭಗವಂತ ನೆಕ್ಸ್ಟ್ ಜನ್ಮರು ಎಂಕ್ 11% ಎಂಕ್ ಇದು ಭಕ್ತಿನ ಮುಂದುವರಿಸಾವೆ ಬೊಕ ನಮ್ಮ ಒಂಜಿ ಕೃಷ್ಣನ ಒಂಜಿ ಭಕ್ತಿ ನಮ್ಮ ಮಲ್ತಂದಾಂಡಲೆ ಅವು ಐಟ್ ನಂಕ್ ಎಡ್ಡೆ ಒಂಜಿ ಕುಟುಂಬಡ್ ನಂಕ್ ಒಂಜಿ ನಮ್ಮ ಜೀವನ ಪಂಡ ಒಂಜಿ ಎಡ್ಡೆ ಒಂಜಿ ಬ್ರಾಹ್ಮಣ ಕುಟುಂಬಡ ಅತ್ತರ ಒಂಜಿ ಶ್ರೀಮಂತ ಕುಟುಂಬಡ ಒಂಜಿ ಶುದ್ಧ ಭಕ್ತಿಯನ್ನ ನಮ್ಮಕ್ ಜನ್ಮ ಕೊಡ್ತೇವೆ ದಾಯಕ್ ಪಂಡ ನಮ್ಮ ಭಕ್ತಿ ನನ್ನ ದುಂಬು ಪೋಡು ಪಂಡದು ಅಂಚೆ ನಂಕ್ ಎಡ್ಡೆ ಒಂಜಿ ಶ್ರೀಮಂತಿಕದ ಒಂಜಿ ಇಲ್ಲಡ ಒಂಜಿ ನಂಕ್ ಜನ್ಮ ಹಾಕುದು ಅಂಚೆನೆ ಬೊಕ ಈ ಭೌತಿಕ ಜಗತ್ತರಿ ಎಷ್ಟೋ ಜನ ದೇವಿ ದೇವತೆನಗಳನ್ನು ಪೂಜೆ ಮಲ್ಪೇರು ಅದಾಗಲೇ ದೇವರಿ ಏರೊಂದು ಗೊತ್ತು ಬುದ್ಧಿ ನಿಜವ ಒಂದ್ ಪನ್ಪೇರತ ಮರತ ಮುದಿಯಲ್ಗೆ ನೀರ್ ಪಾಡ್ನೆ ಪಗತಿಗೆ ನಮ್ಮ ಮರತ ರೆಂಬೆ ಕೊಂಬೆಲೆಗೆ ಮತ್ತ ನೀರ್ ಪಾಂಡೆ ಹಿಂಚಾಪುಣ ಅಂಚಾತ ಪಂಡ ನಮ್ಮ ಮರತ ಮುದಿಯಲ್ಗೆ ನೀರ್ ಪಾಡೋಡು ಇನ್ ಹಾಯ್ತ ರೆಂಬೆ ಕೊಂಬೆಲೆಗೆ ನೀರ್ ಪಾಂಡೆ ತಾಲ ಪ್ರಯೋಜನ ಅಂಚ ಅಲ್ತ ಬೊಕ್ಕ ಕುಡಂಗಿ ಈ ಒಂಜಿ ಕೃಷ್ಣರ ಭಕ್ತಿಗೆ ನಮ್ಮ ಮಲ್ತಂದಾಂಡ ನಮಕ್ ಆಧ್ಯಾತ್ಮಿಕ ನಮಕ್ ಲೋಕ ತಿಕ್ಕರ ಸಾಧ್ಯತೆ ಒಂಜಿ ಆಧ್ಯಾತ್ಮಿಕ ಲೋಕ ತಿಕ್ಕುಡು ಇಚ್ಚಿನಿಂದಾಂಡ ಎಡ್ಡೆ ಒಂಜಿ ಕುಟುಂಬ ನಮ್ಮ ಜನ್ಮ ಹಾಕುದು ಬೊಕ್ಕ ನೀವು ಸ್ವಲ್ಪ ಮುಂಚ ಎಡ್ಡೆ ಕುಟುಂಬಡು ಜನ್ಮ ಹಾಕುದು ಅದೇ ಮಾತಾಡಿ. Yes, thank you. Almost purpose in a repeat malder ಮಾತಾಡ್ಲಾ. Anyways, okay, fine. ನೆತ್ತ ಒಂಜಿ ಚರ್ಚೆ ನಿಕ್ಕಲ ಮಲ್ದಾರ್ ಮಾತಾಡ್ಲಾ ಆಲ್ಮೋಸ್ಟ್ ದಾದ ಒಂಜಿ ಪ್ರಭುಪಾದ್ ಬಾಬಾರ್ತಡೆ ಇಂಚಿನ ಪಂತೇರ್ ಅವೆಂದೆ ನಿಕ್ಕಲ ಪಂತೇರ್ ಮುಲ್ಪ. ಓಕೆ ಫೈನ್. ಎಸ್ ಎಸ್ ಇತ್ತ 4 ಜನ ಇನಿ ಎಂಚಿನ 4 ಜನ ನಿಕ್ಕಲ್ 4 ಜನ ಪಂಡೇರ ಕುಡವರ ನೆಕ್ಸ್ಟ್ ಟೈಮ್ ನಿಕ್ಕಲ್ ಪಂಡ್ರೆ ಇಚ್ಚಿ ಬೇತೆಕ್ಕಲಿಕ್ ಚಾನ್ಸ್ ಕೊರೋಡು. ಓಕೆ ಓಕೆ ಅಂಚ ಪಂಡ ಬೇತೆಕ್ಕಲೆಲ್ಲ ಮಾತೆರ್ಲ ಪಾತೆರಡು ಭಕ್ತಿ ಶಾಸ್ತ್ರಿ ಬತ್ತಿ ಬೊಕ್ಕ ಯಾನ್ ಪಾತೆರಂದೆ ಕುಲ್ಲೆರ ಬುಟ್ಕುಚ್ ಮಾತೆರೆಲ್ಲ ಪಾತೆರಡು ಇನಿಯಾನ್ ಬುಡಿಯ ಕೆಲವೇರ್ ಬಾಯಿ ಬುಡ್ತಿನಾನೆ ಇಚ್ಚಿ ಅಂಚ ಒಪ್ಪೆರ ಬಲ್ಲಿ ಭಕ್ತಿ ಶಾಸ್ತ್ರಿ ಪಂಡ ಒಯ್ಕ್ ಭಕ್ತಿ ಶಾಸ್ತ್ರಿ ಬೇತೆ ಜನಕ್ಲೆಗ್ ಪಂಡ್ರೆ ಸೊ ಐಕೋಸ್ಕರ ಪನ್ನೋಡಾಂಡ ಬಾಯಿ ಬಿಡೋಡು ಸೊ ಐಕೋಸ್ಕರ ಬೇತೆಕ್ಕೆಲ್ಲ ಚಾನ್ಸ್ ಗೆತ್ತೋ ನೋಡುಂದೇನ್ ಗಡಿಗೋರ ಚಾನ್ಸ್ ಕೊರ್ಪು ಜನಮ. ಓಕೆ ಸೊ ನಮ್ಮ 4 ವಿಷಯದಾದ ಒಂಜಿ ಜ್ಞಾನದ ಬಗ್ಗೆ ಕೃಷ್ಣ ಸಲಹೆಗಳ ಸಂಕ್ಷಿಪ್ತ ಅವಲೋಕನ ತಿಳಿಸುತ್ತಾರೆ. ಲಾಸ್ಟ್ ಪ್ರೀವಿಯಸ್ ಕ್ಲಾಸ್ ಆಯ್ತ ಬೊಕ್ಕ ಯುದ್ಧ ಮಾಡದಿರಲು ಅರ್ಜುನನ ಕೊಟ್ಟ 3 ಕಾರಣಗಳನ್ನು ಇನಿ ನಮ್ಮ ತೂಯ 4ನೇ ತನನಲ ಪೆಂಡಿಂಗ್ ಉಂಡು. ಓಕೆ ಆಯ್ತ ಬೊಕ್ಕ ಭಗವದ್ಗೀತೆ ಅಧ್ಯಾಯದ 2ರ ಸಾರಾಂಶವನ್ನು ಪ್ರಸ್ತುತಪಡಿಸಲಾಗಿತ್ತು. ಬೊಕ್ಕ ಭಗವದ್ಗೀತೆ 2ನೇ ಅಧ್ಯಾಯದ ಸಂಪೂರ್ಣವಾಗಿ ಗೀತಾ ವಿಷಯಗಳನ್ನು ಹೇಗೆ ಸಂಕ್ಷಿಪ್ತವಾಗಿ ಎಂಬುದು ವಿವರಿಸಲಾಯಿತು. ಆಯ್ತ ಬೊಕ್ಕ ಭಗವದ್ಗೀತಾ 42 40 ಆಜಿಮುಟ್ಟ ಶ್ಲೋಕ 1 ಆಯ್ತು ಸಂದರ್ಶನ ನಮ್ಮ ತೂಯ ಸಾದೃಶ್ಯ ನಮ್ಮ ತೂಯ ಅನಲಾಜಿನ್ ಮಾತ ತೂಯ ಆಯ್ತ ಬೊಕ್ಕ ಶೈಕ್ಷಣಿಕ ಸಾಮಗ್ರತೆ ಅವು ಕರ್ಮಣ್ಯವಾಧಿಕಾರಸ್ತೆ ಅದೇ ಆಯ್ತ ಬಗ್ಗೆ ನಮ್ಮ ಚರ್ಚೆನ್ ಮಲ್ತಾ ಆಯ್ತ ಬೊಕ್ಕ ವ್ಯಕ್ತಿತ್ವ ಅನ್ವಯ ಪಂಡ 40 ಬೊಕ್ಕ 41 ಅದೇ ಇತ್ತ ಚರ್ಚೆ ಮಾಡ್ತೀನಿ ನಿಕ್ಕಲು ಆಯ್ತ ಬೊಕ್ಕ ಚರ್ಚೆ ನಮ್ಮ ಮಲ್ತಾ ಭೋಗೈಶ್ವರ್ಯ ಪ್ರಸಕ್ತಾನ ತಯಾಪಹರ್ತ ಚೇತಸಾಂ ಮುಲ್ಪ ಪ್ರಭುಪಾದ್ ಪನ್ಪೇರೆ ಓಕೆ ಪ್ರಭುಪಾದ್ ಪನ್ಪೇರೆಂಚಿನ ನಾಗರಿಕತೆಯ ಈ ಭೌತಿಕ ಬೆಳವಣಿಗೆ
1 second. ಓಕೆ ಇತ್ತ ಬಗ್ಗೆ ಪ್ರಭುಪಾದ್ ಅಂತಾರೆ ಭೋಗೈಶ್ವರ್ಯ ಪ್ರಸಕ್ತನ. ಓಕೆ ಇತ್ತ ಬಗ್ಗೆ ಅಮೆರಿಕ ನಗರಗಳ ರಸ್ತೆ ನಾವು ರಸ್ತೆಯಲ್ಲಿ ತುಲೆ ಮಾತ ಅಮೆರಿಕ ಮಾತ ಭೋಗೈಶ್ವರ್ಯ ಮಾತ ಉಂಡು ತಯಾಪಹರಿತ ಚೇತಸಾಂ ತುಲೆ ಮುಲ್ಪ ಭಗವಂತ ಆದರೆ ಈ ಪರಿಸ್ಥಿತಿ ಶಾಶ್ವತವಲ್ಲ ಅವು ಜನಕ್ಲೆ ಗೊತ್ತುಚಿ. ಇಕನಾಮಿಕ್ ಡೆವಲಪ್ಮೆಂಟ್ ಅಂತಂತಾರೆ ಅಂದ ಒಂದು ಶಾಶ್ವತ ಅತ್ತು ಪಂಪಿನ ಜನಕ್ಲೆಗ ನನ್ನೆಲ್ಲ ಗೊತ್ತಾಯಿಜಿ. ಭೋಗ ಮತ್ತು ಪ್ರಾಪಂಚಿಕ ಸಂಪತ್ತಿಗೆ ಅತಿಯಾಗಿ ಅಂಟಿಕೊಳ್ಳುವುದರಲ್ಲಿ ಮತ್ತು ಇಂತಹ ವಿಷಯಗಳಿಂದ ಚಿತ್ತ ಭ್ರಮಣಯಾದರಲ್ಲಿ ಭಗವಂತನ ಧಾಮಕ್ಕೆ ಹಿಂತಿರುಗುವುದು ದೃಢ ಸಂಕಲ್ಪವು ಇರುವುದಿಲ್ಲ. ಓಕೆ ಅದಕ್ಕೋಸ್ಕರ ನಮ್ಮ ಇನಿ ಒಂದೇನ ವ್ಯವಸಾಯಾತ್ಮಿಕ ಬುದ್ಧಿ ಪಂಡ ಖಾಲಿ ನಮ್ಮ ಭಕ್ತಿ ಸೇವೆ ಮಾತ್ರ ದುಂಬು ಪೋಯರ ಸಾಧ್ಯ ಉಂಡು ಬಾಕಿ ಓಲ ಮುಲ್ಪ ಶಾಶ್ವತ ಅಶಾಶ್ವತವಾತಿನ ಮುಲ್ಪ ಭಕ್ತಿ ಸೇವೆ ವಂಜೆ ನಮಕ್ ಶಾಶ್ವತ ಗುರಿನ ತಲುಪರ ತಿಕ್ಕೊಂಡು. ಓಕೆ ಗಾಂಡಲ ಇನ್ನಿತ್ತ ಒಂಚಿ ಟಾಪಿಕ್ ದ ಮಿತ್ತ ಪ್ರಶ್ನೆ ಇತ್ತಂಡ ಕೇಂದ್ಲೆ. ಓಕೆ ತುಲೆ ನಿಕ್ಲೆಗ್ ಮಾತ ಯಾನ್ ಭಕ್ತಿ ಶಾಸ್ತ್ರಿ ಗ್ರೂಪ್ ಅನ್ನು ಮಲ್ತೆ ನೇರ್ ಮಾತ ಆಡ್ ಆತು ಜರಿ ಆನ್ ಅಪಾಗ ಸ್ಕ್ರೀನ್ ಶಾಟ್ ಗೆತ್ತಂದೆ ಬೇತೆ ಏರಾಂಡಲ ಆಡ್ ಆತು ಜಿತ್ತಂಡ ಇತ್ತ ಹ್ಯಾಂಡ್ ರೈಸ್ ಮಲ್ಪಲೆ. ಓಕೆ ತುಲೆ ನಿಕ್ಲೆಗ್ ಭಕ್ತಿ ಶಾಸ್ತ್ರಿದ ಒಂಜಿ ಭಕ್ತಿ ಶಾಸ್ತ್ರಡ್ ಭಕ್ತಿ ವೃಕ್ಷ ಎಲ್ಲೆಲ್ಲೆ ಗ್ರೂಪ್ಸ್ ಮಲ್ಪ 4 ಗ್ರೂಪ್ ಮಲ್ತೆ ಯಾನ್ ಐಟ್ ಯಾನ್ ನಿಕ್ಲೆಗ್ ಆಡ್ ಮಲ್ಪೆ ತುಲೆ ನೆಟ್ ದಾದ ಒಂಜಿ ಉಂಡು ಪಂಡ ನಿಕ್ಲೆಗ್ ಯಾನ್ ಟಾಪಿಕ್ಸ್ ಕೊರ್ಪ ಇನಿಯೇ ನಿಕ್ಲೆಗ್ ಒಂಜಿ ಟಾಪಿಕ್ಸ್ ಯಾನ್ ಕೊರ್ಪ ಐಟ್ ನಿಕಲ್ ಡಿಸ್ಕಸ್ ಮಲ್ತ್ ಐದರ್ ನಿಕಲ್ PPT ನಿಕಲೆ ಗೊತ್ತಿತ್ತಂಡ ಅವೇನ್ ಮಲ್ಪೊಲಿ ಇಜಿಂಡ ಒಂಜಿ ನಿಕಲೆ ಒಂಜಿ ಮೀಟಿಂಗ್ ದಿಲ್ಲ ತುಲೆ ಝೂಮ್ಡ್ 40 minutes ಫ್ರೀ ಮೀಟಿಂಗ್ಸ್ ತಿಕ್ಕೊಂಡು 40 ನಿಮಿಷದ. ಓಕೆ ಕಾಸ್ಕೊಂಡ ಜಾಸ್ತಿ ತಿಕ್ಕೊಂಡು ಅಂಡ್ ಫ್ರೀ ನಿಕಲ್ನ ಮಾತನ್ನ ಝೂಮ್ ಉಂಡತೆ ಒಂಜಿ ಮೀಟಿಂಗ್ ಮಲ್ಪುಲೆ ಬೊಕ್ಕ ನಿಕಲ್ ಒಟ್ಟಿಗೆ ಒಂದೇನು ಟಾಪಿಕ್ಸ್ ಅನ್ ಡಿಸ್ಕಸ್ ಮಲ್ಪುಲೆ ಯಾನ್ ಕೊರ್ತಿನ ಟಾಪಿಕ್ಸ್ ಅನ್ ಡಿಸ್ಕಸ್ ಮಲ್ಪುಲೆ ಬೊಕ್ಕ ಯಾನ್ ಐಕ್ ಬೋಡಿತ್ತಿನ ಶ್ಲೋಕಲ ಯಾನ್ ಕಡ ಪೊಡ್ದು ಕೊರ್ಪೆ ನಿಕ್ಲೆಗ್ ಓಲ್ತ ಶ್ಲೋಕ ನಿಕಲ್ ದೆತ್ ಭಾವಾರ್ಥ ಓದದ ಅವ್ ಟಾಪಿಕ್ ಅನ್ ಪ್ರಿಪೇರ್ ಮಲ್ಪೊಲಿ ಅಂದ. ಬೊಕ್ಕ ಮಂಡೆ ಅತ್ ಬೇತೆ ದಿನ ಯಾನ್ ಟೈಮ್ ಕೊರ್ಪೆ ಆ ದಿನ ನಿಕಲ್ ಬತ್ ಮಾತರ್ಲೆ 22 ಜನ ಬರೋಡು ಮಾತ ಕ್ಲಾಸ್ಗ್ ಮೋಸ್ಟ್ಲಿ ಯಾನ್ ಐದರ್ ಫ್ರೈಡೇದ ದಿನ ಫ್ರೀ ಉಪ್ಪ ಫ್ರೈಡೇಸ್ ಯಾನ್ ಗೆತ್ತೋನಲ್ಲಿ ಇಜ್ಜಿಂಡ ಥರ್ಸ್ಡೇ ಬೊಕ್ಕ ಫ್ರೈಡೇ ಗೆತ್ತೋಲೇನಿ ನಮ್ಮ ಸಾಟರ್ಡೇ ಕ್ಲಾಸ್ ಉಪ್ಕೊಂಡು ಸಂಡೇ ಫೀಸ್ಟ್ ಉಪ್ಕೊಂಡು ಟಯರ್ಡ್ ಆದ್ ಬರ್ತೆ ಸೊ ಅಂಚ ಆ ದಿನ ಹಾಕುಚಿ. ಓಕೆ ಎಸ್ ಆಶಾ ಮಾತಾಜಿ ಏನ ಪ್ರಶ್ನೆ ಇತ್ತಂದಿರ್ನ. ಹರೇ ಕೃಷ್ಣ ಮಾತಾಜಿ ಮುಲ್ಪ ಒಂದು 28 ಶ್ಲೋಕಡ್ ಭಗವಂತ ಬಂತಿರತ್ತೆ ಮುಲ್ಪ ಒಂದು ಏನ್ ಗೊತ್ತೇನೆ ಶಸ್ತ್ರ 2 ವರ್ಗಗಳಿವೆ ಒಂದು ವರ್ಗವು ಆತ್ಮದ ಅಸ್ತಿತ್ವವನ್ನು ನಂಬುತ್ತದೆ ಇನ್ನೊಂದು ಆತ್ಮದ ಅಸ್ತಿತ್ವವನ್ನು ನಂಬುದಿಲ್ಲ. ಇವೆರಡು ವರ್ಗದಲ್ಲಿ ಯಾವುದನ್ನು ನಾವು ಒಪ್ಪಿದರೂ ಶೋಕಕ್ಕೆ ಕಾರಣವಿಲ್ಲ ಅಂದೆ ಒಂದೇಂಗ್ ಸರಿ ಮಂಡ ಅರ್ಥ ಆಯ್ಜಿ ವೈಟ್ ಮಂಡ 22 ಮಾಡು. All creators beings are unmanifested in the beginning, manifested in the interim. Okay. Kannada ಎಂಚ ಉಂಡು ಮಾತಾಜಿ ಅವು ಅವ್ಯಕ್ತಾದಿನಿ ಭೂತಾನಿ ವ್ಯಕ್ತ ಮಧ್ಯಾನಿ ಭಾರತ ಅವ್ಯಕ್ತ ತುಲೆ ಮುಲ್ಪ ಭಗವಂತ ಅನ್ಮ್ಯಾನಿಫೆಸ್ಟೆಡ್ ಸ್ವಲ್ಪ ಕನ್ನಡ ವರ್ಡ್ ಕೊಡ್ತಾರ ರೈಟ್. ಓಕೆ ಮ್ಯೂಟ್ ಆತಾರ. ಓಕೆ 1 ನಿಮಿಷ. ಪಂಡ ಆತ್ಮದ ಅಸ್ತಿತ್ವ ಉಪ್ಪುನ ಕಲಿನ ಅವಿ ನಂಬುನ ಕಲಿನ ಆತ್ಮದ ಅಸ್ತಿತ್ವ ಇಜ್ಜಿಂದ ನಂಬುನ ಕಲಿ ರೆಡ್ಡೆಕ್ಲ ಈ ಶೋಕ ಮಲ್ಪಡುಂದು ಇಜ್ಜಿಂದ ಅಂಚ ಬಂತೀರ್ ನೆಟ್ ಬಟ್ ಆತ್ಮದ ಅಸ್ತಿತ್ವ ಉಂಡು ಬಂದು ನಂಬುನಕಲ್ಲ ಬೊಕ್ಕ ಆತ್ಮದ ಅಸ್ತಿತ್ವ ಇಜ್ಜಿ ಬಂದು ನಂಬುನಿಕ್ ರೆಡ್ಡೆಕ್ಲ ಈ ಶೋಕ ಮಲ್ಪಡುಂದು ಇಜ್ಜಿ ರೆಡ್ಡೆಕ್ಲ ಈ ಫೈಟ್ ಮಲ್ಪೊಡಿ ಬಂದ್ ಹೆಂಗೂ ಸರಿ ಅರ್ಥ ಆಯ್ಜಿ ಮತ್ತೆ ಎಕ್ಸ್ಪ್ಲೇನ್. ಒಂಜಿ ಸೃಷ್ಟಿ ಆಪಿನ ಕಾಂಡದ ಕೊರೊಂದಿತ್ತ ಒಂದು ಎಕ್ಸಾಂಪಲ್ ಎಂಚ ಪಂಡ ಒಂದು ಗಾಡಿ ಮಲ್ಪೊಡಾಂಡ
ಒಂಜಿ ಗಾಡಿ ತುಲೆ ನಮ್ಮ ಆತ್ಮದಾದ ಉಂಡು ಅವು ನಾಶ ಆಪುಜಿ ಅವು ಬಿಗಿನಿಂಗ್ ಎಂಡ್ ದಾಲೇಚಿ ಮುಲ್ಪ ಬಿಗಿನಿಂಗ್ ಎಂಡ್ ಅವು ದಾದ ಒಂಜಿ ನಾಶ ಅವೆತ ಒಂಜಿ ವಿಷಯ ಉಂಡು ಅವು ನಮ್ಮ ಒಂದು ಭೌತಿಕ ದೇಹದ ಬಗ್ಗೆ ಅರ್ಪಣೊಂದುಲ್ಲೆರ್ ತುಲೆ ಒಂದು ಭೌತಿಕ ದೇಹದಾದ ಉಂಡು ಅವು 22 ಒಂದು ಧಾತುಡ್ದು ಮಾಡ್ತೀನಿ ಅತ್ತೆ 24 ಧಾತುಡ್ದು 24 ಎಲಿಮೆಂಟ್ಸ್ ಐಟಡ್ದು ಮಾಡ್ತೀನಿ ಇತ್ತೆ ಅವು ಮಾತ ಒಟ್ಟು ಆನಾಗ ನಾವ್ ಪನ್ಪ ಒಂಜಿ ಅಸ್ತಿತ್ವಕ್ ಬೈದುಂಡು ಅಂದ್ ಅವೊಂಜಿ ದೇಹ ಆತಂಡ ಒಂಜಿ ಅಸ್ತಿತ್ವಕ್ ಬೈದುಂಡು ಕೆಲವರ ಅವು ಸ್ಕ್ಯಾಟರ್ಡ್ ಆಡುಪ್ಪುನಾಗ ದಾದಾಪುಂಡು ತನ್ನ ಬೇತೆ ಬೇತೆನೆಕ್ ಅನ್ಮ್ಯಾನಿಫೆಸ್ಟೆಡ್ ಪಂಡ ಅಸ್ತಿತ್ವವನ್ನು ಬುಡ್ದು ಬೇತೆ ಬೇತೆ ಆದುಂಡು ಆಂಡ ಏಪಲ ಆತ್ಮದಾದುಂಡು ಅವು ಶಾಶ್ವತವಾದುಂಡು ಒಂಜಿ ದೇಹದ ಉಲಯುಪ್ಪುನಾಗಲ ಆತ್ಮ ಶಾಶ್ವತವಾದುಂಡು ದೇಹದ ಪಿದ ಉಪ್ಪುನಾಗಲ ಆತ್ಮ ಶಾಶ್ವತವಾದುಂಡು ಐದರ್ ಅನ್ಮ್ಯಾನಿಫೆಸ್ಟೆಡ್ ಆರ್ ಮ್ಯಾನಿಫೆಸ್ಟೆಡ್ ಪಂಡ ಮುಲ್ಪ ಇವನ್ ಪ್ರಭುಪಾದ್ಲ ಮುಲ್ಪ ಬರೆಪೆರ್ ಎಂಚ ಪಂಡ then what causes the lamentation either in the stage of manifested or unmanifested panda somehow or the other even the unmanifested stage they are not lost ಭಗವಂತನ ಉಲಾಯಿ ಉಂಡು ಮಾತ ಅದೇ ತುಲೆ ಸೃಷ್ಟಿ ಮಲ್ಪುನಾಗ ಭಗವಂತನ ಉಲಾಯಿಡ್ ಮಾತ ಸೃಷ್ಟಿ ಅವನುಂಡು ಪಿದೈ ಬರೋನುಂಡು ಸೊ ಅವು ಉಲಾಯಿ ದಾದ ಉಂಡು ನಮ್ಮ ಪನ್ಪ ಹಿರಣ್ಯ ಗರ್ಭ ಉಲಾಯಿ ಉಂಡು ಅವು ದಾದ ಉಂಡು ಅನ್ಮ್ಯಾನಿಫೆಸ್ಟೆಡ್ ವೆ ಪಂಡ ಮಾತ ಒಂಜೊಂಜಿ ರೂಪ ಅತ್ ಬೇತೆ ಬೇತೆ ಸ್ಕ್ಯಾಟರ್ಡ್ ಅದ್ ಎಂಚ ಪಂಡ ಒಂಜಿ ಗಾಡಿ ಮಲ್ಪುನದು ಉಂಡು ನಾನು ಗಾಡಿಗ್ ದಾದ ಒಂಜಿ ವಸ್ತು ಬೋಡು ರಬ್ಬರ್ ಸ್ಟೀಲ್ ಅಲ್ಯೂಮಿನಿಯಂ ಬೊಕ್ಕ ದಾದ ಒಂಜಿ ಪ್ಲಾಸ್ಟಿಕ್ ಮಾತ ದಾದ ಬೋಡು ಅವನ್ ಯಾನ್ ದೆತ್ ದೀಪೆ ನನಲ ಗಾಡಿ ರೆಡಿ ಮಲ್ತಜೆ ಶೇಪ್ ಕೊರ್ತಜೆ ನನ್ನ ಕೊರ್ರೆ ಉಂಡು ಆಂಡಲ ಅವನ್ ರೆಡಿ ಮಲ್ತದೀತೆ ಅಂಚ ಭೂಮಿ ಒಂದು ಬ್ರಹ್ಮಾಂಡ ಆಪಿನದು ಉಂಡು ಫುಲ್ ಭಗವಂತನ ಉಲಾಯಿ ರೆಡಿ ಉಂಡು ಭಗವಂತ ಅವನ್ ಒಂಜೊಂಜಿ ಬ್ರಹ್ಮಾಂಡ ಆದ್ ನಮಕ್ ಕೊರ್ಪೆರ್ ಅವು ಬ್ರಹ್ಮಾಂಡದ ಉಲಾಯಿ ಕುಡವರ ನಮಕ್ ಒಂಜೊಂಜಿ ದೇಹನ್ ಆರ್ ಬೇತೆ ಬೇತೆ ದೇಹನ್ ಕೊರ್ಪೆರ್ ಸೊ ಅವು ದೇಹ ನಾಶ ಆಪುಂಡು ಕೆಲವರ ಭಗವಂತನ ಉಲಾಯಿ ಕೂಪುಂಡು ನಾಶ ಪಂಡೆಂಚಿನ ನಮ್ಮ ಪನ್ಪತೆ ಧೂಳಿ ಇಂಚ ಬಂತ ನಮ್ಮ ಕುಡವರ ದೇಹ ಭೂಮಿಗ್ ಪೋಂಡು ಅನ್ಪನ್ಪತೆ ಪಂಡ ಇಂಚಿನ ಅನ್ಮ್ಯಾನಿಫೆಸ್ಟೆಡ್ ಕುಡವರ ಶರೀರದಾದುಂಡು ಅವು 24 ನೆಕ್ ಪೋತುಂಡು ಕುಡವರ ಗಾಳಿ ಅಗ್ನಿ ಐಕ್ ದಹನ ಆತುಂಡು ಇತ ಜನ್ಮಗೆ ತೊನ್ನಾಗ ಸೇಮ್ ಗಾಳಿ ನೀರು ಅಗ್ನಿ ವಾಯು ಬೊಕ್ಕ ದಾದ ಒಂದು ಮಿಟ್ಟಿ ಅರ್ತ್ ಅದೊಂದು ಅವನ್ ಒಟ್ಟು ಮಲ್ತ ಒಂಜಿ ದೇಹ ಆಪುನು ಸೊ ಮ್ಯಾನಿಫೆಸ್ಟ್ ಅನ್ಮ್ಯಾನಿಫೆಸ್ಟ್ ಪಂಡ 24 ದಾದ ಧಾತು ಉಂಡು ಅವು ಕೆಲವರ ಅವು ಬೇತೆ ಬೇತೆ ಆದುಕೊಂಡು ಕೆಲವರ ಒಟ್ಟಿಗೆ ಆದುಕೊಂಡು ಅಂಡ್ ಆತ್ಮ ರಡ್ಡ್ ಟೈಮ್ ಇಡ್ಲ ಅವು ಏಪಲ ಶಾಶ್ವತ ಆದುಕೊಂಡು ಐಕೋಸ್ಕರ ಓಲ ಶೋಕ ಮಲ್ಪನ ದಾಲೇಚಿ ಆತ್ಮ ಏಪಲ ಶಾಶ್ವತ ಅವೇನೆ ಸಾಂಖ್ಯ ಯೋಗ ಎಸ್ ಪ್ರಕೃತಿ ಲೀನ ಹಾಕೊಂಡು ದಯಪಂಡ ಪ್ರಕೃತಿ ಅದೊಂಡು ಅವು ಭಗವಂತದ್ದು ಬರೋದು ಸೊ ಐಕೋಸ್ಕರ ಅಂಡ್ ಆತ್ಮದಾದುಂಡ ಭಗವಂತನ ಅಂಶ ಏಪಲ ಶಾಶ್ವತ ಉಂಡು ಐಕ್ ನಮದಾದ ಪನ್ಪ ಆತ್ಮಗ್ಲ ಒಂಜಿ ಸಚ್ಚಿದಾನಂದ ರೂಪ ಅಂದ್ ಪನ್ಪ ಅವು ಟ್ರಾನ್ಸ್ಜೆಂಟಲ್ ಆಧ್ಯಾತ್ಮಿಕವಾತೇನೆ ಅವು ಭೌತಿಕ ಕೆಲವರ ಸೃಷ್ಟಿ ಹಾಕೊಂಡು ಲೀನ ಹಾಕೊಂಡು ಆತ್ಮ ಅಂಚ ಹಾಪುಜ ಐಕೋಸ್ಕರ ಮಲ್ಪ ಬಂತಾರೆ ಶೋಕ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ಐಕ್ ದಾದೊಂಜಿ ಬರೋಂದುಂಡು ದಾದೊಂಜಿ ಪೋಂದುಂಡು ಐಕ್ ಶೋಕ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ದಾಯಪಂಡ ಆತ್ಮ ಏಪಲ ಶಾಶ್ವತ ಆದುಂಡು ಓಕೆ ಮಾತಾಜಿ ಎಸ್ ನೆನೊಂಜಿ ಕ್ಲಾಸ್ ಉಂಡು ಎಸ್ ಓಕೆ ಮಾತಾಜಿ ಬಣ್ಣ ನಮ್ಮೈತೆ ಆತ್ಮವು ಮತ್ತೆ ಆತ್ಮಗ ಒಂದು ಬಾಡಿ ಚೇಂಜ್ ಆದ ಆತ್ಮ ಕುಡನ್ ದೇಹನ್ ಬರ್ಪುಂಡು ಐಕ್ ಶೋಕ ಮಲ್ಪಡುನ್ ಜಿನ್ ಪನ್ಯ ಎಂಕ ಅರ್ಥ ಆಂಡ್ ಮಂಡ ಬೊಕ್ಕೊಂಜಿ ಕೂಡ ಪಂಡ ಇರ್ತಲೆ ಆತ್ಮ ಇಜ್ಜಿ ಬಂದು ನಮ್ಮಂಡೆ ಎಂಚ ಶೋಕಗ ಒಂದು ಆಪುಂಡು ಬಂದ ಅವು ಎಂಕ್ ಚೂರು ಅರ್ಥ ಆಯ್ತು ಆತ್ಮ ಇಜ್ಜಿ ಬಂದ എന്നിട്ട് ആത്മ ഉണ്ട് ಬಂದು ನಮಕ್ ಆತ್ಮ ಉಂಡು ಗೊತ್ತುಂಡು ನಮಕ್ ಗೊತ್ತ ಒಂಜಿ ಬಾಡಿ ಸಹಿತ ಕುಡೊಂಜಿ ದೇಹ ಆತ್ಮ ಕುಡೊಂಜಿ ದೇಹ ದೆತ್ತೊಂದು ಬರ್ಪುಂಡು ಸೊ ಐಕ್ ಬೋಕ್ಸ್ಕರ ನಮ ಶೋಕ ಮಲ್ಪಡುಂದು ಇಜ್ಜಿ ಬಟ್ ಆತ್ಮ ಇಜ್ಜಿ ಬಂದು ನಮ್ಮ ನಕ್ಲಿ ಐಕೋಸ್ಕರ ನಮ್ಮ ಶೋಕ ಮಲ್ಪಡುಂದು ಇಜ್ಜಿ ನೆಟ್ಲ ಪನ್ಪೆರ ಆತ್ಮ ಇಜ್ಜಿ ಬಂದ ಎಂಚಿನ ಅರ್ಥ ಆಲ್ರೆಡಿ ಅವ್ ದೇಹದ ನಾವು ಲೀನ ಆತಂಡ್ ಪ್ರಕೃತಿ ವಾಪಸ್ ಪ್ರಕೃತಿಗೆ ಪೋತುಂಡು ಸೊ ಆತ್ಮ ಅಲ್ಪ ಇಜ್ಜಿ ಕಾನ್ಸೆಪ್ಟ್ ಇಜ್ಜಿ ಆತ್ಮದ ಸೊ ಅಪಗಲ ನಮ್ಮ ಶೋಕ ಮಲ್ಪಡ ಓಕೆ ಓಕೆ ಥ್ಯಾಂಕ್ ಯು ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಓಕೆ ನೆನೊಂಜಿ ಕ್ಲಾಸ್ ಉಂಡು ಓಕೆ ಅನಿತಾ ಮಾತಾಜಿ ಬೇಗ ಪನ್ಲೆ ಮಾತಾಜಿ ನೆಕ್ಸ್ಟ್ ಸೋಮವಾರ ಹೆಂಗ್ ಕ್ಲಾಸ್ ಬರ್ರೆ ಅವಂದು ಮಾತಾಜಿ ನೆಕ್ಸ್ಟ್ ಸೋಮವಾರ ಬೊಕ್ಕೊಂಜಿ ಸೋಮವಾರ 2 ಸೋಮವಾರ ಅವಂದಿ ಅನ್ ಗುರುಪ ಒಂದಿಲ್ಲ ಮಾತಾಜಿ ಅಂದೆ
ಓಕೆ ನೆಟ್ವರ್ಕ್ ತಿಕ್ಕಂಡ ಜಾಯಿನ್ ಆವಲಿ ನೆಟ್ವರ್ಕ್ ತಿಕ್ಕುನ ಕಷ್ಟ ಅಲ್ಪ ಅವೇ ಓಕೆ ಎಸ್ ನಿಕ್ಲೆಗ್ ಅಟೆಂಡೆನ್ಸ್ ಫಾರ್ಮ್ ಪಾಡ್ದ ಜೊತೆ ಒಂದ್ ನಿಮಿಷ ಅಟೆಂಡೆನ್ಸ್ ಫಾರ್ಮ್ ಪಾಡ್ದು ಬಿಡ್ಪೆ ಮಾತಾಡಗ್ಲ ಬೇಗ ನಿಕ್ಲೆ ಅಟೆಂಡೆನ್ಸ್ ಫಿಲ್ ಮಲ್ಪಲೆ ಲಾಸ್ಟ್ ಟೈಮ್ ಏನ್ ಪಂತೆ ಎಂಚ ಅಟೆಂಡೆನ್ಸ್ ಫಾರ್ಮ್ ಫಿಲ್ ಮಲ್ಪೋಡು ಅಂದ ಓಕೆ ಫಿಲ್ ಮಲ್ಪಲೆ ಮಾತಾಡಲ ಅಟೆಂಡೆನ್ಸ್ ಫಾರ್ಮ್ ಅನ್ನು 5 ನಿಮಿಷ ಕೊರ್ಪೆ ಮಾತಾಡಗ್ಲ ಓಕೆ ಹರೇ ಕೃಷ್ಣ